ಬಾಳಿಗೆರೆ ಉಪಸ್ಥಿತಿಯುಳ್ಳರು ಅರೆಗೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಈ ಸಂದರ್ಭಡು ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆಯ ಪ್ರಧಾನ ಕಾರ್ಯಾಧ್ಯಕ್ಷರಾದ ಯುವ ಮೋರ್ಚಾಗೆ ಮತ್ತ ಕಡೆಗೆ ಕೊಡುಪುನಂಚಿನ ಭರತ್ ರಾಜ್ ಕೃಷ್ಣಾಪುರ ಉಪಸ್ಥಿತಿಯುಳ್ಳರು. ಅವತ್ತಂದೆ ಉಪಾಧ್ಯಕ್ಷರಾಯನಂಚಿನ ಅಚಿತ್ ನೋಂಡಲ ಈ ಸಂದರ್ಭದ ಉಪಸ್ಥಿತಿಯುಳ್ಳರು. ಅಕ್ಲೆಗ್ ರಡ್ಜನಕ್ಲೆಗ್ ನಾನು ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಫುಟ್ಲ್ಯಾಂಡ್ ಮಾಲಕರು ಗೌರವಾನ್ವಿತ ಆಶೀಶ್ ಶೆಟ್ಟಿಲ ಉಪಸ್ಥಿತಿಯುಳ್ಳರು ಅರೆಗಳ ಹೃತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತ ಮಲ್ಪುವ ಅವಮಾಂತ್ರತ್ ಟೋನಿಯನ್ ಗೈದ ಮಾಲಕರ ನಂಚಿನ ಗೌರವಾನ್ವಿತ ಶರತ್ತರು ಉಳ್ಳರು ಅರೆಗಳ ಹೃತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ. ಮುಗುಲ್ನ ಪೂರ ಸಹಕಾರದ ಇನಿ ಈ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯ ಒಂದುಂಡು ಅಂದು ಯಾನು ಈ ಸಂದರ್ಭಡು ಪಂಡ್ರ ಇಚ್ಛಿಸ ಒಂದಿಲ್ಲ ಅವಮಾಂತ್ರತ್ ಇನಿ ಈ ಸಂದರ್ಭಡು ವೇದಿಕೆಡು ಪಸುಪನಂಚಿನ ಚಾರ್ಟರ್ಡ್ ಅಕೌಂಟೆಂಟ್ ಸಂಘದ ಅಧ್ಯಕ್ಷರು ನಮ್ಮ ಆತ್ಮೀಯ ಮಿತ್ರ ಎಂಚಿನ ಗೌತಮ್ ಪೈ ಉಳ್ಳೇರು ಅರೆಗ್ಲ ಯಾನ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬಕ್ಕ ಪಿಲಿ ಪರ್ಬ ಎಸಲು ಮೂಜಿ ಅಕೆರದ ರಡ್ಡು ತಂಡ ವೇದಿಕೆ ಬರ್ರೆ ಬಾಕಿ ವರೆದನು ಬಂದುಲೆ ಬೊಟ್ಟು ತಾಸೆಗೆ ಲಟ್ಟೆ ಉಂತುದು ಬೊಟ್ಟು ತಾಸೆಗೆ ಲಟ್ಟ ಉಂತುದು ದೋಲು ಶಬ್ದಗು ತೇಲು ಬಗ್ಗದು ತುಳುವ ಜಾಲದ ಪಿಲಿ ಗೊಬ್ಬುದ ಪರ್ಬ ಒಂದು ಪಿಲಿ ಪರ್ಬ ತುಳುವ ಜಾಲದ ಪಿಲಿ ಗೊಬ್ಬುದ ಪರ್ಬ ಒಂದು ಪಿಲಿ ಪರ್ಬ ಮೈಲೆ ಮಾತದು ಮಳಿಟೆ ಉಂತುದು ಮೈಲೆ ಮಾತದು ಮಳಿಟೆ ಉಂತುದು ಭಕ್ತಿ ಸೇವೆದ ನಡೆನ ಪತ್ತದು ಧೂಪ ಪಾಡದು ಊದು ಪೂಜೆಡು ನಲಿಪು ನಲಿಕೆಡು ನಲಿಪು ನಂಚೆತ್ತಿನ ಪರ್ಬ ಒಂದು ಪಿಲಿ ಪರ್ಬ ನೇಲ್ಯ ಜಾಲಡು ಕಾಲಿ ಕಾರಡು ನೇಲ್ಯ ಜಾಲಡು ಕಾಲಿ ಕಾರಡು ಪೊರ್ಲ ನಡಿಕೆಡು ಐಸಿ ರಾಪು ನಂಚಿತ್ತಿನವು ಒಂದು ನಮ್ಮ ಪಿಲಿ ಪರ್ಬ ಎಂಚಿತ್ತಿನ ಐಸಿರದ ಪಿಲಿ ಪರ್ಬದ ಈ ರಂಗದ ವೇದಿಕೆಡು ಒಂಜಾತ ಪಿಲಿಕುಲು ಬತ್ತಾಂಡು ಅಕೇರಿದ ರಡ್ಡು ತಂಡ ಈ ವೇದಿಕೆ ಬತ್ತದು ನಲಿಕೆ ಮನ್ಪರೆ ಬಾಕಿ ಬರೆದು ನಂಚಾದ ನಿಕಲ ಮಾತೇರ್ನಲ ಉತ್ಸಾಹ ಉಲ್ಲಾಸ ಅಂಚೆನೆ ಇಪ್ಪಡು ಪನ್ಪು ನಂಚೆತ್ತಿನ ಪಾತೇರದ ಒಟ್ಟಿಗೆ ನನದುಂಬುಗು ವೇದಿಕೆ ಬರ್ಪು ನಂಚೆತ್ತಿನ ತಂಡವು ಒಂದು ಕೇಂಡ ಅವು ಕಲ್ಲೇಗ ಟೈಗರ್ಸ್ ಈ ಪುದರ್ ಬಿಲಿ ಗೊಬ್ಬುನು ಕೂಟನು ತೂತಿನಂಚೆತ್ತಿನ ಪ್ರತಿ ಒರಿಯಗಲ ಒಂಜಿ ಪೊಲಬುಪ್ಪುನಂಚೆತ್ತಿನ ಕೂಟ ಬಂದುಲೆ ಒಂದುವೆ ವೇದಿಕೆಡು ಕರಿಣ ವರ್ಷ ಈ ತಂಡದ ಕೂಟದ ಯಜಮಾನ್ಯಾದ ಬಾರಿ ಪೊರ್ಲುದೋರಿ ಸ್ಫುರದ್ರೂಪಿ ಜವಣಿ ಅಕ್ಷಯ್ ಕಲ್ಲೇಗ ಇತ್ತೇರು ಅಂಡ ದುರದೃಷ್ಟವಾತ ವಶಾತ್ ಆ ದೇವರ್ನ ಪಾದನಾರು ಸೇರಿದೇರು ಒಂಜಿ ದುರ್ಘಟನೆ ಹಂಚಾದ ಆರ್ನ ನೆಂಪುಡು ಆ ತಂಡ ಚಿರಾಯುವಾದ ಒರಿಯೋಡು ಪನ್ಪುನಂಚೆತ್ತಿನ ಹೊರಟು ಎಲ್ಯ ಪ್ರಾಯದ ಲತ್ತ ಪ್ರಾಯದ ಬೆಚ್ಚನೆತ್ತೆರ್ದ ಜವಣಿರು ಮಾತೆರ್ಲ ಒಟ್ಟಾದ ಈ ತಂಡನು ದುಂಬುಕೊನ ಒಂದುಲ್ಲೇರು ಅಂಚಾದ ಮುರಣಿ ಇಂಚಪ್ಪ ಸರಿಸುಮಾರು ಕೈತಲೇತ ನೂದು ಪಿಲಿನ ಜಪಡಾದ ಒಂಜಿ ಯಶಸ್ವಿ ಊದು ಪೂಜದ ಕಾರ್ಯಕ್ರಮನ ಮಂತೇರು ನಿರಂತರವಾದ ಪುತ್ತೂರು ತಾಲೂಕುಡು ಪಿಲಿತ ಕೂಟ ದಾಲ ಕೊರತೆ ಆವೇರೆ ಬಲ್ಲಿ ಪನ್ಪುನಂಚಿತ್ತಿನ ಹೊರಟು ಕಲ್ಲೇಗದ ಜವಣೀರು ಕಟಿನಂಚಿತ್ತಿನ ಕೂಟ ಒಂದು ಕರಿಣ ಆಜಿ ವರ್ಷದಂಚಿ ನಿರಂತರವಾದ ನಮ್ಮ ಪಿಲಿತ ಗೊಬ್ಬುನು ನಿರಂತರವಾದ ಉಪ್ಪುನಂಚಿತ್ತಿನ ಸಂಸ್ಥೆ ಪಿಲಿಯೇಸ ಪನ್ಪುನಂಚಿತ್ತಿನ ಬರಿ ಪೊರ್ಲುದ ಕಾರ್ಯಕ್ರಮ ಪ್ರತಿ ವರ್ಷಲ ಮಲ್ತೊಂದುಲ್ಲೇರು ಕೀರ್ತಿಶೇಷ ನಮ್ಮ ಅಕ್ಷಯ್ ಕಲ್ಲೇಗ ಮೇರ್ನ ನೆಂಪು ನಿರಂತರವಾದ ಮಾತೆರ್ನಲ ಮನಸ್ಸು ಸದಾ ಶಾಶ್ವತವಾದ ಇಪ್ಪಡು ಪನ್ಪುನಂಚಿತ್ತಿನ ಆಶಯನ ದುಂಬುದಿಡ್ಡೊಂದು ನಮ್ಮ ಕಲ್ಲೇಗದ ಪಿಲಿಕುಲು ನನ್ನ ದುಂಬುಗು ಈ ವೇದಿಕೆ ಬರ್ರೆ ತಯಾರಾದುಲ್ಲೇರು ಅಂಚಾದ ಕಲ್ಲೇಗದ ಪಿಲಿಕುಲ ನನ್ನ ದುಂಬುಗೆ ಎಂಚ ವೇದಿಕೆಯಲ್ಲಿ ಎಪ್ಪುಗಾನ ಹೆಜ್ಜೆ ಯಾವ್ಜಿ ಬಾರಿ ದೂರಡ್ದು ಬೈದೇರು ಪುತ್ತೂರಡ್ದು ಬೈದೇರು ಅಂಚಾದ ಈ ಸೌಂಡ್ ಮಸ್ತ್ ಕಮ್ಮಿ ಹಾಪುಡು ರೆಡಿ 1 2 3 ಕಲ್ಲೇಗದ ಪಿಲಿಕುಲ ಎಂಚಲ ಎಪ್ಪುಗಾನ ನಿಗಲ ಮಾತೇರಲ್ಲ ಇವನು ಜೋರೇನ ಚಿತ್ತನ ಕೈತಾಟದೊಟ್ಟಿಗೆ ನನದುಂಬುಗು ಈ ಪಿಲಿ ಪರ್ಬದ ಈ ವೇದಿಕೆಡು ಕಲ್ಲೇಗ ಟೈಗರ್
ಪೋತೇರಿಗೆ ನರೇಶ್ ಒಂದು ಪಂಡ್ಲೆ ಯಾರಂದ್ರೆ ಬುಕ್ ಹೋಗ್ತಾರೆ ದೇವಸ್ಥಾನ ಪೋತೇರಿಗೆ ಕೋರ ಉಂಟಿದೆ ಅವ್ರು ಪೋತಾರೆ ನರೇಶ್ ಒಂದು ಪಂಡ್ ಬಿಟ್ಟು ಇಂಚನೆ ಅವ್ರು ತಗೊಂಡಿಲ್ಲ ಹಾಂ
ಕೊನೆಯ 2 ನಿಮಿಷಗಳು. ಕಲ್ಲೇಗ ಟೈಗರ್ಸ್ ಪರ್ಬದ ಪೆಲಿಕ್ ತಯಾರುಳ್ಳರತೆ ಪರ್ಬದ ಪಿಲಿ ತಯಾರುಂಡೆ ಪರ್ಬದ ಪಿಲಿತ್ತ ಸಮಯ ಇತ್ತ ಶುರು ಆಪುಂಡು. ಹಲ್ ಪರ್ಬದ ಬಿಲಿ ಅದು ಕಪ್ಪು ಬಿಲಿ ಜಪ್ಪನ ಹೊರತು ಕಪ್ಪು ಬಿಲಿ ರೆಡಿಲರಾ ರೆಡಿ ಟೈಮ್ ಇತ್ತ
ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್ದ ಪರ್ಫಾರ್ಮೆನ್ಸ್ ಏನ್ చేస్తాడు ಮಾತಾಡಕ್ಲಾ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪನಂಚಿನ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2024 ಕಲ್ಲೇಗ ಟೈಗರ್ಸ್ ದ ಪರ್ಫಾರ್ಮೆನ್ಸ್ ನಮ್ಮತುಯ ಬಾರಿ ಪೊರ್ಲುದು ಪ್ರದರ್ಶನ ಮಂತ್ರಿ ಇತ್ತೆ ತೀರ್ಪುಗಾರನ ಸಮಯ ನವನೀತ್ ಶೆಟ್ರೆ ದಾದೆ ಪನ್ಪರು ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ತಂಡದ ಮುಖ್ಯಸ್ಥರು ವೇದಿಕೆ ಮೇಲೆ ತಂಡದ ಮುಖ್ಯಸ್ಥರು ಕಲ್ಲೇಗ ಟೈಗರ್ಸ್ ಮುಖ್ಯಸ್ಥರು ವೇದಿಕೆ ಬರಡು ಒಂದು ಒರ್ಮನೆ ತಂಡ ನನ್ನ ಒಂಜಿ ತಂಡ ಬಾಕಿ ಉಂಡು ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಆ ಬಾರಾಟನವರ ದಿರ್ಪುಲೆ ದಾದೆ ಓ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ತಂಡ ಒರ್ಮನೆತ ತಂಡ ಅವರ ಸಭೆಗೆ ತೋಜಾಲೆ ಯಾಕಡೆ ಈ ತಂಡ ಬನ್ನಾಗ ಐತ ಪರಿಚಯ ಮನ್ಪುನಾಗ ನಿತೇಶ್ ಶೆಟ್ಟಿ ಅಕ್ಷಯ್ ಕಲ್ಲೇಗನ ಬಗ್ಗೆ ಪಂಡೇರಿ ತುಲೆ ಕಡಿನ ವರ್ಷ ಒಂದುವೇ ವೇದಿಕೆಡು ಪಿಲಿಯಾದ ನಲ್ದಿನ ಅಕ್ಷಯ್ ಇನಿ ಚಿತ್ರರೂಪಡುಲ್ಲೇರು ಆ ಬೇಜಾರ್ದ ನಡುಟ್ಲ ಅರೆಗೊಂಜಿ ಶ್ರದ್ಧಾಂಜಲಿ ಪಂಪಿನ ಲೆಕ್ಕಡೆ ಈ ತಂಡದ ಕುಲು ಅರ್ನ ಆಶಯದ ಲೆಕ್ಕ ಆ ತಂಡನ ದುಮುಕೊನ ಒಂದುಲ್ಲೇರು ಕಲ್ಲೇಗ ತಂಡ ಕುಡ್ಲಗ್ ಬರ್ಕೊಂಡು ಒಂದು ಪುತ್ತೂರು ತಾಲೂಕುದ ಎಂಕೆಲ್ನ ಮಾಜಿ ಶಾಸಕರು ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಪುಟ್ಟೂರುದ ಟೀಮ್ ಒಂದು ನಿಖಲು ಸ್ಪರ್ಧೆಗೆ ತಯಾರಾಪಿನ ತಂಡ ಪಂಡದು ನಿಖಲ್ನ ಎಂಟ್ರಿ ಡೇ ಗೊತ್ತಾಂಡು ದಯಪಂಡ ವಾದ್ಯ ಬೊಕ್ಕ ತಾಸೆ ದಕ್ಕಲು ಸೆಟ್ ಮಲ್ತದು ಐಡ್ದು ಬೊಕ್ಕ ಆಕೆಲ್ನ ರಂಗಗೆ ಕಡಪುಡ್ದು ಕೊರಿಯೇರು ಆಮೈಟ್ ಈಮೈಟ್ ತಯಾರಾದ ಉಂತುದು ಮಾತ ಪ್ರೇಕ್ಷಕರನ್ನ ಗಮನ ಒಂಜಿ ಮೈಟ್ ಹಿಮ್ಮೆಳದಕ್ಕಲು ಬೊಕ್ಕೊಂಜಿ ಮೈಟ್ ಪಿಲಿ ವೇಷದ ಕಲಾವಿದರ್ನ ಮೇಯ್ಕ್ ಆ ಎಂಟ್ರಿ ಬಾರಿ ಪೊರ್ಲಾಂಡ್ ಒಂಜಿ ವೇಳೆ ಬ್ಲ್ಯಾಕ್ ಟೈಗರ್ ಕಾಂಪಿಟೇಷನ್ ಇತ್ತಂಡ ಅವು ಟೀಮ್ ಕಲ್ಲೆಗ ಟೀಮ್ ಕೊರಿಯರ ದಾಲ ಬಂಗಜ್ಜಿ ಸುಶಾಂತ್ ಪುದರ್ ಅತ್ತ ಆರು ಒರಿ ಅತ್ತಾರನ ಒಟ್ಟಿಗೆ ಎತ್ತಿನಗಳು ಪೂರ ಬ್ಲ್ಯಾಕ್ ಟೈಗರ್ ದ ಟೀಮ್ ಒಂದು ಇತ್ತಂಡ ಟೀಮ್ ಮಲ್ಪನೊಂದಾಂಡ ವಾನಮ್ನೆದ ಪಲ್ಟಿಲ ಹಾಕುವಿರು ಮಕ್ಕಳು ಅಂಚಿನ ಕಲಾವಿದರ್ ನೆಟ್ಟುಲ್ಲೇರು ಆ ಕಿನ್ನಿ ಪಿಲಿ ಬರವಲ್ಲಮ್ಮ ಅವಂತೆ ದುಂಬಲ ನಿನ್ನ ನಲಿಕೆ ಎಂಚ ಇತ್ತಂಡು ಪಂಪಿನೇನೆ ನನವರ ಪ್ರೇಕ್ಷಕರು ತೂವಡ ಆಮೇತ ಒಂತೆ ಸಾಧ್ಯ ಬಂತು ಕೊರ್ಲೆ ಆ ಬಾಲದ ಪಲ್ಟಿ ಎಂಚ ಐದು ಬೊಕ್ಕ ಒಂಜಿ ಪಲ್ಟಿ ಆದ ಒಂಜಿ ಲ್ಯಾಂಡ್ ಆಪಿನೆಂಚ ಅಡೇಗೆ ಅವರ ಜೆಪ್ಪರೆ ಉಂಡು ಒಂಜಿ ಸೆಕೆಂಡ್ ಐದು ಬೊಕ್ಕ ಕುಲ್ಲುದು ಪಾಡ್ನ ಹೆಜ್ಜೆ ಎಂಚ ಒಂದೇನು ಪೂರ ಬೊಕ್ಕರ ತೂಕ ಪುದರೆಂಚಮ್ಮ ಶೈಲು ಅವನಿತಣ್ಣ ಕರಿಣ ವರ್ಷ ಪಿಲಿ ಪರ್ಬದ ಕಿನ್ನಿ ಪಿಲಿ ಪ್ರಶಸ್ತಿ ವಿಜೇತ ಹುಡುಗೆ ಶೈಲು ಅಂದ ತಾಸದ ಕುಲ್ ತಯಾರಾತ ಒಂದು ಇತ್ತ ಪ್ರೇಕ್ಷಕರಿಗಾದ ಇತ್ತ ಎಂಕುಲು ಅಂಕ ಕೊರ್ಪಿನಿ ಎಕಡೆ ಇರುವ ನಿಮಿಷ ನಲ್ತೀನಿ ಎಂತುವುದು ಆಣ ಇತ್ತ ಪ್ರೇಕ್ಷಕರಿಗಾದ ವಿಶೇಷ ಆಕರ್ಷಣೆ ಈ ಬಾಲಪಿಲಿತ ಎಂಚ ತೂಕ ಎಡ್ಡೆ ಅಣ್ಣ ಇತ್ತು ಪೊರ್ತು ತಾಸದಕ್ಕಲು ಬೊಟ್ಟಿರಿತ್ತೆ ಸೇರ್ದು ನಕ್ಕಲು ತಾಟಿ ಬೊಟ್ಟು ಹಿಡಿದು ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರ್ದ ಕಿನ್ನಿ ಪಿಲಿಕ್ ಜೋರಾಯಿನ ಚೊಪ್ಪಾಳೆದ ಒಂಜಿ ಆಶೀರ್ವಾದ ಅಪ್ಪೆ ಪಿಲಿ ಆ ಬೀಲದ ಒಟ್ಟಿಗೆ ಅವೊಂಜಿ ಅನ್ನನೇ ಒಂಜಿ ಸ್ಪೆಷಲ್ ಮ್ಯಾನರಿಸಮ್ ಆ ಬೀಲನ್ನು ನಕ್ಕು ನಂಚಿನ ಒಂಜಿ ದೇಕಿ ಅವೆಡ್ಡೆ ಆತಂದೆ
ಐದು ಬೊಕ್ಕ ಆ ಕುಲ್ಲುದು ಆ ಕಾರಡು ಒಂಜಿ ದಸ್ತು ಕೊರ್ಪಿನ ಅವಳ ಒಂಜಿ ಪೊರ್ಲು ಪರ್ಬದ ಪಿಲಿಯಾದೆ ಈರ್ಲ ನಲ್ತದಾರ್ ಪೊರ್ಲು ನಲ್ದಾರ್ ಟೀಮ್ ಕಲ್ಲೇಗ ಎಡ್ಡೆ ಪರ್ಫಾರ್ಮೆನ್ಸ್ ಅಭಿನಂದನೆರು ಬಾರಿ ಪೊರ್ಲುಡು ಸೂಕ್ಷ್ಮ ವಿಷಯಲೇನ ನಮ್ಮ ನವನೀತ್ ಶೆಟ್ರ್ ಸರ್ ಪಂಡೇರೆ ಇತ್ತ ಕೆ ಪೇಜ್ ಅವರ್ ಸರ್ ಎಂಚ ಇತ್ತಡು ಕಲ್ಲೇಗ ಟೈಗರ್ ರಿಜಿಸ್ಟರ್ಡ್ ಪುತ್ತೂರ್ದ ಪರ್ಫಾರ್ಮೆನ್ಸ್ ಲಟ್ಟಿಡು ಬೈದಾರೆ ಕಾಲಿ ಲಟ್ಟಿಡು ಬೈದ್ರಿ ನಮ್ಮ ತ್ವಜಪಂಡ ಯಾಯ್ಚಿ ಲಟ್ಟದ ದುಂಬುದ ಕಿರ್ಮದಾದ ಅಂದ್ರೆ ನಂಗೆ ಗೊತ್ತುಬೋಡು ದುಂಬುದ ಕ್ರಮದಾದ ಅಂತ ಕೇಂಡ ಇತ್ತ ನಿಕುಲವೇನು ರಡ್ಡು ಕೋಲುಡು ಐಕೆ ಲಿಂಕಿರಿ ಕಟ್ಟದು ಬಾರಿ ಸೋಗುದು ಲಟ್ಟು ಮಾಡಿದಾರೆ ಅವು ಸೂಪರ್ ಪಾತಾರೆ ಹೆಚ್ಚು ಐಕೆ ಅಭಿನಂದನೆ ಪನೋಡೆ ದುಂಬುದ ಲಟ್ಟದ ಕ್ರಮದಾದ ಅಂತ ಕೇಂಡ ಕಾಲಿ ಉಜ್ಜೆರಡು ನಡತೊಂದು ತಿರ್ಬಟ್ರೆ ಅದೇ ಕಾಲಿ ಉಜ್ಜೆರಡು ಐಕೆ ಅಡ್ಡಪುರ ಫಲ ಇಜ್ಜಿ ಗಟ್ಟಿದ ರಡ್ಡು ಉಜ್ಜೇರ ಪತ್ತೊಂದು ಲಟ್ಟಿನ ಪುಗಿಯಲ್ಗದಿ ಒಂದು ಪೋತಿನ ಎತೋ ಪಿಲಿಕುಲು ನಮ್ಮ ಎದುರು ಇನಿಕಲ ಉಲ್ಲ ಬೊಕ್ಕ ಇನಿತ ನಿಕಲ್ನ ಒಂಜಿ ಪ್ರಾಕೃತಿಕ ದತ್ತವಾದ ಮಲ್ತಿನ ಚೇತನ ಆ ಲಟ್ಟೆ ಎಂಕ್ ಬಾರಿ ಮಸ್ತ್ ಖುಷಿಯಾಣ ಮಸ್ತ್ ಖುಷಿಯಾಣ ಒಂಜಿ ರಡ್ನೆತ್ತಾದ ನಿಕಲ್ನ ಏತಿನದ ಪ್ರಾಕ್ಟೀಸ್ ಮಗ ಅಲ್ಪ ನಿತೇಶ್ ಕೇಳಲಿ ಏತಿನದ ಪ್ರಾಕ್ಟೀಸ್ ಒಂಜಿ ತಿಂಗೋಲ್ಗೆ ಅವು ನಿಕಲ್ಲ ಒಂಜಿ ತಿಂಗಳದ ಪ್ರಾಕ್ಟೀಸ್ ಬಂದು ತೂನಗನಿ ಗೊತ್ತಾಪ ಆತ ಕೋಆರ್ಡಿನೇಷನ್ ಸೂಪರ್ ಆ ಕೋಆರ್ಡಿನೇಷನ್ ಉಂಡತೆ ಆತ ಪೊರ್ಲ ಆತನು ಅಂಡೆ ಒದ್ದೆ ತಕೊಲ್ಲ ಅಂಚೇನೆ ಬೊಕ್ಕ ಒದ್ದೆ ತಕಲಂಚಿ ತಾಸ ತಕಲಂಚಿ ಬರ್ಪಾನು ಅದು ಮೊಗ್ಗಲಂಚಿ ಮುಗಿತೋನು ನಾನು ಎಡ್ದು ಬೊಕ್ಕ ಪೌಲ ಎಡ್ಡೆ ಆತಂದೆ ಐಟು ರೆಡ್ ಮೂಜಿ ಬಗೆಟ್ ಫೇಸ್ ಟು ಫೇಸ್ ಎಡ್ದಕ್ಕ ಪೊಸಿಷನ್ ಚೇಂಜ್ ಮಾಡ್ಪುಣ ಎಡ್ದಕ್ಕ ಪೌಲ ಕ್ರಾಸಿಂಗ್ ಪೌಲಡೆ ಈ ಮೇರ್ದ ಆಮೇಲೆ ಕ್ರಾಸ್ ಮಾಡ್ಪುಣ ಎಡ್ದಕ್ಕ ಫೇಸ್ ಟು ಫೇಸ್ ಉಂಡತೆ ಅವು ಬಾರಿ ಸೋಕುದ ಪೌಲ ಬಾರಿ ಸೋಕು ಮುಡ್ದು ಬೈತೇನೆ ಬಾರಿ ಸೋಕು ಪಂಡ ಬಾರಿ ಸೋಕುದು ಮುಡ್ದು ಬೈತೇನೆ ನನ್ನೊಂಜಿ ಜಾಸ್ತಿ ಪಂಡ್ರೆ ಒಬ್ಬ ನವನೀತಿಯರು ಪಂಡೀರಿ ಒಂಜಿ ಎಲ್ಲೇ ವಿಚಾರನು ಪನ್ಪೆ ದಯಮಲ್ತದ ಬೇಜಾರು ಮಲ್ಪಂಜಿ ಮಗ ಈ ಕಲ್ಲೇಗದ ಟೀಮದ ಬಗ್ಗೆ ಎಡ್ಡೆ ಅಭಿಮಾನ ಉಂಡು ಒಂದು ನಿಕ್ಕಲ್ನ ತಪ್ಪುಲ್ನ ಪನ್ಪಿನತ್ತು ಯಾನ್ ಪನೊಂದು ಪನ್ಪಿನತ್ತು ನಮ್ಮ ಜನ ಸಮುದಾಯಕ್ಕೆ ಗೊತ್ತಾವಾಡ ಬಂದೊಂದು ವಿಚಾರನು ಪನ್ಪೆ ಬರೀ ಅಗತ್ಯದ ವಿಚಾರ ನಮ್ಮ ಇಡೀ ಪಿಲಿನ ದೈವತ ರೂಪ ನಮ್ಮ ತೂಯಿನಾಕಲು ಆಯ್ತ ಪ್ರತಿ ಒಂಜಿ ಸೊತ್ತು ಒಂಜಿ ವೇಳೆ ನಮ್ಮ ಕಾರ್ಗೆ ದಂಟನೆಲ್ಲ ಅಪ್ಪಗ ಇವು ನಮ್ಮ ಕೂಡಲೇ ನಮ್ಮ ಪುಡಾಡುವ ನಮ್ಮ ಗೊತ್ತುಂಡು ನಿಕ್ಲೆ ಮಾತ್ರ ಗೊತ್ತುಂಡು ಯಾನಿಗೆಲ್ಲ ತಪ್ಪುನು ಪನ್ಪೆನ್ ದಯಮತ್ತು ಏನು ನೋಡ್ಚಿ ಒಂದು ಆಡಿಯನ್ಸ್ಗೆ ಗೊತ್ತಾವಡ ಪನ್ಪೆಂತ ಇಷ್ಟು ಪನ್ನೊಂದಿಲ್ಲ ಒಂಜಿ ಪಿಲಿತ ಮಂಡೇನು ದೀನಿಡ್ದು ಬೊಕ್ಕ ಆ ಮಂಡೇನು ದೆತ್ತದು ಪೀರ ದೀನಗ ಯಾಕೆ ಕೂಡಲೇ ಒಂಜಿ ಕುಂಟುದ ಕವರ್ ಪಾಡೋಡು ಕೂಡಲೇ ಒಂಜಿ ಕುಂಟುದ ಕವರ್ ಪಾಡೋಡು ಒಂದು ನಿಕ್ಲಿ ಪೋಡಂದ ಅವೇನು ಈತ ನಂಗೆ ಬೋಡ್ತಿನ ಆತ ವೀಡಿಯೋ ನಮ್ಮ ತೂಂದಿಲ್ಲ ಈತ ನಿಕ್ಲಿ ಯೂಟ್ಯೂಬ್ ತೂಯಾರಂದ ಆ ಏತ್ತು ಪೊರ್ತು ಆ ಮುಡಿತ ಕೈತಲ್ಲಿ ಬಂದು ಬಕ್ಕಲ್ಲ ತೆರಿಯೋನು ನಿಕ್ಲಿ ನೀವು ತೂಯಾರಂದಾಂಡ ಇತ್ತಪ್ಪಡು ಮೆಲ್ಲೆಜ್ ಬಿಡ್ಲೆ ಅಂಡೆ ಒಂದು ದಾದೆ ಗೊತ್ತುಂಡೆ ನಮ್ಮವೇನು ದೈವ ತೊಡುತ್ತುವಿನ ಒಂಜಿ ವಿಚಾರ ಇಂದೆ ಆರು ಮುಡಿ ಹಾಕ್ಯಾರು ಸೋಕುಡು ಹಾಕ್ಯಾರು ತಿಗಲದ ಮೇಲೆ ಪೊರೆತ್ತಂಡಲ್ಲ ಅವ್ರು ಮುಡಿ ಸೋಕುಡು ಹಾಕ್ಯಾರು ಮುಡಿ ಪಿರಪೋನಾಗ ಅವನು ದಂಟದ ಒಂಚೂರು ಅಡಿಗೆ ಒಂಚೂರು ಅರೆ ಕಾರ್ ದಂಟಿಲ್ಲ ಕಾಣ್ ಅಂದ ಏರ್ ಮುಡಿ ಹಾಕಿನಿ ಅಂದ ಮಗ ಅಂಡ ಆತನ ಒಂದು ಯಾ ದಯ ಉದಾರ್ಮೆ ಕೊರ್ಪೆಂದ್ ಪಂಡ ಅಂಚನೆ ನಿಗುಲು ಪಿರಪೋದು ಆ ಮಂಡದ ಮಿತ್ತಿ ಮಿನಿ ಕಾರ್ ಮಿನಿ ದಿಯಾರ್ಡ ಒಂಜಿ ನೆನಪುದಿಲೆ ಒಂಜಿ ನಿಗ್ಲೆ ಗೊತ್ತುಪಾಡು ಒಂಜಿ ವೇಳೆ ಪಿಲಿತ್ತ ಮಂಡೆ ಬ್ರೇಕ್ ಕಾಂಡ ಪುಡದು ಪೋಂಡ ಅವಿನ ನಮ್ಮ ಕುಡೋರ ಗಲಸುಲಕ ಇಜ್ಜಿ ಒಂದು ಪಿಲಿತ್ತ ಸಂಪ್ರದಾಯ ನನ್ನ ಒಂಜಿ ದಾದ ಅಂದಿಕೇಂಡ ಒಂಜಿ ವೇಳೆಗೆ ಎಂಚ ಗಲಸು ನಂಡಲ ಅವೇನು ಗಲಸೆಲ್ಲ ಇಜ್ಜಿ ನನ್ನೊಂದು ದಾದ ಅಂದಿಕೇಂಡ ಅವೇನು ತಾಸೆ ದೋಲು ದಕಲೊಟ್ಟಿ ಒಟ್ಟಿಗೆ ಅವನು ಮೆರವಣಿಗೆ ಇಡ್ಬೋದು ದೂರೋಡು ಕೌಂಪುನ ಕ್ರಮ ತಂತುಂಪು ಒಂದು ಅತ್ಯಂತ ಅದ್ಭುತವಾದ ಚಿತ್ರ ಕ್ರಮ ಮಸ್ತ್ ಜನ ಗೊತ್ತುಜಿಂದು ಒಂಜಿ ಪಿಲಿತ ಮಂಡೆ ಅವು ಅರ್ಷಿತು ಗೊತ್ತು ಪೂಡಲ್ಪ ಅವಳು ಪಿಲಿತಾರುಳ್ಳೇರಲ್ಪ ಶಾರದಾಂಬ ಪಿಲಿತಾರ ತಾಸದ ಪಿಲಿತಾರೆ ಏನಡಿ ಬರ್ಪೇತೆ ನಿಗಲ್ದ ಪಾತಿರುವೆ ಒಂಜಿ ವೇಳೆ ಪಿಲಿತ ಮಂಡೆ ಪುಡದು ಮೀನಿ ಪೋಂಡ ನಂಗೆ ಚೂರು ಬ್ರೇಕ್ ಕಾಂಡ ಯಾವು ಅವೇನು ನಮ್ಮ ಬೊಕ್ಕರ ಗಲಸುಲಕ್ಕಜ್ಜಿ ಅವೇನು ತಾಸೆ ದೋಲುದ ಮೆರವಣಿಗೆ ದೊಟ್ಟಿಗೆ ಪದಂಪೋಡು ನಮ್ಮ ಟೀಮ್ ದಕ್ಕಲು ಐದು ದೂರ ಕೊನೋದು ಅವನು ಕೌಂಪೋಡು
ಆ ತಾಸದೊಲ್ಲ ಇಂಚೊಪ್ಪೋಡು ಬಂದೆ ಕೊಂಚ ಬಾರಿ ಪುರ್ಲುಡು ನಮ್ಮ ದುಂಬು ದೊಕ್ಕಲು ಪನ್ಪೇರು ಅಂಡೆ ಒಂದು ಯಾನ್ ದೇಹ ಪಂಡೆ ಅಂತ ಪಂಡ ಆತ ಐತ ಮಿತ್ತು ಮಂಡೆದ ಮಿತ್ತು ಕಾಡ ದೀಪಿನ ಚಿತ್ರ ಬೇರಣ ಮಾಡಿದು ಬುರ್ಚಿ ದಯಮಲ್ತದ ಐತ ಬಗ್ಗೆ ಒಂಚೂರು ತೆರಿಯೋಲ್ಲೆ ನನ್ನ ಎಡ್ಡಾತ ನಿಕಲ ಒಟ್ಟು ಟೋಟಲ್ ಪರ್ಫಾರ್ಮೆನ್ಸ್ ಉಂಡದೆ ಎಂಕ್ ಮಸ್ತು ಖುಷಿಯಾನ್ ಯಾನ್ ಐಕು ಏತು ತಿಂಗಳು ಏತು ಪ್ರಾಕ್ಟೀಸ್ ಮಲ್ದಾರಕ್ಕೆ ಎನ್ನ ಐಕು ಪಡ ನಿಕಲ್ನ ಕ್ರಾಸಿಂಗ್ ಅವಾರ್ಡ್ ಅಲ್ಪ ಮಂಡಲ್ ಪಾಡ್ನ ಅವಾರ್ಡ್ ಅತ್ರ ಪೌಲದ ನಲಿಕೆ ಅವಾರ್ಡ್ ಎಲ್ಲೆ ಪಿಲಿತ ನಲಿಕೆ ಅವಾರ್ಡ್ ಕಪ್ಪು ಪಿಲಿತ ನಲಿಕೆ ಅವಾರ್ಡ್ ಮಂಡ ಪಿಲಿ ಪೂರಲ್ಲ ಒಂಜರ್ದೊಂಜಿ ಸೂಪರ್ ಪಾತೇರ ಅಂಡೆ ಒಂಜರ್ದೊಂಜಿ ಸೂಪರ್ ನನ್ನ ತಾಸೆ ಮಸ್ತ್ ಖುಷಿ ಅಣ್ಣಿಂಗೆ ಮಸ್ತ್ ಖುಷಿ ಅನ್ಪಂಡ ತಾಸೆ ದಕ್ಕಲ್ಲ ಆಯ್ತು ಮಲ್ಲ ಲೀಡರ್ ಏರಂದಿಕೆಂಡ ಹೆಚ್ಚು ಅರ್ಚಿತೆ ಅಂದ ಅರ್ಚಿತೆ ಸರಿ ಅವು ಈರ್ನಡೆ ಸಟ್ಟದಾದ ಗೊತ್ತು ಜಿಂಕ್ ಯಾನ್ ಅರ್ಚಿದ್ರ ಬಗ್ಗೆ ಚೂರು ಪಂಪೆ ಆರು ಸಕಲ ಕಲ ಒಲ್ಲ ಬೇರ್ ಕಾಲಿ ತಾಸೆ ಬೊಟ್ಟುನಾರತ್ತ ಆರು ತಾಸೆ ಬೊಟ್ಟುನಾರತ್ತು ಆರು ದೈವದ ಕಲತ ಪಿಲಿತ ಕಲತ ವಾ ಇನ್ಸ್ಟ್ರೂಮೆಂಟ್ ಬಡನ್ನ ಆರ ಕೈಕು ಕೊರ್ಲೆ ಆರ ಏನು ಬಾರಿಸುವೇರ ಇತ್ತದಾಗ ಟ್ರಂಪಿಡ್ ದೆತ್ತ ಆರ ಕೈ ಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಕೊಳಲು ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಸೆಹಣ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ದೋಲ್ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ತಾಸೆ ದೋಲು ಈರ್ನ ಬ್ಯಾಂಡೆಡ್ ಡುಮ್ಕಿ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಸೈಡ್ರಮ್ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಅಂಚಿನ ಅದ್ಭುತ ಕಲಾವಿದೆ ಅರ್ಚಿತೆ ಶಾರದಾಂಬ ಪಿಲಿತ ಎಂಗಲ ಪುರ್ಕೋಡಿ ಪೇಜಾವರದ ಒಂಜಿ ಮಲ್ಲ ಸದಸ್ಯರು ಆರ್ನ ದುಬುದ ಪಿಲಿತ ಸಟ್ಟಿರ್ತದೆ ಒಂಜಿ ವರ್ಷ ಪಿಲಿ ಮಲ್ತದೆ ಕೈ ಪೊತ್ತ ಒಂದು ಎರ್ತಕ ಬ್ಯಾಡ್ರ ಪೋಯ್ಜೇರಾರು ಅಂಚ ದಾರಜಿ ಮಗ ನಿಕಲ್ನ ಪಾರಿ ಪೊರ್ಲುದ ಬಂಡ ಮಸ್ತು ಖುಷಿ ಆಣಿಯಂಗೆ ಒಂದು ನಮ್ಮ ದೈವತ್ವದ ಕಲತ ಒಂಜಿ ಭಾಗ ಅಂದು ಪನ್ಪೇನ್ ಪಿಲಿ ಯಾನ್ ಎನ್ನೆ ಅಪ್ಪ ಬದುಕಡಿ ಆನ ಪಿಲ್ಲಿನ ಒಂಜಿ ಅದ್ಭುತವಾದ ಒಂಜಿ ಬದುಕದ ಒಂಜಿ ಭಾಗ ಅಂತ ಪಂತೇನ ಜನಪದದ ಒಂಜಿ ಭಾಗ ಪಂತೇನ ಅಂಚೆನೆ ದೈವತ್ವದ ಒಂಜಿ ಭಾಗಲ ಅಂದು ಅಂಚೆನೆ ಹಿಡ್ದವರ ಈ ಮಂಡದ ಬಗ್ಗೆ ನನ್ನ ಜಾಗ್ರತೆ ಮಲ್ಪಲೆ ದಯಮಲ್ತದ ಒಂದು ನಿಗ್ಲೆ ಪಂಡಿನ ಅತ್ತೆ ದಯಮಲ್ತ ಇತ್ತೆ ಒಂಜಿ ಕಣ್ಣು ಪೂರ್ಣಕ್ಕೆ ಪಂಡೇನು ಒಂದು ನಮ್ಮ ಕೂರ್ದಿನ ಜನಮಂದೆ ಮಸ್ತುಲ್ಲಿರ ಅಕ್ಲೆಲ್ಲ ಗೊತ್ತು ಬೋಡವು ಸಾರ ಜನಮಂದೆ ಅಲ್ಲಿರಲ್ಪ ಅಕ್ಲೆಗೂ ಗೊತ್ತಾವಾಡು ಪಂದೆ ಆ ವಿಚಾರ ನಿಕಲ ಪಂಡೆ ಮಂಡೆ ಹಿಡ್ದು ನಿಕಲ್ನ ಮಂಡೆ ಪಿಲಿತ ಮಂಡೆ ತೆತ್ತಿ ಸಾತಿಗೆ ಐಕೆ ಕುಂಟುದ ಕವರ್ ಇಮ್ಮಿಡಿಯೇಟ್ ಮಲ್ಪೋಡು ಐದೊಕ ಏನು ಪತ್ತೊಂದು ಪೋನಾಗ ಅವನು ತೋಜ ಒಂದು ಪೋಪಿನ ಕ್ರಮನೇ ಇಜ್ಜಿ ನೇಲ ಒಂದು ಪೋಪಿನ ಕ್ರಮ ಇಜ್ಜಿ ಒಟ್ಟು ಟೋಟಲಿ ನನ್ನ ನಿಕ್ಲೆಗೆ ಅದ್ಭುತವಾದ ಚಿತ್ರ ನಿಕ್ಲೆಗೆ ಫ್ಯೂಚರ್ ಉಂಟು ಇಡೀ ಟೀಮಿಗೆ ಎಡ್ಡೆ ಫ್ಯೂಚರ್ ಉಂಟು ಸೊಲ್ಮೇಲು ಸನ್ಮಾನ್ಯ ಕೆ ಪೇಜಾವರ್ ಬರೀ ಅರ್ಥಪೂರ್ಣವಾದ ಚಿತ್ರ ಒಂದು ವಿಚಾರಧಾರೆಯನ್ನು ಈರ್ನ ಅಭಿಪ್ರಾಯದೊಟ್ಟಿಗೆ ಪಟ್ಟೊಂಡಾರೆ ನಮ್ಮ ಪರಪ್ಪನ ನೀರಿಡು ಅರ್ಲುನ ತೋಟು ಬೀಜುನ ಗಾಲಿಡ ಪ್ರತಿ ಒಂಜೆಟ್ಲ ನಂಬಿಕೆಯನ್ನು ತೂತು ಚಿತ್ತಿನ ತುಳುವೇರು ಅಂಚಾದ ಪಿಲಿ ಪಜ್ಜೆ ಪಿಲಿ ಗೊಬ್ಬು ಒಂದು ಪಂಡ ಐತ ಪೆರೋಡೊಂಜಿ ಆರಾಧನೆದ ಪರಂಪರೆ ಉಂಡು ಐತ ಪೆರೋಡೊಂಜಿ ದೈವತ್ವ ಉಂಡು ದೇವೇರ್ನ ಅನುಗ್ರಹ ಉಂಡು ಎತ್ತೋ ಕಲೆ ಕಾರ್ಣಿಕ ನಮ್ಮ ಕೇಂದ್ರ ತೂತ ದಾದ ಅಂದ ಕೇಂಡ ನಮ್ಮ ಜೀವಡು ಇತ್ತಿನ ಚಿತ್ತಿನ ಸಮಸ್ಯೆಗೆ ಬೋಡಾದ ಅಂಗ ಉನ್ನತಿಗೆ ಬೋಡಾದ ದೇವರಿಗೆ ರಂಗನ ಪೂಜೆ ಪಂಡದ ಪರಕೆ ಪಂದದು ಅವು ಫಲಿತ ದಿನ ಚಿತ್ತಿನ ಅವೇತು ಇತಿಹಾಸ ನಮ್ಮ ಮಣ್ಣುಡುಂಡು ಅಂಚಾದ ಈ ಪಿಲಿಗೊಬ್ಬದಾದ ಉಂಡು ಅವೇನೊಂಜಿ ಆರಾಧನೆದ ಹೊರಟು ಐತ ಪರಿಕಲನೆ ನಮ್ಮ ಮಾತೆರ್ಲ ತೂಕ ಪನ್ಪುನ ಚಿತ್ತಿನ ವಿಚಾರದ ರೊಟ್ಟಿಗೆ ಕೆ ಪೇಜ್ ಅವರು ಈರ್ನ ಅಭಿಪ್ರಾಯನ ಪಟ್ಟುಂಡರು ವೆಂಕಟೇಶ್ ಭಟ್ ಪಾವಂಜ ಅಣ್ಣೆರ ಈ ತಂಡ ಕೊರೋನಾಂಚಿತ್ತಿನ ತೂಪರಿಕೆದ ಪ್ರದರ್ಶನದಾದ ಬಂಡ ಈರ್ನ ಅಭಿಪ್ರಾಯದಾದ ಕಲ್ಲೇಗ ಟೀಮ್ ಕಲ್ಲೇಗ ಪುತ್ತೂರು ಸಾಂಪ್ರದಾಯಿಕವಾದ ಒಂಜಿ ಪಿಲಿ ವೇಷ ಎಂಚ ಪಿದಾಡೋಡು ಒಂದು ಪಂಡದ ನಿಗಲು ಬಾರಿ ಪೊರ್ಲೋಡು ತೋಜಾದ ಕೊಡ್ತಾರೆ ಯಾನ್ ಪನ್ಪಿನೇನು ಮಾತೇರ್ನ ಪಂಡೇರಿ ಇರುವೆಲ್ಲ ಯಾನ್ ಪನ್ಪಿನಿಂದ ಆದ ಪಂಡ ತಾಸಿದಾಗಲ್ನ ಆಕಲು ಅಲ್ಪಾರ್ದು ಇಡೇ ಬದದು ಕಡೆ ಮುಟ್ಲ ಯಾನ್ ತೂಂದಿತ್ತೀನಿ ಅಂತ ಪಿಲಿನೂ ಅಂತ ರಾಸಿದಾಗಲೇನು ತಾಸೆಲ್ಲ ಡೋಲ್ಲ ಸೂಪರ್ ಬಂಡ ಸೂಪರ್ ದಾಳ ಬಾತೇರಿ ರಜ್ಜಿ ಪ್ರತಿಯರ್ಲ ಪಂಪೇರಿ ಯಾನೂರಿ ಬನ್ನಿ ಅತ್ತ ಮುಗುಲ ಪಂಡೇರು ಮಾತೆರ್ಲ ಬಂತೇನೆ ತಾಸೆ ಡೋಪಲ್ ಸೂಪರ್ ಐಕೆ ಸರಿಯಾದ ಹಾಕಲ್ನ ಪೌಲದ ಕುಣಿತ ನಿಗಲ್ನ ಸೂಪರ್ ಆದನು ಪೌಲ ಕುಣಿತ ಮಾತೆರ್ನೆಲ್ಲ ಬಾರಿಸಿ ಹೋಗಾತುಂಡು ಅಪ್ಪೆ ಪಿಲಿತೆಲ್ಲ ಬಾರಿಸಿ ಹೋಗಾತುಂಡು ಮರಿ ಪಿಲಿ ಪಾತೆರ್ ರಗಿಜ್ಜಿ ಬ್ಲ್ಯಾಕ್ ಟೈಗರ್ ಐದುಂ ಪಾತೆರ್ ರಜಿ ಸೂಪರ್ ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆಗೆ ಅಂಚನೆ ಕರಿಣ ವರ್ಷ ಈ ತಂಡಗೆ ನಮ್ಮ ನವನೀತ್ ಅಣ್ಣಿ ಬಾರಿ ಪೊರ್ಲುದೊಂಜಿ ವಿಚಾರಣ ಪಂಡದೈತೇರು ಐತೊಟ್ಟಿಗೆ ಒಂಜಿ ಬಾರಿ ಮಲ್ಲ ತಪ್ಪುನು ಉಲ್ಲೇಖ ಮಂತತ್ತೇರು ನವನೀತ್ ಅಣ್ಣಿರ ನೆನಪುಂಡ ಅಜ್ಜ ಗೊತ್ತುಜ್ಜಿ ಒಂಜಿ ತಂಡ ಒಂಜಿ ಕಪ್ಪು ಪಿಲಿ ಮಾತ್ರ ಒಪ್ಪೇರೈತೀನಿ ಈ ತಂಡ ರಡ್ಡು ಕಪ್ಪು ಪಿಲಿ ಇತ್ತಂಡು ಅವೇನು ಸುರುಕೀರು ಉಲ್ಲೇಖ ಮಂತಾರೆ ಅಂಚಾದ ಈ ಸರ್ತಿ ಕಪ್ಪು ಪಿಲಿನ ಬಾರಿ ರೈಸದು ಬತ್ತೊಂದು ಬೈದೇರು ನಮ್ಮ ಕಲ್ಲೇಗದ ಟೆಕೆಡ್ದಕಲು ಅಂಚಾದ ದಿವಂಗತ ಅಕ್ಷಯ್ ಕಲ್ಲೇಗ ಅರ್ನ ನೆಂಪುಡು ಕಠಿಣ ಅಂಚಿತ್ತಿನ ಸಂಸ್ಥೆ ಮೆಕಲ್ ಆಶಯದಾದೊಂಡು ನಿರಂತರವಾದ ಇಪ್ಪಡು ಪನ್ಪುನಂಚಿತ್ತಿನ ಪಾತೆರದ ಒಟ್ಟಿಗೆ ಈ ತಂಡಗಿತ್ತೆ ಗೌರವನ ಸಂದಾಯಿತ ಮಲ್ಪನಂಚಿತ್ತಿನ ಹೊರತು ಗೌರವ ಅಧ್ಯಕ್ಷರು ಸನ್ಮಾನ್ಯ ಗಿರಿಧರ್ ಶೆಟ್ರ್ ವೇದಿಕೆ ಬರಡು ಅಂಚನೆ ನಮ್ಮ ಮಾಜಿ ಸಂಸದರಾಯಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ಲ ದಯವಿಟ್ಟು ವೇದಿಕೆ ಮೆತ್ತು ಬರಡು ಅಂಚನೆ ಬಿಗ್ ಬಾಸ್
ಸೀಸನ್ 9 ದ ರನ್ನರ್ ಅಪ್ ಅಂಡ್ ಆಕ್ಟರ್ ಸಿಂಗರ್ ರಾಕೇಶ್ ಅಡಿಗ ನಿಕಲ ಮಾತ್ರಲ್ಲ ಜೋರಾಯಿನ ಚಪ್ಪಾಳೆದೊಟ್ಟಿಗೆ ವೇದಿಕೆದ ಮಿತ್ತು ರಾಕೇಶ್ ಅಡಿಗೆರನ್ನು ನಮ್ಮ ವೇದಿಕೊನೊಂದುಲ್ಲ ಅಂಚನೆ ಶ್ರೀಯುತ ಪ್ರಕಾಶ್ ಕುಂಪಲ ಉದ್ಯಮಿಲು ದೆಮಲ್ತದ ವೇದಿಕೆದ ಮಿತ್ತು ಬರಡು ಪನೊಂದಕ್ಕೆ ಏನೊಂದುಲ್ಲ ಅಂಚನೆ ತಂದೂರ್ ರೆಸ್ಟೋರೆಂಟ್ ಮಾಲಕರಾಯನಿಂಚಿನ ಶ್ರೀಯುತ ವರದರಾಜ್ ಶೆನಾಯ್ ದೆಮಲ್ತದ ವೇದಿಕೆದ ಮಿತ್ತು ಬರಡು ಪನೊಂದಕ್ಕೆ ಏನೊಂದುಲ್ಲ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾಯನಿಂಚಿನ ಹರೀಶ್ ರೈಕುಲು ದಯಮಿಟ್ಟು ವೇದಿಕೆದ ಮಿತ್ತು ಬರಡು ಪಂದು ಕೆಂದುಲ ಅಂಡ್ ನಿತಿನ್ ಕುಮಾರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಅಂಡ್ CA ಗೌತಮ್ ಪೈ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಕೇನೊಂದುಲ್ಲ CA ಗೌತಮ್ ಪೈ ಮೇರ್ ICAI ದ ಪ್ರೆಸಿಡೆಂಟ್ ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಒಂದು ಚಪ್ಪಾಳದ ಗೌರವ ಮಾತಾ ನಮ್ಮ ಅತಿಥಿನ ಕ್ಲೇಗ್ ಅಂಚನೆ ರಾಕೇಶ್ ಅಡಿಗ ಅಂಚನೆ ಸಖತ್ ಸ್ಟುಡಿಯೋ ಇದರ ಆರ್ಚೆ ಪ್ರದೀಪ ನಮ್ಮ ಜೊತೆ ಇದ್ದಾರೆ ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯ ಮುಖ್ಯರವರನ್ನ ವೇದಿಕೆ ಮೇಲೆ ಬರಮಾಡಿಕೊಳ್ತಾ ಇದ್ದೇವೆ ಈ ಸಂದರ್ಭಡು ಎಂಕಲ ಮಟ್ಟಿಗೆ ಉಪಸ್ಥಿತಪಡಿಸಿನ ಮಂಗಳೂರು ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿನ ಗೌರವಾನ್ವಿತ ಗಣೇಶ್ ಕುಲಾಲರುಲರು ಅರೆಗೆ ಯಾನ್ ಈ ಸಂದರ್ಭಡು ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಅವಮಾಂತ್ರತ್ ಈ ಸಂದರ್ಭಡು ಉಪಸ್ಥಿತಪಡಿಸಿನ ಮಹಾನಗರ ಪಾಲಿಕೆ ಸದಸ್ಯರಾಗಿನ ಶ್ರೀಮತಿ ಗಾಯತ್ರಿ ಉಪಸ್ಥಿತಿ ಉಳ್ಳರು ಅರೆಗಲ ಯಾನ್ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಈ ಸಂದರ್ಭಡು ಮಹಾನಗರ ಪಾಲಿಕೆ ಸದಸ್ಯರಾಗಿನ ಶ್ವೇತಾ ಪೂಜಾರಿ ಉಳ್ಳರು ಅರೆಗಲ ಯಾನ್ ಈ ಸಂದರ್ಭಡು ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಅವಮಾಂತ್ರತ್ ಈ ಸಂದರ್ಭಡು ಉಪಸ್ಥಿತಪಡಿಸಿನ ಗೌರವಾನ್ವಿತ ಆದರ್ಶ್ ಶೆಟ್ಟಿ ಎಕ್ಕಾರ್ ಆರ್ಲ ಉಪಸ್ಥಿತಿ ಉಳ್ಳರು ಅವಮಾಂತ್ರತ್ ನಮ್ಮ ಕದ್ರಿ ವಾರ್ಡ್ದ ಮಹಾನಗರ ಪಾಲಿಕೆ ಸದಸ್ಯರಾಗಿನ ಮನೋಹರ್ ಶೆಟ್ಟಿ ಉಪಸ್ಥಿತ ಉಳ್ಳರು ಅರೆಗಲ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲ ಬಕ ಯುವ ಮೋರ್ಚಾದ ಪ್ರಮುಖರಾಗಿನ ಸಾಕ್ಷಾತ್ ಶೆಟ್ಟಿ ಉಳ್ಳರು ಅರೆಗಲ ಯಾನ್ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಕ ಕದ್ರಿ ದೇವಸ್ಥಾನದ ಆಡಳಿತ ಮಂಡಳಿ ಭಾರಿ ಎಡ್ಡೆ ರೀತಿಯ ಕೊಡುಗೆಯನ್ನು ಕೊಡ್ತಿನ ವಿಶ್ವ ಹಿಂದೂ ಪರಿಷತ್ತ ಪ್ರಮುಖರಾಗಿನ ಮನೋಹರ್ ಸುವರ್ಣೇರು ಉಳ್ಳರು ಅರೆಗಲ ಯಾನ್ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಕ ಹಿಂದುಳಿದ ವರ್ಗದ ಜಿಲ್ಲಾ ಮೋರ್ಚಾದ ಅಧ್ಯಕ್ಷರು ಮಹೇಶ್ ಜೋಗಿ ವಕೀಲರು ವೇದಿಕೆ ಉಪಸ್ಥಿತರು ಅರೆಗಲ ಯಾನ್ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದು ನನ್ನ ದುಂಬು ವೇದಿಕೆ ತಿನ್ನಕಲು ಕಾರ್ಯಕ್ರಮ ತುಂಬಿಕೊಂಡು ನಂದಿಕೇನೊಂದು ಸೊಲ್ಮೇಲು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರೆಗೆ ವೇದಿಕೆ ಪನಂಚಿತ್ತಿನ ಟೀಮ್ ಕಲ್ಲೇಗ ಟೈಗರ್ಸ್ ಮಾತ ಪಿಲಿಕ್ಲೆಗಳ ಗೌರವ ಅರ್ಪಣೆಯನ್ನು ಸಲ್ಲಿಕೆ ಮಲ್ಪನ ಚೆತ್ತನ ಪಡ್ತು ವೇದಿಕೆ ನಮ್ಮ ಮಾಜಿ ಸಂಸದರು ಅಂಚನೆ ಕುಡ್ಲ ಪ್ರತಿಷ್ಠಾನದ ಮಾರ್ಗದರ್ಶಕರಾದ ಉಪನಂಚಿತನ ನಳಿನಣ್ಣಲ್ಲೇರು ದೂರದ ಬ್ಯಾಂಗ್ಳೂರು ನಮ್ಮ ಕಾರ್ಯಕ್ರಮಕ್ಕಾಗಿ ಆಗಮಿಸಿರುವಂತಹ ಗೌರವಾನ್ವಿತ ರಾಕೇಶ್ ಅಡಿಗ ನಮ್ಮೊಂದಿಗಿದ್ದಾರೆ ಹಾಗೆ ಪ್ರಕಾಶ್ ಕುಂಪಲ ಉದ್ಯಮಿಲು ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ಅಂಚನೆ ಮೀನುಗಾರಿಕಾ ನಿಗಮದ ಮಾಜಿ ಅಧ್ಯಕ್ಷರಾದ ಉಪನಂಚಿತ್ತಿನ ನಿತಿನ್ ಕುಮಾರ್ ಮಾತೆರ್ಲ ಜೊತೆ ಆದಿತ್ತೊಂದು ಗೌರವನ ಸಲ್ಲಿಕೆ ಮನ್ಪಡು ಬಂದು ಬಿನತಿನ್ ಮಲ್ತೊಂದಲ್ಲ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪಿಲಿಕೆಲೆಗೆ ನಮ್ಮ ಶಾಲದ ಮಾನಾದಿದ್ದೊಟ್ಟಿಗೆ ನೆಂಬುದ ಕಾಣಿಕೆಯನ್ನು ಸಲ್ಲಿಕೆ ಮಲ್ತೊಂದು ಬರೀ ಪೊರ್ಲುದೊಂಜಿ ಭಾವಚಿತ್ರಣಕ್ಕೆ ಅರ್ಪಣೆ ಮಲ್ತೊಂದುಲ್ಲ ಆಯ್ತ ಒಟ್ಟಿಗೆ ಗೌರವ ಧನನ್ಲ ಸಮರ್ಪಣೆ ಮಲ್ತೊಂದು ಪಿಲಿ ಪರ್ಬ ಎಸಲು ಮೂಜಿ ಈ ವೇದಿಕೆ ಪಾಲ್ದ್ಯತನ್ನ ಚಿತ್ರಣಗಳಿಗೆ ಸಭೆ ನೆಂಪುದ ಹೊರಟು ಮಾನಾದಿಗೆನ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಪಿಲಿ ಗೊಬ್ಬುದ ಮೆತ್ತು ನಿಕ್ಲೆಗೊಪ್ಪನ ಚಿತ್ತಿನ ಅಭಿಮಾನ ನಿತ್ಯ ನಿರಂತರವಾದಿ ಪಡು ಪಂಪಿನ ಆಶಯನ ದುಂಬುದಿಡ್ಡೊಂದು ವೇದಿಕೆ ಮಾನಾದಿಗೆನ ಸಂದಾಯಿತ ಮಲ್ತೊಂದುಲ್ಲ ಎಸ್ ಅಂಚನೆ ವೇದಿಕೆ ಮಿತ್ರ ರಾಕೇಶ್ ಅಡಿಗ ಮೇರುಲೇರು ಬಿಗ್ ಬಾಸ್ ಸೀಸನ್ 9 ದ ರನ್ನರ್ ಅಪ್ ಮೇರು ಅಂಚನೆ ಅಲೆಮಾರಿ ಪನ್ಪುನ ಚಿತ್ರಗಳು ಅರಮಾಲಿ ಅನ್ನುವ ಚಿತ್ರದಲ್ಲಿ ವಿಲ್ಲನ್ ಪಾತ್ರದಲ್ಲಿ ಬಹಳ ಅದ್ಭುತವಾದಂತಹ ಒಂದು ಆಕ್ಟಿಂಗ್ ಅನ್ನ ತೋರಿಸಿದ್ದಾರೆ ಹಾಗೆ ಮಂಡ್ಯ ಟು ಮುಂಬೈ ಪ್ರೀತಿಯಿಂದ ಹೀಗೆ ಅನೇಕ ಚಿತ್ರಗಳಲ್ಲಿ ಅಭಿನಯಿಸಿದ್ದಾರೆ ಮರ್ಯಾದೆಯ ಪ್ರಶ್ನೆ ಅನ್ನುವಂತಹ ಒಂದು ಚಿತ್ರ ಅವರದ್ದು ಇನ್ನು ರಿಲೀಸ್ ಆಗ್ಲಿಕ್ಕಿದೆ ಸೊ ಆಲ್ ದಿ ಬೆಸ್ಟ್ ನಿಮ್ಗೆ ಈ ಚಿತ್ರಕ್ಕೆ ಎಲ್ಲ ರೀತಿಯ ಸಕ್ಸಸ್ ಸಿಗ್ಲಿ ಅಂತ ನಾವು ಈ ಸಂದರ್ಭದಲ್ಲಿ ಆಶಿಸ್ತೇವೆ ಅಂಚನೆ ವೇದಿಕೆದ ಮಿತ್ತು ಉಪುನಚಿನ ತಂಡ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ಬಾರಿ ಪೊರ್ಲುದ ಪ್ರದರ್ಶನ ಕೊರ್ದು ಇತ್ತೆ ನೆನಪಿನ ಕಾಣಿಕೆನು ಕೊರ್ಪುನಂಚಿನ ಕ್ಷಣ ಅಂಚನೆ ನಮ್ಮೊಟ್ಟಿಗೆ ಸಖತ್ ಸ್ಟುಡಿಯೋದ ಪ್ರದೀಪ್ ಲವ್ಲೇರು ಸೊ ಅರ್ನ ವಾಯ್ಸ್ ನಿಕುಲ್ ಕೇಂದುಪರೆ ಇನ್ಸ್ಟಾಗ್ರಾಮ್ ಅರ್ನ ಒಂಜಿ ಆಕ್ಟಿವಿಟೀಸ್ ತೂದುಪ್ಪೇರು ಪಿಲಿತ ಟೀಮ್ ರೌಂಡ್ ಆದು ಅಂತೋಡು ರೌಂಡ್ ಆದು ಪಿಲಿತಕುಲು ಶೋಕುಡು ರೌಂಡ್ ಆದು ಅಂತೋಡು ದಾಯಂದು ಪಂಡ ಪೊರ್ಲ ಕ್ಷಣನ ನಮ್ಮ ಕ್ಯಾಪ್ಚರ್ ಮನ್ಪೊಡು ಮಾತೆರ್ಲ ಪೊರ್ಲುಡು ಬರೋಡಾಂಡ ಆ ಫೋಟೋಗು ಪೋಸ್ಲ ನಮ್ಮ ಶೋ ಕುಡುಂತದು ಕೊರಡು ಹೊರ ಜೋರಾಯನಂಚಿನ ಚಪ್ಪಾಳೆ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ತಂಡಗು ಅಂಚನೆ ವೇದಿಕೆಡು ಉಪಸ್ಥಿತಿ ಉಪ್ಪುನಂಚಿನ ಮಾತ ಬಿನ್ನೆರೆಗ್ಲ ಮೋಕೆದ ಸೊಲ್ಮೆನು ಸಂದಾಂದುಲ ಹೊರ ಒಂಚೂರು ಗೊತ್ತುಂಡು ನಾನು ಒಂಜಿ ತಂಡ ವೇದಿಕೆಗೆ ಬರಿಯರೆ ಉಪ್ಪುನು
ಒಂಚೂರು ಎನರ್ಜಿ ನಿಕಲ್ದಿ ಒಲಿ ಒಂಜಿ ತಂಡಗಾತ ಪಿಲಿ ಒಂಚೂರು ಬಗದಕ್ಕುಲೋಡ ಟ್ರೋಫಿ ತೋಜಿ ಸೊಲ್ಮೆಲು ಟೀಮ್ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ವೇದಿಕೆ ನಿಕ್ಲೆಗೆ ಗೌರವದ ನೆಂಪದ ಕಾಣಿಕೆನ ಸಂದಾಯ ತಮ್ಮಲ್ ತಂದಲ್ಲ ಸೊಲ್ಮೆಲು ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೆಲು ಮಾತ ಅತಿಥಿ ನಕ್ಲೆಗೆ ಒಂಜಿ ಸಂದರ್ಭಡು ನಮ್ಮ ಸೊಲ್ಮೆ ಸಂದಾವದಲ್ಲ ವೇದಿಕೆಗೆ ಬತ್ತಿದೆ ತಂಡಗ ಗೌರವನು ಕೊನ್ನೆಕ ಅಂಚನೆ ಇತ್ತ ಮೇಡಮ್ ರಾಕೇಶ್ ಅಡಿಗಾರ್ ಒಂಜಿ ರಡ್ಡು ಪಾತೆರ ಬಕ್ಕ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರ ಹರೀಶ್ ರೈಕುಲ್ಲ ಒಂಜಿ ರಡ್ಡು ಪಾತೆರೋಡು ಎಸ್ ಸೊ ರಾಕೇಶ್ ಅಡಿಗ ಅವರೇ ಫಸ್ಟ್ ಆಫ್ ಆಲ್ ವೆಲ್ಕಮ್ ಮಂಗಳೂರಿಗೆ ಬಂದಿದ್ದೀರಿ ಸೊ ಮಂಗಳೂರು ನಿಮ್ಗೆ ಚೆನ್ನಾಗಿ ಅನಿಸಬಹುದು ಅಂತ ನಮ್ಮ ಒಂದು ಅನಿಸಿಕೆ ಹಾಗೆ ಸಾಂಪ್ರದಾಯಿಕ ಕಲೆಯನ್ನ ವೀಕ್ಷಿಸಿದ್ರಿ ನಿಮ್ಮ ಚಿತ್ರ ಕೂಡ ಬರ್ತಾ ಇದೆ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಒಂದೆರಡು ಮಾತು ಕಲ್ಲೇಗ ಎಲ್ರಿಗೂ ನಮಸ್ಕಾರ ಎಲ್ರಿಗೂ ನಮಸ್ಕಾರ ಮೊದಲನೇದಾಗಿ ವೇದವ್ಯಾಸ ಕಾಮತ್ ಸರ್ ತುಂಬಾ ಥ್ಯಾಂಕ್ಸ್ ನಿಮ್ಗೆ ಇಲ್ಲಿಂದಾನೇ ನನ್ನ ನಮಸ್ಕಾರ ಯಾಕಂದ್ರೆ ಕಂಬಳಕ್ಕೆ ಕರೆಸಿದ್ರಿ ಇಲ್ಲಿಗೆ ಕರೆಸಿದ್ರಿ ಸಾಕಷ್ಟು ವೇದಿಕೆ ಕಾರ್ಯಕ್ರಮಕ್ಕೆ ನನ್ನ ಕರೆಸಿದ್ದೀರಾ ಅಂಡ್ ನಾನೊಬ್ಬ ಸೆಲೆಬ್ರಿಟಿ ಅಥವಾ ಏನು ಆ ಥರ ಕರೆಸಿಲ್ಲ ಇವನು ನಮ್ಮ ಹುಡುಗ ಅಂತ ಕರೆಸಿದ್ದೀರಾ ಸರ್ ತುಂಬಾ ಧನ್ಯವಾದಗಳು ನಿಮಗೆ ಹಾಗೂ ಜಗದೀಶ್ ಅವ್ರಿಗೂ ತುಂಬಾ ಧನ್ಯವಾದಗಳು ಯಾವಾಗಲೂ ನನಗೆ ಬ್ರದರ್ ತರ ಸಪೋರ್ಟ್ ಮಾಡಿದ್ದಾರೆ ನಾನು ಮೊದಲನೇ ಬಾರಿ ಈ ತರ ಡ್ಯಾನ್ಸ್ ನೋಡಿದ್ದು ತುಂಬಾ ಖುಷಿ ಆಯ್ತು ಒಂದೇ ಒಂದು ಮಾತು ಹೇಳಕ್ ಇಷ್ಟಪಡ್ತೀನಿ ಎಲ್ಲರಿಗೂ ಕರ್ನಾಟಕದ ಹಲವು ಭಾಗಗಳಲ್ಲಿ ನಮ್ಮ ಜಾನಪದ ಸಂಸ್ಕೃತಿ ಆಲ್ಮೋಸ್ಟ್ ವ್ಯಾನಿಷ್ ಆಗ್ಬಿಟ್ಟಿದೆ ಬಟ್ ಇಲ್ಲಿ ಹೆಂಗೆ ಆ ಶ್ರೀಮಂತಿಕೆ ಉಳ್ಕೊಂಡಿದೆ ಇನ್ನೂ ಆ ಶ್ರೀಮಂತಿಕೆ ಎಷ್ಟು ರಿಚ್ ಆಗಿದೆ ಅನ್ನೋಕ್ಕೆ ನೀವೆಲ್ಲರೂ ಒಂದು ಕಾರಣ ಯಾಕಂದ್ರೆ 10:30 ಆದ್ರೂ ಎಷ್ಟು ಖುಷಿಯಾಗಿ ಎಷ್ಟು ಎನರ್ಜಿಯಿಂದ ಎಲ್ಲ ಇದ್ದೀರಾ ನಿಜವಾಗ್ಲೂ ನನ್ನ ಲೈಫಲ್ಲಿ ಈ ತರ ಒಂದು ಎನರ್ಜಿ ಇಷ್ಟೊತ್ತಾದ್ರೂ ಸ್ಮೈಲಿಂಗ್ ಫೇಸಸ್ ಎಲ್ಲರೂ ನಿಜವಾಗ್ಲೂ ನಾನು ಮೊದಲನೇ ಬಾರಿ ನೋಡ್ತಾ ಇರೋದು ನಿಮ್ಮೆಲ್ಲರಿಗೂ ನನ್ನ ನಮಸ್ಕಾರಗಳು ಹಾಗೂ ಬಿಗ್ ಬಾಸ್ ಅಲ್ಲಿ ತುಂಬಾ ಪ್ರೀತಿ ತೋರಿಸಿದ್ದೀರಾ 22ನೇ ತಾರೀಕು ನವೆಂಬರ್ ನಮ್ಮ ಸಿನಿಮಾ ಬರ್ತಾ ಇದೆ ಮರ್ಯಾದೆ ಪ್ರಶ್ನೆ ಅಂತ ಖಂಡಿತ ನೀವು ಏನೇನು ನನ್ನ ಮೇಲೆ ನಂಬಿಕೆ ಪ್ರೀತಿ ಇಟ್ಕೊಂಡಿದ್ದೀರಾ ಅದನ್ನ ಉಳಿಸ್ಕೊಂತೀನಿ ತುಂಬಾ ಚೆನ್ನಾಗಿ ಬಂದಿದೆ ಮಂಗಳೂರಲ್ಲೂ ರಿಲೀಸ್ ಆಗುತ್ತೆ ನವೆಂಬರ್ 22 ದಯವಿಟ್ಟು ಒಮ್ಮೆ ನೋಡ್ತೀರಾ ಅಲ್ವಾ ಥ್ಯಾಂಕ್ ಯು ನೋಡ್ತೀರಾ ಅಲ್ವಾ ಥ್ಯಾಂಕ್ ಯು ಧನ್ಯವಾದಗಳು ರಾಕೇಶ್ ಅಡಿಗ ಅವರಿಗೆ ಅವರು ಅಭಿನಯ ಮಾಡಿದಿರುವಂತಹ ಜೋಶ್ ಸಿನಿಮಾ ತಮ್ಮ ಮೊದಲೇ ಸಿನಿಮಾ ಅಂತ ಕಾಣ್ತದೆ ಯೂತ್ಗೆ ಯುವಜನತೆಗೆ ಒಂದು ಉದಾತ್ತವಾದಂತಹ ಸಂದೇಶ ಒಂದು ಮೆಸೇಜ್ ಅನ್ನ ಕೊಟ್ಟಿರುವಂತಹ ಸಿನಿಮಾ ಬಹಳಷ್ಟು ಯಶಸ್ವಿಯಾಗಿ ನಡೆದಿತ್ತು ಅದು ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬದ ಸೀಸನ್ 3 ವೇದಿಕೆಗೆ ತಮಗೆ ಮತ್ತೊಮ್ಮೆ ಪ್ರೀತಿಪೂರ್ವಕವಂತ ಸ್ವಾಗತ ಧನ್ಯವಾದವನ್ನ ಸಲ್ಲಿಸ್ತಾ ಮಾತೇರ್ಲ ಒಂಜಿ ಜೋರಾದ ಕೈತಾಟಿದ ಗೌರವನರೇ ಕೊರಡು ಬಂದಕ್ಕೆ ಏನೊಂದಲ್ಲ ಹಾಗೆ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾದಂತಹ ಹರೀಶ್ ರೈಗಳು ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಒಂದೆರಡು ಮಾತುಗಳನ್ನು ಆಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ ನಮ್ಮ ಮಾತೇರ್ನೆಲ್ಲ ಆದರಣೀಯ ನಾಯಕರು ನಳಿನ್ ಕುಮಾರ್ ಕಟೀಲ್ ಬುಕ್ಕ ನಮ್ಮ ಪ್ರೀತಿದ ಶಾಸಕರು ವೇದವ್ಯಾಸ ಕಾಮತರು ಬುಕ್ಕ ಒಂಜಿ ಮಲ್ಲ ತಂಡ ನರೇಶ್ ಅಣ್ಣರು ದಿವಾಕರಣ್ಣೆ ಗಿರಿಧರ್ ಶೆಟ್ನಕ್ಲು ಮಾತ ಕರಿನ 3 ವರ್ಷದ ಇಂಚಿ ಭಾರಿ ಶೋಕುಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ಪಿಲಿ ನಲಿಕೆಯನ್ನು ಒರಿಪವನು ಒಂಜಿ ಕೆಲಸವನ್ನು ಬುಕ್ಕ ಜನ ಮಸ್ತ್ ಜನಕ್ಕುಲೆಗೆ ಪಟ್ಟು ಒಂಜಿ ಕೆಲಸ ಮಾಡ್ತಂದಿದ್ದು ಎಂಕ ನೆಟ್ಟು ಭಾರಿ ಖುಷಿಯಾಯಿನದಾದ ಬಣ್ಣ ನವನಿತಣ್ಣ ಪಿಲಿವೇಷ ತಾಸೆದ ನೆತ್ತ ಒಟ್ಟುಗು ಈ ಪರಂಪರೆ ದಾದ ಅಂದ್ರೆ ಈರು ಪೇಜಾವರ್ ಸರ್ ವೆಂಕಟೇಶ ಭಟ್ರು ಭಾರಿ ಶೋಕು ಪಂಡೊಂದುಲ್ಲರು ಇಲ್ಲಲ್ಲ ಟಿವಿ ಕುಲ್ಲುದು ತೂಪನಕ್ಲೆಗ್ಲ ಎಂಕ್ಲೆ ಬಜಿ ಪಿಲಿವೇಷ ತೂ ಒಂದಿತ್ತಾತೆ ಅಂಡ್ ಈ ಪಿಲಿವೇಷ ಪಂಡ ದಾದ ನೆತ್ತ ಪರಂಪರೆ ಪಂಡ ದಾದ ತಾಸೆದ ಐಟ ಆಪಣ ಎಲ್ಲೆಲ್ಲ ಮಿಸ್ಟೇಕ್ ಇರುತ್ತೆ ಪರಂಪರೆ ಭಾರಿ ಶೋಕುಡು ಇಡೀ ತುಳುನಾಡಿಗೆ ಮಾತ್ರ ನಮ್ಮ ಇಡೀ ರಾಜ್ಯಗೂ ಜನಕ್ಲೆಗೆ ಪಿಲಿವೇಷದ ಬಗ್ಗೆ ಒಂದು ಎಡ್ಡೆ ಪಾಠ ನಿಕ್ಲೆಡ್ದು ಪಂಡ ಐನ ಬಗ್ಗೆ ಒಂದು ಜ್ಞಾನನ ಮೂಡಿಸೋ ಕೆಲಸ ಎಲ್ಲ ನಿಕ್ಲೆಡ್ದ ಒಂದುಂಡು ಯಾನ್ ಪಿಲಿವೇಷ ತಂಡದೊಟ್ಟಿಗೂ ಈ ತಾಸದಗಳೊಟ್ಟಿಗೂ ನಿಕ್ಲೆಗೆ ಒಂದು ವಿಶೇಷವಾದ ಧನ್ಯವಾದ ಪಂಡದ ಎಂಕ್ಲೆಗೆ ಈ ವೇದಿಕೆ ಗೌರವ ರೈಟ್ ಯಾನು ಬುಕ್ಕೊಂಜಿ ಮಲ್ಪೋಡು ಕಾಂಡೆಡ್ ದುಃಖ 3-4 ಜನ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಂದಿರ ಭಾರಿ ಖುಷಿ ಅಂಡ್ ಎಂಕೆ ಬನ್ನಾಗ ತಿಕ್ಕಿನಾಗ ಪಂಡೆ ಚೇತಂಡ ನಿಶೇಷ ಮಾತ ಭಾರಿ ಶೋಕುಡು ಕಾಂಡೆಡ್ದು ಇತ್ತೆ ರಾತ್ರಿ ಅಂಡ್ ಅವೇ ಎನರ್ಜಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಂದ್ರೆ ಅಕ್ಲೆಲ್ಲ ಒಂದು ಕಾರ್ಯಕ್ರಮಕ್ಕೆ ಮೆರುಗು ಗೊರಪನಗ್ಲು ಅದಕ್ಕೋಸ್ಕರ ಅಕ್ಲೆಲ್ಲ ಉಲ್ಲೇಖ ಮಲ್ತೊಂದು ಎಂಕ್ ಈ ಗೌರವ ಕೊರನೆಗೆ ಬಾರಿ ತರದಗ್ಗದನ್ನ ಸೊಲ್ಮೆನ್ ಸಂದ ಒಂದುಲ್ಲೆ ಸೊಲ್ಮೆಲು ಹರೀಶ್ ಅಣ್ಣ ಬಾರಿ ಪೊರ್ಲುದ ಪಾತೇರ ಎಂಕಲ್ನ ಎಂಸಿದಕಲ್ ಎನರ್ಜಿ ನಲ್ಲ ಜಾಸ್ತಿ ಮಲ್ತಾರ ಮಾತ್ರ ಇರ್ರಿ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವೇದಣ್ಣನ ಕನಸದ ಖಂಡಿತವಾದ ನಿಜಾರ್ ತಗೊಂಡುಂಡು ಹರೀಶ್ ಅಣ್ಣನ ಪಾತೇರಕ್ಕೆ ಅನ್ನಗ ಅರಗಿ ವೇದಿಕೆ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ರು ಸಭೆ ನೆಂಪುದ ಕಾಣಿಕೆನ ಅರ್ಪಣೆ ಮನ್ಪಡು ರಾಕೇಶ್ ಅಡಿಗ ಮೇರೆಗೆ ಪ್ರೀತಿಯ ಕಾಣಿಕೆಯನ್ನು ನಾವು ಸಲ್ಲಿಸ್ತಾ ಇದ್ದೇವೆ ತಮ್ಮ
ಆಮಂತ್ರಣವನ್ನ ಮನ್ನಿಸಿ ವೇದಣ್ಣನ ಕರೆಯನ್ನ ಆಲಿಸಿ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಜೊತೆಯಾಗಿದ್ದೀರಿ. ತಮಗೆ ಪ್ರೀತಿಪೂರ್ವಕ ಧನ್ಯವಾದ, ವಂದನೆಯನ್ನ ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ಸಖತ್ ಸ್ಟುಡಿಯೋದ ಪ್ರದೀಪ್ ಅವರು ಒಂದೆರಡು ಮಾತುಗಳನ್ನ ಆಡ್ಬೇಕು. ಅವ್ರು ಮಾತಾಡೋದನ್ನ ಕೇಳೋದೇ ಒಂಥರ ಚೆನ್ನಾಗಿರುತ್ತೆ. ಯಾಕಂದ್ರೆ ಆರ್ಜೆ ಅವರು ಕ್ವಿಕ್ ಆಗಿ ಒಂದೆರಡು ಮಾತು ಆರ್ಜೆ ಆಗಿದ್ದೆ ಎಂಚವಲಾರು ಕುಡ್ಲಾ ವೇರ್ ಈಸ್ ದ ಎನರ್ಜಿ ಕಮಾನ್ ಎಂಚವಲಾರು ಅಷ್ಟೇ ಒಂತೆ ಬರ್ಕೊಂಡು ಆ 2 ಲೈನ್ ಅಷ್ಟೇ, ಅದಕ್ಕಿಂತ ಜಾಸ್ತಿ ಕೇಳಬೇಡಿ. ಬಟ್ ವಾಟ್ ಅನ್ ಎನರ್ಜಿ, ಹ್ಯೂಜ್ ರೌಂಡ್ ಆಫ್ ಅಪ್ಲಾಸ್ ಎಂಟೈರ್ ಟೀಮ್ಗೆ. ಬಿಕಾಸ್ ಲೈಫಲ್ಲಿ ಫಸ್ಟ್ ಟೈಮ್ ಇಷ್ಟು ಹತ್ತಿರದಿಂದ ಈ ಥರದೊಂದು ಪರ್ಫಾರ್ಮೆನ್ಸ್ ನೋಡಿದ್ದು. ಬಟ್ ಅಮೇಝಿಂಗ್ ಆಗಿರುವಂಥ ಎನರ್ಜಿ. ಒಂದು ಬಿಲ್ಡಿಂಗ್ ಗಟ್ಟಿ ಇರಬೇಕಂದ್ರೆ ಬುಡ ಗಟ್ಟಿ ಇರಬೇಕಂತೆ, ಒಂದು ಮರ ಗಟ್ಟಿ ಇರಬೇಕಂದ್ರೆ ಅದರ ರೂಟ್ಸ್ ಗಟ್ಟಿ ಇರಬೇಕಂತೆ. ಮಂಗಳೂರಿನಲ್ಲಿ ಆ ರೂಟ್ಸ್ ತುಂಬ ಗಟ್ಟಿ ಇದೆ. ತುಂಬ ಚೆನ್ನಾಗಿ ಒಂದು ಸಂಸ್ಕೃತಿನ ಒಂದು ಈ ಒಂದು ಚಿಕ್ಕ ಮರಿ ಟೈಗರ್ ಇತ್ತಲ್ವಾ, ಅದ್ರಲ್ಲಿ ಕಾಣ್ತದೆ. ಅಂದ್ರೆ ಅದಿನ್ನೂ ಬೆಳೆದು ದೊಡ್ಡದಾಗಿ ಹೋಗೋವರೆಗೂ ಕೂಡ ಆ ಸಂಸ್ಕೃತಿನ ಹಾಗೆ ಮುಂದಕ್ಕೆ ತಗೊಂಡು ಹೋಗ್ಲಿಕ್ಕೆ ಇವತ್ತು ಇಷ್ಟು ತಂಡ ಇದನ್ನ ಆರ್ಗನೈಸ್ ಮಾಡಿದ್ದಕ್ಕೆ, ನಮ್ಮನ್ನ ಕರೆದಿದ್ದಕ್ಕೆ ಧನ್ಯವಾದಗಳು. ಸಖತ್ ಸ್ಟುಡಿಯೋ ಕಡೆಯಿಂದ ಒಂದು ಸಿನಿಮಾ ಮಾಡಿದೀವಿ, ಮರ್ಯಾದೆ ಪ್ರಶ್ನೆ. ಸೊ ಮಂಗಳೂರು ಜನ ನೋಡ್ಲಿಲ್ಲ ಅಂದ್ರೆ ಮರ್ಯಾದೆ ಪ್ರಶ್ನೆ. ದಯವಿಟ್ಟು ನವೆಂಬರ್ 22ಕ್ಕೆ ನೋಡಿ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಸಖತ್ ಸ್ಟುಡಿಯೋದ ಪ್ರದೀಪ್ ಅವರಿಗೆ ಗಿರಿಧರ್ ಶೆಟ್ರು ನೆನಪಿನ ಕಾಣಿಕೆಯನ್ನು ಕೊಟ್ಟು ಗೌರವಿಸಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. ಹಾಗೆ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಎಲ್ಲರಿಗೂ ಧನ್ಯವಾದಗಳನ್ನ ತಿಳಿಸ್ತಾ ಇತ್ತೆ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಬಾರಿ ಒಂಜಿ ಗರ್ದಿಡು ವೇದಿಕೆಗೂ ಬತ್ತರೆ ಇತ್ತೆ ನಿರ್ಗಮನ ಆಪುನಂಚಿನ ಪೊರ್ತು ವಿರಾಮದ ನಲಿಕೆದೊಟ್ಟಿಗೆ ವೇದಿಕೆ ಬೋರ್ಡು ಈ ಸರ್ತಿ ಊದುಗು ಸರಿಸುಮಾರು 100 ಪಿಲಿನ ಜಪಡ ದಿನಚಿತ್ತಿನ ಸಂಸ್ಥೆ ಇತ್ತೆ ಇನಿ ಪ್ರದರ್ಶನ ಕೊಡ್ದಾಂಡ್ ನನ್ನದೊಂಬಗು ವಿರಾಮದ ನಲಿಕೆ ಪಂಡ ವೇದಿಕೆ ನಿರ್ಗಮನ ನಲಿಕೆದೊಟ್ಟಿಗೆ ಅವಾರ್ಡು ನೆಕ್ಕಲ ಮಾರ್ಕ್ಸ್ ಉಂಡು. ಟೀಮ್ ಕಲ್ಲೇಗ ಟೈಗರ್ಸ್ ನನ್ನ ದುಂಬುಗು ವೇದಿಕೆ ಹಿಡಿದು ವಿರಮಿಸವನಂಚಿತ್ತಿನ ನಲಿಕೆದೊಟ್ಟಿಗೆ ದುಂಬುವರಿಯೋಡು ಬಂದಕ್ಕೆ ಏನೊಂದುಲ್ಲ. ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು.
ಕಲೆಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರ್ದ ಬಾರಿ ಪೊಡ್ಲುದ ಪರ್ಫಾರ್ಮೆನ್ಸ್ ತೂದು ನನ್ನ ಒಂಚಿ ತಂಡದ ಪರ್ಫಾರ್ಮೆನ್ಸ್ ಬಾಕಿ ಉಂಡು ಐಡ್ತು ಬುಕ್ಕ ನಮ್ಮ ಸೇರ್ದಿನ ಕಿನ್ನಿ ಪಿಲ್ಲಿಕ್ಲೇನವರ ವೇದಿಕೆಗೆ ಲೆಪ್ಪರ ನಮ್ಮ ಮಾತೆರ್ಲ ಕಾತೊಂದುಲ್ಲ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುರುಂಚಿನ ಪಿಲಿ ಪರ್ಬ 2024 ಲೇಸಿಡ್ ನಮ್ಮ ಉಲ್ಲ ಆಲ್ಮೋಸ್ಟ್ ಆಂಡ್ ಒರ್ಂಬ ತಂಡದ ಪರ್ಫಾರ್ಮೆನ್ಸಸ್ ನಮ್ಮ ತುಯ್ಯ ಬಾರಿ ಪೊರ್ಲುಡು ಪರ್ಫಾರ್ಮೆನ್ಸ್ ಕೊರಿಯರ್ ನನ್ನ ಕರೇನ ಒಂಜಿ ತಂಡದ ಪರ್ಫಾರ್ಮೆನ್ಸ್ ಬಾಕಿ ಉಂಡು ವೇದವ್ಯಾಸ ಕಮತ್ಸು ನಮ್ಮೊಟ್ಟಿಗೆ ವೇದಿಕೆಡೆ ಯುವ ಮೋರ್ಚಾದ ಉಪಾಧ್ಯಕ್ಷರು ಗೌರವಾನ್ವಿತ ಸಂಜಿತ್ ಶೆಟ್ಟಿ ವೇದಿಕೆಡುಲ್ಲರು ಅರೆಗೆ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾದ ಗ್ರಾಮ ವಾಸ್ತವ್ಯದ ಚಿಂತನೆ ಕೊರನ ಪ್ರಮುಖರಾದ ಶ್ರೀನಿವಾಸ್ ನಾಯ್ಕ್ ಇಂದಾಜೆ ಉಪಸ್ಥಿತವುಳ್ಳರ ಅರೆಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಭಾರತೀಯ ಜನತಾ ಪಾರ್ಟಿದ ಕಚೇರಿದ ಪ್ರಮುಖರಾದ ಮಸ್ತ್ ವರ್ಷದಿಂದ ನಿರಂತರವಾದ ಬೆನಂದುಪುರಂಚಿನ ಗುರು ಶರಣ್ ಇನಿ ವೇದಿಕೆ ಉಪಸ್ಥಿತವುಳ್ಳರು ಅರೆಗ್ಲ ಯಾನ್ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಕುಡೋರ ಬತ್ತಿನ ಮಾಥ ಬಿನೆರೆಗ್ಲ ನಮ್ಮ ಸ್ವಾಗತನು ಬಯಸೊಂದುಲ್ಲ ಅಂಚನೆ ಕುಡೋರ ಸ್ವಸ್ತಿಕ ಕಾಲೇಜ್ ದಕ್ಲೆಗೆ ನಮ್ಮ ಒರ ಸೊಲ್ಮೆನು ಸಂದಾವುದಿಲ್ಲ ಬಾರಿ ಪೊರ್ಲುಡು ಒಂಜಿ ಸ್ವಯಂ ಸೇವಕರಾದ ಇನಿ ನಮಕ್ ಸಹಕಾರನು ಕೊಡ್ತಾರೆ ಅಂಚನೆ ಕುಡೋರ ಹೌಸ್ ಕೀಪಿಂಗ್ ಲೈಕ್ ಒವ್ವೇ ಒಂಜಿ ವೇದಿಕೆ ಒವ್ವೇ ಒಂಜಿ ಪರ್ಫಾರ್ಮೆನ್ಸ್ ಇರ್ದು ಬೊಕ್ಕ ಬೇಗ ಬದ್ದಿದ್ದು ವೇದಿಕೆದ ಮಿತ್ತು ಒಂಜಿ ಸ್ವಚ್ಛತಾ ಕೆಲಸನು ಮಲ್ಪುನಂಚಿನ ಬೇಲಿನ ಮೊಕ್ಕಲು ಮಂದಿರ ಮೊಕ್ಲಿಕ್ಲ ಒರ ಜೋರಾಯಿನ ಕೈ ಚಪ್ಪಾಳೆನು ಕೊರಡು ಪನ್ನೋದಕ್ಕೇನೋದಿಲ್ಲ ಅಂಚನೆ ನಮ್ಮ ಮೀಡಿಯಾದ ಕುಲು ಫೋಟೋಗ್ರಫಿ ಟೀಮ್ ದಕಲು ಈ ಒಂಜಿ ಪೊರ್ಲುದ ಸ್ಪರ್ಧಾಕೂಟದ ಒಂಜಿ ಚಿತ್ರೀಕರಣ ಮಲ್ತುದುಲ್ಲೆರು ಸೋಷಿಯಲ್ ಮೀಡಿಯಾಡ್ ಒಂಜಿ ಪಾಡೊಂದುಲ್ಲೆರು ಸೊ ಅಕ್ಲೆಗ್ಲ ಅವರ ಈ ಸಂದರ್ಭ ನಮ್ಮ ಸೊಲ್ಮೆ ಸಂದ ಒಂದಿಲ್ಲ ಇತ್ತ ಕೊಡೊಂಜಿ ಕೊನೆಯ ಟೀಮ್ ಲಾಸ್ಟ್ ದ ಟೀಮ್ ನಮ್ಮ ವೇದಿಕೆಗೆ ಲೆಪ್ಪುನಂಚಿನ ಪೊರ್ತು ಲಾಸ್ಟ್ ದ ಟೀಮ್ ಹೆಂಗೊತ್ತುಂಡು ಇದೊಂಚೂರು ಪೊರ್ತು ಹೆಚ್ಚ ಆತಡ್ ಆಂಡಲ ನಿಕಲ ಎನರ್ಜಿ ಒಂಚೂರು ಹೆಚ್ಚ ಉಪ್ಪೊಡದೆ ಹೊರ ಸೇರಿನ ಮಾತ ಬಿನಿರ್ಲ ಜೋರಾಯಿನ ಚೊಪ್ಪಾಳೆನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕ್ಲಿಗೆ ಇದು ಪೊರ್ಲದ ಒಂಜಿ ಕಾರ್ಯಕ್ರಮದ ಆಯೋಜನೆ ಮಲ್ದೇರು ಅಂಚನೆ ಕಾಂಡಿಡ್ದು ಇಡಮುಟ್ಟ ಸರಿ ಸುಮಾರು 10ನೇ ತಂಡ ವೇದಿಕೆ ಬರೋದಪ್ಪನು ವಿಶೇಷವಾದ ಈ ಸರ್ತಿ ಥರ್ಡ್ ಅಂಪೈರ್ ಸಿಸ್ಟಮ್ ಅನ್ನು ನಮ್ಮ ಮುಲ್ಪಕಂತದ ಕಮಲಾಕ್ಷ ಬಜಲಕೇರಿ ಬೊಕ್ಕ ನವೀನ್ ಕುಮಾರ್ ಕಾಂಡಿಡ್ದು ಇದ ಮುಟ್ಟಲ್ಲ ನಮ್ಮ ಪಿರೋದ ಮೇಟ್ ಸ್ಕ್ರೀನ್ಡ್ ಬಾರಿ ಸೂಕ್ಷ್ಮವಾದ ತೀರ್ಪುಡು ಒಂಜಿ ಎಡ್ಮೆದ 7 ಭಾಗದ ಅತ್ಲ ಲೋಪ ಬರ್ರೆ ಬಲ್ಲಿ ಪಾರದರ್ಶಕವೈನಂಚಿತ್ತಿನ ತೀರ್ಪು ಮುಲ್ಪ ಆವುಡು ಪನ್ಪುನಂಚಿತ್ತಿನ ಹೊರಟು ರಡ್ ಹಿರಿಯ ಪಿಲಿವೇಶದ ಬಗ್ಗೆ ಮಸ್ತ್ ಅನುಭವತ್ತಿನ ಅನ್ಸತ್ತಿನ ಕಮಲಾಕ್ಷ ಬಜಲಕೇರಿ ಬೊಕ್ಕ ನವೀನ್ ಕುಮಾರ್ ಕಾರ್ಯನ ಮಲ್ತೊಂದುಲ್ಲೇರು ಐತೊಟ್ಟಿಗೆ 5 ಜನ ತುಳುನಾಡದ ಬೇತೆ ಬೇತೆ ಮರ್ಗಿಳ್ಳು ಸೇವೆನ್ ಕೊರೊಂದಪ್ಪನ ಅನ್ಸತ್ತಿನ ಕದ್ರಿ ನವನೀಶ್ ಶೆಟ್ರು ಕೆ ಪೇಜಾವರ ವೆಂಕಟೇಶ್ ಭಟ್ರು ರೋಹನ್ ತೊಕೊಟ್ಟು ಬೊಕ್ಕ ಗಿರೀಶ್ ನಾರಾಯಣ್ ಕಾಂಡಿಡ್ ದಿತ್ತ ಮುಟ್ಟ ಲಕಲ್ನ ಕೆಲಸ ನಕಲು ಮಲ್ತೊಂದುಲ್ಲೇರು ಅಕೇರಿದ ತಂಡ ಈ ವೇದಿಕೆ ಬರೋದುಂಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕನ್ನಡ 3 ವರ್ಷದಂಚಿ ನಿರಂತರ ಬರೆದು ಕುಡ್ಲದ ಫುಡ್ ಫೆಸ್ಟಿವಲ್ ಆದಪ್ಪು ಅರ್ಥಪೂರ್ಣವಾದ ಅನ್ಸತ್ತಿನ ಒಂಜಿ ಆಹಾರ ಮೇಳ ಊರುಗೂರೆ ಸಂಭ್ರಮನ ಪಡಪನ ಅನ್ಸತ್ತಿನ ಒಂಜಿ ಅದ್ಭುತವಾದ ಅನ್ಸತ್ತಿನ ಕಾರ್ಯಕ್ರಮ ಅಂದ ಪನೊಲಿ ಅಂಚನೆ ಪಿಲಿ ಪರ್ಬ ಕುಡ್ಲದ ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಅಂದಂಡು ಪಿಲಿ ಪರ್ಬ ಅಂದು ಒಂಜಿ ಸಂಕೋಚ ಸಂದೇಹದ ಅಂತ ಖಂಡಿತವಾದ್ಲ ಪನೊಲಿ ಅಂಚಿನ ಒಂಜಿ ಅರ್ಥಪೂರ್ಣವಾದ ಅನ್ಸತ್ತಿನ ಆಯೋಜನೆ ಈ ವೇದಿಕೆ ಈ ಕಾರ್ಯಕ್ರಮ ಕನ್ನಡ 2 ವರ್ಷ ಈ ಸರ್ತಿ 3ನೇ ವರ್ಷದಂಚಿ ಅವೊಂದುಂಡು ಐತೊಟ್ಟಿಗೆ ಕನ್ನಡದ ಮೇರು ನಟೆ ಅನಂತ ನಾಗಗ್ ಅನಂತ ಅಭಿನಂದನ ಪನ್ಪನ ಅನ್ಸತ್ತಿನ ಒಂಜಿ ಅರ್ಥಪೂರ್ಣವಾದ ಅನ್ಸತ್ತಿನ ಸನ್ಮಾನದ ಕಾರ್ಯಕ್ರಮಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ತದನಂದು ಪಂಡ್ರೆ ಬೊಕ್ಕರ ಪೆರ್ಮೆ ಪಡೆ ಒಂದು ಅಂಚನೆ ರಿಷಬ್ ಶೆಟ್ರಿಗೆ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕಿನೆಕ್ ನಮ್ಮ ವೇದಂಡೆ ನನ್ನ ದುಂಬುದ ದಿನೊಟ್ಟರೆಗ್ಲ ಒಂಜಿ ಸಾರ್ವಜನಿಕ ಅಭಿನಂದನದ ಕಾರ್ಯಕ್ರಮದ ಅಟ್ಟನೆಡುಲ್ಲೇರು ಎಂದು ಪನ್ಪನ ವಿಚಾರಧಾರದೊಟ್ಟಿಗೆ ನನ್ನ ದುಂಬುಗು ಅಕೇರಿದ ತಂಡ ಈ ವೇದಿಕೆ ಬರ್ರೆ ತಯಾರಾದೊಂಡು ಎಕಡೆ ಪೊಳಲಿ ತಂಡದ ಪ್ರದರ್ಶನ ತೋನಗ ಮಸ್ತ್ ಜನ ಆ ತಂಡಗ ಅಭಿಮಾನಿಲೇರು ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲೆಗೆ ಒಂಜಿ ಸಾರ ಸಂಖ್ಯೆದ ಅಭಿಮಾನಿಲೆತ್ತೇರಂದ ಅಂಡ ನನ್ನ ದುಂಬುಗು ಈ ವೇದಿಕೆ ಬರ್ಪನ ಅನ್ಸಿತ್ತಿನ ಈ ತಂಡಗ್ಲ ಅವೇ ರೀತಿಯ ಅಭಿಮಾನಿಲು ಸೃಷ್ಟಿ ಆ ಒಂದುಲ್ಲೇರನ್ನು ಪಂಡ ಅವು ಮಲ್ಲ ಪಾತೆರತ್ತು ಆ ತಂಡದ ಬುದ್ಧರ ಪನ್ನಡ ದುಂಬೆ ನಿಕ್ಲೆ ಮಾತೆರಗಳ ಗೊತ್ತ ಒಂದುಂಡು ಶರ್ಮಿಳಾ ಮೀನ್ ಓ ತಂಡ ಓಲ್ತು ಬರೋದು ತಿರುಪೋಡು ಪಿಲಿ ಪರ್ಬ 2023 ಚಾಂಪಿಯನ್ಸ್ ತಂಡ ಒಂದು ಅವೇ ಕರೆನ ವರ್ಷ ಮೂಚಿ ವೇದಿಕೆಡ ಇನಾಮನು ಗೆಂದಿನಂಚಿನ ಚಾಂಪಿಯನ್ ಆಯ್ನಂಚಿನ ತಂಡ ನಿಗಲ ಮಾತಿನಲ್ಲ ಜೋರಾಯಿನ ಚಪ್ಪಾಳದ ಆಶೀರ್ವಾದದೊಟ್ಟಿಗೆ ವೇದಿಕೆದ ಮಿತ್ತು ಮುಳ್ಳಿ ಹಿಟ್ಲು ಫ್ರೆಂಡ್ಸ್ ರಿಜಿಸ್ಟರ್ಡ್
ಎಂಎಫ್ಸಿ ಮುಳಿಹಿತ್ಲು ತಂಡನ ನರದುಂಬಗ ವೇದಿಕೆಗೆ ಆತ್ಮೀಯವ ಸ್ವಾಗತ ಅಂತಂದಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿ ಪರ್ಬ ಎಸಳು ಮೂಜೆತ್ತ ಅಕೇರಿದ ತಂಡ ಮುಳಿಹಿತ್ಲು ಫ್ರೆಂಡ್ಸ್ ನರದುಂಬಗ ವೇದಿಕೆ ಬರೋದಿಲ್ಲ ರೆಡಿ 1 2 3 ಮಾತೆಲ್ಲ ಜೋರಾದ ಕೈತಾಡದೊಟ್ಟಿಗೆ ಎದ್ದುಕೊರಡು
ತಯಾರುಲ್ಲರೆ MFC ಮುಳಿಹಿತ್ಲು ತಂಡ ಪರ್ಬದ ಪಿಲಿತ ಸಮಯ ಇತ್ತ ಶುರು ಆಪುಂಡು. ಕಪ್ಪು ಪಿಲಿತ ಸಮಯ ಶುರು ಆಪುಂಡು. ಮೊಳಿ ಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ಒಂಜೆ ಅದ್ಭುತವಾಯಿನಂಚಿನ ಪ್ರದರ್ಶನ ಕೊಡ್ತಾರೆ. 40ನೇ ವರ್ಷದ ಸಂಭ್ರಮಾಚರಣೆ ಕಲುಲ್ಲೇರು ಅಂಚಾದ ಈ ವೇದಿಕೆಡು ನಮ್ಮ ಅಕ್ಲೆಗೆ ನನಂಜು ಪುದರ್ಲ ಕೊರಲಿ ಕುಡ್ಲದ ಈತ್ ಜನಕ್ಲೆನ ಒಂಜು ಮೋಕೆ ತೂನಗ ಮುಳಿ ಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ನನಂಜು ಪುದರ್ದಾದ ಬಂಡ ಮ್ಯಾಂಗಲೂರ್ ಫೇವರೇಟ್ ಚಾಂಪಿಯನ್ಸ್. ಓಕೆ, ಸೊ ಅಕಲು 40 ವರ್ಷದ ಸಂಭ್ರಮಾಚರಣೆ ನಿಪುಣರ್ದಾತ್ರ ಈತು ಪೊರ್ಲದ ಪರ್ಫಾರ್ಮೆನ್ಸ್ ಕೊರ್ನಿರ್ದಾತ್ರ ಯಾನ್ ಆ ಟೀಮ್ ಕೊಂಚ ಕವನ ಪನ್ಪೆ ಅಂಡ್ ನಮ್ಮ ಕುಡ್ಲದ ಮಾತೆರ್ಲ ವರ ವಾವ ಅಂದ ಪನಡು. ಓಕೆನಾ? ಆರ್ ಯು ಆಲ್ ರೆಡಿ? ಹೂವಿನ ಮಕರಂದವನ್ನ ಹೀರುತ್ತೆ ದುಂಬಿ ಮುಳಿ ಹಿತ್ಲು ಫ್ರೆಂಡ್ಸ್ ಕ್ಲಬ್ ಪರ್ಫಾರ್ಮೆನ್ಸ್ ಚಿಂದಿ ಚಿಂದಿ. ಅದಕ್ಕೆ ಕೈ ಸೊಪ್ಪಾಡ ಹೊಡೆದ್ರು ಮಂಗಳೂರಿನ ಮಂದಿ. ಪ್ರತಿ ವರ್ಷ ಒಳ್ಳೊಳ್ಳೆ ಪರ್ಫಾರ್ಮೆನ್ಸ್ ಬರುತ್ತೆ MFC ಅನ್ನ ನಂಬಿ. ಸೊ ನಮ್ಮ ಕುಡ್ಲದ ಒಂಜಿ ಪೆರ್ಮೆದ ತಂಡ ಬೊಕ ಮೊಕಲು 40ನೇ ವರ್ಷ ಒಳ್ಳೆರು ಖಾಲಿ ಮೊಕಲು ಪಿಲಿಗೊಬ್ಬು ಮಾತ್ರ ನಮ್ಮ
ಪಾಂಡೇಶ್ವರ ಡಿಪ್ಪುನ ಒಂಜಿ ದೇವಸ್ಥಾನಡ್ ಒಂಜಿ ಗೋಶಾಲೆನ ನಡಪಾವುನ ಒಂಜಿ ಪುಣ್ಯದ ಬೇಲೆಲ್ಲ ಒಂದುವೇ ತಂಡದಕಲು ಮಲ್ತೊಂದುಲ್ಲೇರು ಪಂಡ್ರೆ ಎಂಗ್ಲೆಗ್ ಪೆರ್ಮೆ ಆಪುಂಡು. ಎಂಗ್ಲೆನ ಪಿಲಿ ಪರ್ಬದ ಪೋಯಿ ವರ್ಷದ ಚಾಂಪಿಯನ್ ಟೀಮ್ ಮೂಜಿ ಕಡೆಟ್ ಇನಾಮ್ ಗೆಂದಿನ ಟೀಮ್ ಈ ಸರ್ತಿ ನಮ್ಮ ಪುತ್ತೂರ್ದ ಪಿಲಿ ನಲಿಕೆಡ್ಲ ಪರ್ಬಡ್ಲ ಪಿಲಿ ಗೊಬ್ಬುಡ್ಲ ಬಹುಮಾನ ಪಡೆಯಿನಂಚಿನ ಪೆರ್ಮೆದ ತಂಡಗ್ ನಮ್ಮ ಬೊಕ್ಕರ ಸೊಲ್ಮೆ ಸಂದಾಯ ಮಲ್ತೊಂದು ಸೊಲ್ಮೇಲು ಚೇತನ್ ಶೆಟ್ರಿಗೆ ನನ್ನ ತುಮಗು ತೀರ್ಪುಗಾರರು ನಮ್ಮ MFC ದ ಪ್ರದರ್ಶನ ತೂದು ತೀರ್ಪುಗಾರರ ಅಭಿಪ್ರಾಯಕ್ಕೆ ಚಿತ್ರಣ ಕೊಡ್ತು ಕರೆನ ವರ್ಷ ಪಿಲಿ ಪರ್ಬ 2023 ವಿಜೇತ ತಂಡ MFC ಮುಳಿಹಿತ್ಲು ಈ ಸತಿ 2024 ಸೀಸನ್ 3 ತನ್ನ ಅದ್ಭುತమైన ಚಿತ್ತಿನ ಪ್ರದರ್ಶನದ ತೂಪರಿಗೆ ನಮ್ಮ ಮಾತೇರನ ತುಮದಿಕ್ಕದಿದ್ದೇನೆ ತೀರ್ಪುಗಾರನ ಪರವಾದ್ರೆ ಕದ್ರಿ ಕಂಬಳಗೊತ್ತು ನವನೀತ ಶೆಟ್ಟಿ MFC ದ ಈ ಪ್ರದರ್ಶನಕ್ಕೆ ಈರದಾದವನ್ ಪರ್ ಅಂಚನೆ MFC ದ ಮಾರ್ಗದರ್ಶಕರ ದಯಮಲ್ತದು ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಅನ್ನೋದಿಲ್ಲ ಮುತಾಲಿಕೆ ವಯಸ್ಸಿನ ಕುಲು ದಯಮಲ್ತದು ವೇದಿಕೆದ ಮಿತ್ತು ಬರಡು ನಮ್ನಿಶ್ ಶೆಟ್ರೆ ದಾದೆ ಬನ್ಪರ್ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಲಕ್ಷಾಂತರ ಜನಕುಲು ಈ ಪಂತನೆ ವೀಕ್ಷಣೆ ಮಲ್ತೊಂದುಲ್ಲೇರು ಇತ್ತೆ ಚೇತನ್ ಪಂಡೇರು ಕುಡ್ಲದಕ್ಕೆಲ್ಲ ಫೇವರೇಟ್ ತಂಡ ಒಂದು ಆಂಡ ವೇದವ್ಯಾಸ ಕಾಮತೇರು ವಾ ತಂಡಲ್ನ ಐಕ್ ವಿಶೇಷ ಪ್ರಾತಿನಿಧ್ಯ ಕೊರ್ಲೆ ಪಂಪಿನ ಸೂಚನೆ ಕೆಲೆ ಕೊಡ್ತಿಜೇರು 10 ತಂಡಲ ಸಮಾನವಾದ ದೃಷ್ಟಿಡಿದಿ ಒಂದು ಈ ಪಂತಡ್ ಅಕುಲು ಪಾಲು ಪಡೆಯೋಡು ಪಂಪಿನ ಉದ್ದೇಶಡ್ ಗಿರಿಧರ್ ಶೆಟ್ರು ದಿವಾಕರ್ ಶೆಟ್ರು ಬೊಕ ಮಾತ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರಮುಖರು ಒಟ್ಟು ಸೇರಿದು ಈ 10 ತಂಡದ ಪ್ರಮುಖರನ್ನ ಒಟ್ಟಿಗೆ ಮೀಟಿಂಗ್ ಮಲ್ತದೆ ಅವಳು ನೆತ್ತ ಅನುಕ್ರಮಣಿಕೆಯನ್ನು ಚೀಟದೆತ್ತದ ನಿರ್ಧಾರ ಮಲ್ದಿನಿ ಮಕ್ಕಳಿಗೆ 10ನೇ ತಂಡ ಬೈದಿನಿ ಒಂದು ಚೀಟಿದೆತ್ತದ ಬೈದಿನ ಸುರುತ್ತ ತಂಡ ಒಪ್ಪಡು ಅಕೆರಿದ ತಂಡ ಒಪ್ಪಡು ಒಂದು ಚೀಟಿದೆತ್ತದ ನಿರ್ಧಾರ ಆತಿನ ತಂಡಲು ಅಂಚಾದ ವಾ ತಂಡಲ ಸುರುತ್ತ ತಂಡತ್ತು ವಾ ತಂಡಲ ಅಕೆರಿದ ತಂಡತ್ತು ಕೊಂಬುದ ಸ್ವರ ಸುರುಕು ದೂರ ಅಡಿಕೆ ಉಂಡು ಅವ ಅಂಚನೆ ಕೇನೋಡು 5 ಪಕ್ಕ ತಾಸೆದ ಪೆಟ್ಟು ಈ ಪಿಲಿವೇಷ ಮಂಡ ಎಂಚ ಅಂದಕೆಂಡ ಪಿಲಿ ವೇಷನ ತೂದೇರ್ಲ ಪೋಪಿನತ್ತೆ ತಾಸದ ಪೆಟ್ಟು ಕೇಂದು ಪೋಪಿನಿ ಅಂಚ ಸುರುಟು ದೂರಡು ತಾಸದ ಪೆಟ್ಟು ಕೇಂಡು ಒಟ್ಟಿಗೆ ಬತ್ತಂಡು ಲಟ್ಟೆನೆ ಪಿಲಿಕುಲು ದೆರ್ತೊಂದು ಬತ್ತ ಬೊಲ್ದು ಗೊಂಡೆದ ಜಂಡೆ ಬೀಜ ಒಂದು ಆ ಜಂಡೆಲ ಒಂಜಿ ವಿಶೇಷ ಆ ಜಂಡೆ ಫೈಬರ್ಡ್ ಮಲ್ತಿನ ಜಂಡೆ ಅತ್ತೆ ಅದೇ ಬೈತಾಗೆ ಅಲೆ ಬೈ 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 ಅವು ಲೈಟ್ ವೆಯ್ಟ್ಲ ಉಂಡು ಆಚಾರಕ್ಲಾಂಡ್ ಸುಖಕ್ಲಾಂಡ್ ಅಪ್ಪೆ ಪಿಲಿ ಬನ್ನಗ ನೋಟದ ಮಾಲೆ ಎತ್ತಿನತ್ತ ನೋಟದ ಮಾಲೆ ಅವರ ಪಾಡಲ್ಲಿ ತೊಂದರೆ ಜಿತ್ತೆ ಓಲುಂಡು ಮಾಲೆ ನೋಟದ ಮಾಲೆನ ಹೊರ ಕಂತದ ಅಪ್ಪೆ ಪಿಲಿಕ್ ಪಾಡೋಡು ಪಿಲಿವೇಷಗೆ ನೋಟದ ಮಾಲೆ ಪಾಡ್ನ ಅವು ಆ ಪಿಲಿವೇಷ ತಂಡದ ಒಂಜಿ ವಿಶೇಷತೆನೆ ಅಂದು ನಮ್ಮ ಏತು ತಂಡಲೇನು ತೂಪ ಮಾರನೇ ಮೀದ ಪಿಲಿಕುಲು ಆ ಪಿಲಿಕುಲು ಬನ್ನಾಗ ಆ ನೋಟದ ಮಾಲೆದ ಒಂಜಿ ಗೌರವ ಅವು ದುಂಬುಲ ಇತ್ತೆಲ ಆ ಒಂದುಂಡು ಅವೇನು ಸಾಂಕೇತಿಕವಾದ ಅಕುಲು ಬನ್ನಗ ಪಾಡೊಂದು ಬತ್ತೇರು ಪಂತಗ ಬನ್ನಗ ಪಾಡ್ದಿಜೇರು ಸಭೆತ ಕೆಲಿಗೆ ತೋಜಾಯರ ಬೋಡದ ಅವೇನು ಪಾಡ್ನಿ ಪಂತದ ಕಲೊಕ್ಕು ಬನ್ನಗ ಅವೇನು ಪಾಡ್ದಿಜೇರು ಅವೇನು ದೆತ್ತೀತೇರು ಆಂಡ ಆ ನೋಟು ಪಾಡಿನ ಒಂಜಿ ಕ್ರಮ ಉಂಡು ಪಂಪಿನೇನು ಮೆರವಣಿಗೆ ಬನ್ನಗ ತೋಜಾದು ಕೊಡ್ತಾರೆ ಎಡ್ಡೆ ಆತ ನಾವು ಪಾಡ್ದಿನ 5 ಬೊಕ್ಕ ನಿಕೆಲ್ನ ಕಾಂಬಿನೇಷನ್ ಬಗ್ಗೆ ಪನ್ಯರೆಜ್ಜಿ ಇರುವ ನಿಮಿಷ ಇಡೀ ಪ್ರೇಕ್ಷಕ ವರ್ಗನ ಒಂಜಿ ಮಂತ್ರಮುಗ್ಧರಾದ ಮಲ್ತಿನಂಚಿನ ಒಂಜಿ ತಂಡ ಒಂದು ಆ ಪಿರಮಿಡ್ ಧರಣಿ ಮಂಡಲ ಆನಾಗ ಪಿರಮಿಡ್ ರಚನೆ ಆನಾಗ ಈ ಮೇಕ್ ಮೋನೆ ಪಾಡ್ದು ಆ ಪಿರಮಿಡ್ ದ ರಚನೆ ಮಲ್ತಾರೆ ನಿಕುಲು ಸುರೂತ ಅಪಗನೆ ತಾಟಿ ಈ ಮೇಡ್ದು ಬೂಡ್ದುಂಡು ಅವೇ ಮಿನಿ ಆಮೇಕ್ ಮಲ್ತದಿಂಡ ದಯಪಂಡ 3/4 ವರ್ಷ ಪ್ರೇಕ್ಷಕರು ಆಮೆ ಇಟ್ಟುಪ್ಪುನು ಅವೇನು ಮಲ್ದಂಡ ಆ ತಾಟಿಗೆ ನೆತ್ತ ಕುಬಲ್ ರಟ್ಟುದು ಅವರ ತೋಜವಲ್ಲಿ ಅವೇನು ಕೊಡರ
ಅವು ತಾತಿ ಬೊಟ್ಟೆರೆ ಏರ್ಲ ಪಂತಿನತ್ತೆ ಅಕುಲೆ ಬೊಟ್ಟಿನತ್ತೆ ರಡ್ಡೆ ಜೋಕುಲು ಆ ನಲ್ತಿನ ಪೊರ್ಲು ಆ ಕಿನ್ನಿ ಪಿಲಿ ರಡ್ಡೆ ಪಿಲಿಕುಲು ಜಂಡೆ ಬೀಜರ್ಲ ಗೊತ್ತುಂಡ ಕೆಲೆಗೆ ಪಲ್ಟಿ ಹಾಕರ್ಲ ಗೊತ್ತುಂಡು ವಾನಮ್ನೆದ ಕಸರತ್ತು ಮಲ್ಪರ್ಲ ಗೊತ್ತಾಂಡು ಒರ ಅಂಚಿ ಮೋನೆ ಪಾಡ್ದು ಜೋಕುಲೆ ರಡ್ಡು ಜೋಕುಲು ಒರ ಅಂಚಿ ಬೋಲೆ ಆಮೇಕೆ ಒರ ನಿಕ್ಕಲಿತ್ತೆ ವಾನಮ್ನೆದ ಎಕಡೆ ತರೆ ಪಂದ ಒಂದಿತ್ತ ತರೆ ಪಂದವನ ಶಿರಸಾಸನ ಮಲ್ತೀನಿ ರವು ಎಕಡೆ ಸುಮಾರು 1.5 ನಿಮಿಷ ತರತಿರ್ತ ಕಾರ್ಮಿತ್ತದು ಶಿರಶಾಸನ ಮಲ್ತದೆ ಮೆದುಕಂದ ಇತ್ತಿನಂಚಿನ ಪೀಲಿ ಪುದರೆಂಚ ಶೌರ್ಯ ಶೌರ್ಯ ಆ ಬಾಲದ ಪುದರೆ ರಕ್ಷಣ್ ರಕ್ಷಣ್ ಶೌರ್ಯ ಬೊಕ್ಕ ರಕ್ಷಣ್ ಗುಣಕ್ಕೆ ಮತ್ಸರ ಮಲ್ಪರೆವಲ್ಲಿ ಎತ್ತನೇ ಕ್ಲಾಸ್ ಶೌರ್ಯ ಈ ಜೋಕ್ಲನ ಮೂಜಿನೆ ರಕ್ಷಣ್ ರಡ್ನೆ ಈ ರಡ್ನೆ ಆರು ಮೂಜಿನ ಕ್ಲಾಸ್ ಇದೆ ಏರು ರಡ್ನೆ ಕ್ಲಾಸ್ ಏರು ಈ ಮೇತ ರಡ್ನೆ ಕ್ಲಾಸ್ ಆಮೇತ ಮೂಜಿನ ಕ್ಲಾಸ್ ಮೂಜಿನ ಕ್ಲಾಸ್ ಅಂಡ ತೂಯರೆ ಕುದ್ಯ ಮೂಜಿನ ಕ್ಲಾಸ್ ಸಾರಿ ಇತ್ತೆ ತೂಕ ಮೂಜನೆ ಕ್ಲಾಸ್ ತಾಯನ ರಡ್ನೆ ಕ್ಲಾಸ್ ತಾಯನ ಅಂದ್ ತಾಸೆ ಒಳ್ಳೆ MFC ದ ಕಿನ್ನಿ ಪಿಲಿಕ್ಲೆಗರ ಜೋರಾಯಿನ ಚಪ್ಪಾಳೆ ಸೊಲ್ಮೆಲು ಕದ್ರಿ ಕಂಬಳಗುತ್ತ ನವನೀತ ಶೆಟ್ರಿಗೆ ಅಂಚನೆ ಶ್ರೀಯುತ KK ಪೇಜಾವಟ್ ಸರ್ ಈ ಒಂಜಿ MFC ದ ಪರ್ಫಾರ್ಮೆನ್ಸ್ ಎಂಚೇತನ್ ಪಿಲಿ ಪರ್ಬದ ಅಖೇರಿದ ತಂಡ ಮಾಸ್ಟ್ರೆ ಇರ್ನ ಅಭಿಪ್ರಾಯ ಗಿರೀಶ್ ನಾಯರ ಗಿರೀಶ್ MFC ಮುಳಿವೆತ್ಲ ಸುರುಕಾದ ಬನ್ನಗ ಸಂಪ್ರದಾಯ ಪ್ರಕಾರ ಒಂಜಿ 4 ಗ್ಯಾಸ್ ಲೈಟ್ ಬತ್ತೊಂದು ಬರ್ತಾರೆ ಪೊತ್ತಾದೆ ಬತ್ತೊಂದು ಬೈದಾರ ಭಾರಿ ಪೊರ್ಲದ ಒಂಜಿ ಕಾನ್ಸೆಪ್ಟ್ ಆಯ್ತಾ ಒಟ್ಟುಗು ಒಂಜಿ ಪಾತ್ರೆಗೆ ನೋಡಿ ರಂಗದ ಮಾಸ್ಟರ್ ರಂಗದ ಅಣ್ಣು ಅನ್ನೆ ಮಂಜೇಶ್ವರದ ಅಣ್ಣು ಅಣ್ಣೆಗೆ ಬಾರಿ ಪೊರ್ಲದ ಒಂಜಿ ರಂಗ್ ದಯಪಂಡ ಮೋನೆ ಬುಡುಪಾದಿನ ಬಾರಿ ಪೊರ್ಲ ಆತಂಡೆ ಈವನ್ ಮೈತ ಪಟ್ಟೆಲ ಅಂಚೆನೆ ಬಾರಿ ಪೊರ್ಲುಡು ಬುಡುಪಾದೇರೆ ಅವು ಸ್ಪ್ರೇ ಪೈಂಟೆಡ್ ಸ್ಪ್ರೇ ಗನ್ನಡ ಬುಡುಪಾದಿನ ಪಟ್ಟೆ ಅಂತ ತೋಜುಂಡು ಚಿಟ್ಟೆಲ ಬಾರಿ ಪೊರ್ಲ ಆತಂಡೆ ಈವನ್ ಪರ್ಪದ ಪಿಲಿ ಏರ್ಪಾಡ್ತೀನಿ ಪರ್ಪದ ಪಿಲಿ ಬಾರಿ ಪೊರ್ಲು ಮಲ್ದಾರಿ ವೈಶಾಖ್ ಬಾರಿ ಪೊರ್ಲು ನಲ್ತದೆ ದಯಪಂಡ ಪರ್ಪದ ಪಿಲಿಟ್ಟು ರಡ್ಡು ಮೂಜಿ ನಮೂನೆ ನಲ್ತಿದ್ದಾರೆ ದಯಪಂಡ ಕುಲ್ದುಲ ನಲ್ತಾರೆ ಪೌಲ ಕುಲ್ದು ನಲ್ತಾರೆ ಜಂಡೆ ಬೀಜ ಆದಾರೆ ಅಂಚಾದುಪ್ಪನಾಗ ನಮೂನದ ದೇಕಿ ನೀರು ತೂಪಾದಾರ ನೆಟ್ಟೆ ಬಾರಿ ಪೊರ್ಲುದ ಪ್ರದರ್ಶನ ಬೊಕ್ಕೊಂಜಿ ಮಲ್ಲ ತಾಟಿ ತಾಸೆದ ಟೀಮ್ಗು ಬಾರಿ ಪೊರ್ಲುದ ತಾಸೆ ಎಂಚೆತ್ತನ ಪಂಡ ಹಿಮ್ಮೇಳಕ್ಕೆ ತಕ್ಕ ಮುಮ್ಮೇಳ ನಿಕುಲು ಎಂಚ ನಲ್ತೊಂದು ಪೋಂತಾರ ಅಂಚೆನೆ ಸಲೀಲವಾದ ಪದ್ಯಲು ಮಾತ ಚೇಂಜ್ ಆವೊಂದು ಪೋಂತುಂಡು ಏರೆಗ್ಲ ಗೊತ್ತಾ ಒಂದಿತ್ತಿಜಿ ಸ್ಟಾಪ್ ಆವೊಂದಿತ್ತಿಜಿ ಸಲೀಲವಾದ ಪೋಂತುಂಡು ಬಾರಿ ಪೊರ್ಲುದ ಪ್ರದರ್ಶನ ದೇವರೆಡ್ಡೆ ಮಲ್ಪಡ್ನಿಕ್ಲೆ ನನಾತ್ ಎಡ್ಡೆ ಪ್ರದರ್ಶನ ನಿಗುಲ್ ಕೊರ್ಲೆ ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆ ಎಂಚೇತನ MFC ದ ಪರ್ಫಾರ್ಮೆನ್ಸ್ ಪಿಲಿ ಪರ್ಬದ ಅಕೇರಿದ ಒಂಜಿ ಬಾರಿ ಸೋಕುದ ಮಾತಿರ್ಲ ಮೆಚ್ಚುನಂಚಿನ ಒಂಜಿ ತಂಡ ಅಂತ ಪಂಡ್ರೆ ಬಯಕುವೆ ಸುರುಟಾದ ಅಡ್ದ ಬೊಕ್ಕ ಈ ತಂಡಡು ಕೊರತೆ ನಾಡೋಡು ದಂಡ ಭಾರಿ ಬಂಗ ಆಪುಂಡು ಕೊರತೆನೆ ಈಗ ಜಿಂದು ಪೊನೊಲೆ ಆಪುಂಡು ಅಡ್ದ ಬೊಕ್ಕ ಬಣ್ಣಗಾರಿಕೆ ಆವಡು ಕುಣಿತ ಆವಡು ಎನರ್ಜಿ ಆವಡು ತಾಸೆ ಆವಡು ಕ್ಲಾರನೆಟ್ ದಾಕಲ್ಡ ಇತ್ತೆ ಹಾಕಲ್ಡ ಏತ್ ಪದ ಹುರ್ತುದರ್ಕೆ ಹಾಕ್ಲಾಗೆ ಗೊತ್ತು ಅಂದ ಆತ ಪದ ಹುರ್ತದೆ
ನಿಕಲ್ನ ಆ ಪಿರಮಿಡ್ ಮಲ್ಪಿನ ಆ ಪಲ್ಟಿಲು ಆ ಎಲ್ಲಿಯ ಪಿಲಿಕಲ್ನ ಒಂಜಿ ಮರಿ ಪಿಲಿತ ಒಂಜಿ ಪಲ್ಟಿಲು ಆ ರಡ್ಡನೇ ಮುಜಿನೇ ಕ್ಲಾಸ್ದ ಆ ಪಿಲಿಕುಲು ನನ ಏತು ಮಲ್ಲೆ ಬುಲೆವರೆ ಉಂಡು ಇಂಚಿನ ಅವರುಂಡು ಎಂಕುಲು ಮಾತ್ರ ತೂವರೆಗೆ ಉಳ್ಳೆ ನಜ್ಜನ ಮಲ್ಲೆ ನನಗೆ ದೇವರೆಡ್ಡೆ ಮಲ್ಪಡು ಬ್ಲ್ಯಾಕ್ ಟೈಗರ್ ಸೂಪರ್ ಸೂಪರ್ ಅಪ್ಪೆ ಪಿಲಿ ಸೂಪರ್ ಆ ಸ್ಟೇಜಿಗೆ ಎಂಟ್ರಿ ಆನಾಗ ಆ ಪಿಲಿ ಮಲ್ಲ ಪಿಲಿಲ ಎಲ್ಲೆ ಪಿಲಿಲ ಬೈದಿನ ಬಾರಿ ಪೊರ್ಲಾತಂಡ ಬಾರಿ ಒಂಜಿ ಸೋಕುದ ಎಂಟ್ರಿ ಜಂಡ ಬೀಜ ಅವನಾಡು ಗ್ಯಾಸ್ ಲೈಟ್ ಪತ್ತೊಂಬರ್ಪಿನಾಡು ಎಂಚಿನ ಮಾತ ಉಂಡ ಸಂಪ್ರದಾಯಗಳು ಅವು ಪೂರ ಈ ತಂಡೋಡು ಇತ್ತನಂತ ಪಂಡ್ರೆ ಅನ್ನು ಬಯಕುವೆ ದೇವರೆಡ್ಡೆ ಮಲ್ಪಡು ಸೊಲ್ಮೆಲು ವೆಂಕಟೇಶ್ ಭಟ್ ಪಾವಂಜೈರೆಗ್ ಇರ್ನ ಅಭಿಪ್ರಾಯಗ್ ಅಂಚನೆ ಅಕೇರಿಗಾದ ಎಂಎಫ್ಸಿ ತಂಡನ ಇತ್ತೆ ಅಭಿನಂದನೆ ಮಲ್ಪನ ಚಿತ್ತನ ಪಡ್ತು ಈ ತಂಡಕ್ಕೆ ಗೌರವನ ಸಲ್ಲಿಕೆ ಮಲ್ಪನ ಚಿತ್ತ ಪಡ್ತು ಅಕೇರಿಗಾದ ನಳಿನನ್ನ ಇರನೂರ ವೇದಿಕೆಯಲ್ಲಿ ಎತ್ತೊಂದಿಲ್ಲ ನಳಿನನ್ನೇ ವೇದಣ್ಣೆ ಜೊತೆ ಅದು ಬರೋಡು ಅಂಚನೆ ಗಿರಿಧರ್ ಶೆಟ್ರೆ Stage the mic. ಗೌರವಾನ್ವಿತ ಗಿರಿಧರ್ ಶೆಟ್ರ್ ಬಕ ದಿವಾಕರ್ ಪಾಂಡೇಶ್ವರ್ ಬತ್ತದ ಪ್ರಮುಖರನ್ನು ವೇದಿಕೆಗೆ ತಂಪೋಡು ಇನ್ನು ಈ ಒಂಜಿ ಅಕೇರಿದ ಒಂಜಿ ತಂಡದ ಅಕ್ಲೆಗೆ ಒಂಜಿ ಗೌರವ ಸಮರ್ಪಣೆ ಮಲ್ಪನಂಚಿನ ಈ ಒಂಜಿ ಶುಭ ಸಂದರ್ಭಡು ನಮ್ಮ ನಾಯಕರನಂಚಿನ ನಳಿನ್ ಕುಮಾರ್ ಕಟೀಲೇರು ಇನಿ ಈ ವೇದಿಕೆಡು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪರಿವಾರದ ರಾಷ್ಟ್ರೋತ್ಥಾನ ಪರಿಷತ್ದ ಪ್ರಮುಖರಾದ ಗೌರವಾನ್ವಿತ ದಿನೇಶ್ ಹೆಗ್ಡೇರು ಇತ ಕಾರ್ಯಕ್ರಮದ ಉಪಸ್ಥಿತವುಳ್ಳೇರು ಆರೇನು ಯಾನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಆರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ 37 ಶಾಲೆದ ಜವಾಬ್ದಾರಿನಿಗೆ ತಂದು ಐತ ಒಟ್ಟಿಗೆ ಒಂದು ವಿಶೇಷವೇನಂಜಿನ ಆಸ್ಪತ್ರೆದ ಜವಾಬ್ದಾರಿ ಗೋಶಾಲೆದ ಜವಾಬ್ದಾರಿ ಬಕ ಬ್ಲಡ್ ಬ್ಯಾಂಕ್ದ ಜವಾಬ್ದಾರಿಯನ್ನು ಭಾರಿ ಎಡ್ಡೆ ರೀತಿಯ ಆರು ಅವೇ ನಿರ್ವಹಣೆ ಮಲ್ತೊಂದು ರಾಷ್ಟ್ರೋತ್ಥಾನ ಪರಿಷತ್ದ ಪ್ರಮುಖರಾದ ದಿನೇಶ್ ಹೆಗ್ಡೇರುಳ್ಳರು ಅರೇಗ ಯಾನ ವೇದಿಕೆಡು ಆರ ನಮ್ಮ ಗೌರವ ಅಧ್ಯಕ್ಷರ ಬಕ ಅಧ್ಯಕ್ಷರು ನಳಿನನ್ನೇ ಅರಿನ ವೇದಿಕೆಗೆ ತಂಪೋಡು ಒಂದು ಏನು ಕೇನೊಂದಿಲ್ಲ ಐತ ಒಟ್ಟಿಗೆ ದಿನೇಶ್ ನಾಯಕ್ ರಾಷ್ಟ್ರೋತ್ಥಾನ ಪರಿಷತ್ದ ಖಜಾಂಜಿ ಉಳ್ಳರು ಆರ್ಲ ವೇದಿಕೆಗೆ ಬರೋಡು ಐತೊಟ್ಟಿಗೆ ಪರಮೇಶ್ವರಪ್ಪ ಹಿರಿಯರು ಆರ್ಲ ಅವರು ಕೂಡ ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು ಅವರು ವೇದಿಕೆಯಲ್ಲಿ ಈ ತಂಡವನ್ನು ಗೌರವಿಸ್ಲಿಕ್ಕೆ ಬರಬೇಕು ಅಂತೇಳಿ ಕೇಳ್ತಾ ಇದ್ದೇನೆ ಅದರ ಒಟ್ಟಿಗೆ ಮಂಗಳೂರಿನ ಪ್ರತಿಷ್ಠಿತ ಉದ್ಯಮಿ ಆತ್ಮೀಯ ಮಿತ್ರರಾಗಿರುವಂಥ ಲಂಚು ಲಾಲ್ ಅವರಿದ್ದಾರೆ ಅವರು ಕೂಡ ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದೇನೆ ಅದರ ಒಟ್ಟಿಗೆ ಸಂಘದ ಪ್ರಮುಖರಾಗಿರುವಂಥ ಹರ್ಷವರ್ಧನ್ ಗಟ್ಟಿ ಅವರು ಈ ಒಂದು ವೇದಿಕೆಯಲ್ಲಿ ಈ ತಂಡಕ್ಕೆ ಗೌರವಿಸಲಿಕ್ಕೆ ಹೋಗಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದೇನೆ ಪತ್ರಕರ್ತರಾಗಿರುವಂಥ ಶ್ರೀನಿವಾಸ್ ನಾಯಕ್ ಇಂದಾಜಿ ಅವರು ಕೂಡ ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು ಅದೇ ರೀತಿ ಕಾಮಿಡಿ ಕಿಲಾಡಿ ಜಿ ಕನ್ನಡದ ಕಲಾವಿದ ಮಂಗಳೂರಿನ ಈ ಭಾಗದ ಪಾಂಡೇಶ್ವರದ ಸೂರಜ್ ಪಾಂಡೇಶ್ವರ್ ಕೂಡ ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು ಅದೇ ರೀತಿ ಜಿ ಕನ್ನಡದ ಸೀರಿಯಲ್ ಆಕ್ಟರ್ ಗೌರವಾನ್ವಿತ ಪ್ರಜ್ವಲ್ ಅವರು ಕೂಡ ವೇದಿಕೆಗೆ ಹೋಗಬೇಕು ಅಂತೇಳಿ ನಾನು ದಯವಿಟ್ಟು ಕೇಳ್ಕೊಳ್ತಾ ಇದ್ದೀನಿ ವೇದಿಕೆಡು ಉಪನಂಚಿನ ತಂಡ ಐತ ಒಟ್ಟಿಗೆ ಈ ವೇದಿಕೆಡು ಉಪಸ್ಥಿತಪಡಿಸಿನ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಖಜಾಂಜಿ ಗೌರವಾನ್ವಿತ ಸಂಜಯ್ ಪ್ರಭುಕಲೆ ಅವೇ ರೀತಿಯ ನಮ್ಮ ಆತ್ಮೀಯರ ಹೆಂಚಿನ ಜಗದೀಶ್ ವೆಲೆನ್ಸಿಯಾ ಅವೇ ರೀತಿಯ ಗೌರವಾನ್ವಿತ ಮಿತ್ರ ಹೆಂಚಿನ ರಿತೇಶ್ ಕುಲಾಲ್ ಅವೇ ರೀತಿಯ ವಿಜೇಂದ್ರ ಮೇರೆಗೆ ಪೂರೈರೆಗಳ ಯಾನ ಹೃತ್ಪೂರ್ವಕವೇನಂಚಿನ ಸ್ವಾಗತನ ಈ ವೇದಿಕೆ ಮಲ್ತೊಂದಿಲ್ಲ ನನ್ನ ವೇದಿಕೆಗೆ ಮೈಕನ್ನು ಹ್ಯಾಂಡ್ ಓವರ್ ಮಾಡ್ತೊಂದು ವೇದವ್ಯಾಸ ಕಾಮತ್ಸರ್ಲ ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಒಂದು ಚಪ್ಪಾಳದ ಗೌರವ ವೇದಿಕೆದ ಮಿತ್ತು ಉಪುನಂಚಿನ ಅತಿಥಿ ಅಂಚನೆ ಎಂಎಫ್ಸಿ ಮುಳಿಹಿತ್ಲು ತಂಡ ಬಾರಿ ಶೋಕುಡು ಪ್ರದರ್ಶನವನ್ನು ಕೊಡು ಅಕ್ಲೆಗ್ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಗೌರವ ಮಲ್ಪಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಗುಡ್ಲದ ಪಿಲಿ ಪರ್ಬ 2024 ಅಕೇರಿದ ತಂಡವಾದ ಪತ್ನಿ ತಂಡವಾದ ಬಾರಿ ಪೊರ್ಲುದ ಒಂಜಿ ಪ್ರದರ್ಶನ ಕೊರ್ನಂಚಿನ ನಮ್ಮ ಎಂಎಫ್ಸಿ ಟೀಮ್ಗ
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆತ್ತ ಪರವಾದ ಮಿತ್ತ ಚಾವಡಿಪ್ಪನ ಮಲ್ಲ ಬಿನ್ನೆರ್ ನಕಲು ಮಾನಾದಿಗೆ ಮಲ್ಪನಂಚಿನ ಹೊರತು ಸೊ ದಯಮಲ್ತದ ಮಿತ್ತ ಚಾವಡಿಪ್ಪನ ಬಿನ್ನೆರ್ ನಕಲು MFC ತಂಡದ ಮಾತ ಪಿಲಿಕ್ಲೆಗ್ಲ ಶಾಲು ಪಾಡ್ದು ಎಂಗಲ್ನ 3ನೇ ವರ್ಷದ ಪಿಲಿ ಪರ್ಬದ ನೆಂಪುದ ಕಾಣಿಕೆಯನ್ನು ಸಂದಾಯ ಮಲ್ಪನ ಹೊರತು MFC ಮುಳಿಹಿತ್ಲು ಈ ಪಿಲಿ ಪರ್ವದ ಸೀಸನ್ ಮುಜತ್ತ ಅಕೇರಿದ ತಂಡದ ವೇದಿಕೆ ತನ್ನ ಅದ್ಭುತವಾದ ಚಿತ್ರನಲಿಕೆದ ಪ್ರದರ್ಶನ ತೂಪರಿಕೆ ಮಂತಿರ ಅಂಚಾದ ಈ ತಂಡ ಗೀತೆ ಶಾಲದ ಗೌರವದೊಟ್ಟಿಗೆ ನೆಂಬುದ ಕಾಣಿಕೆನ ಸಂದಾಯ ಮಲ್ತೊಂದು ಗೌರವಧನನ ನಮ್ಮ ವೇದಿಕೆ ತನ್ನ ಚಿತ್ತಿನ ಬಿನ್ನೇರ್ ಸಂದಾಯ ಮಲ್ತೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಟ್ಟೆನ ಮಲ್ದು ನನ್ನ ಚಿತ್ತಿನ ಪಿಲಿ ಪರ್ಬ ಸೀಸನ್ ಮುಜತ್ತ ಅಕೇರಿದ ತಂಡ ಒಟ್ಟು 10 ತಂಡೋಲು ವೇದಿಕೆ ಬತ್ತದ ತನ್ನ ಪ್ರದರ್ಶನ ಕೊಡ್ತೇನೆ ಕಾಂಡೆ ಸರಿಸುಮಾರು 11 ಗಂಟೆಗೆ ಶುರುವಾತಿನ ಚಿತ್ರ ನಮ್ಮ ಪಿಲಿಪಂತ ಇತ್ತ ಮುಟ್ಟಲ ನಿರಂತರವಾದ ಸಾಗಿದ ಬತ್ತನ ನನ್ನ ದುಮ್ಮುಗು ತೀರ್ಪುಗಾರರು ತೂಂಗುದು ತೊಲಿತದ್ದು ಒಂಜಿ ಗಿಂದಿನ ಚಿತ್ತಿನ ತಂಡದ ಪುದರದ ಪಟ್ಟಿನ ನಮ್ಮ ದುಮ್ಮದಿಕ್ಕು ಇವರಲ್ಲಿ ನಾವಂತೆ ಪೊರ್ತದ ಅವಕಾಶ ಉಪ್ಪುನು ಅಂಚಾದ ತೀರ್ಪುಗಾರರ ಅಕಲ್ನ ಕೆಲಸಕ್ಕೆ ದುಂಬುತ್ತೊಂದುಲ್ಲೇರು ವೇದಿಕೆ MFC ತಂಡಕ್ಕೆ ಗೌರವನ ಸಂದಾಯ ತಮ್ಮಲ್ತೊಂದುಲ್ಲ ವೇದಿಕೆ ತನ್ನ ಚಿತ್ರ ಮಾತ ಹಿರಿಯರು ಗಣ್ಯರ ಜೊತೆ ಆದ ತಂದು ಶಾಲದ ಮಾನಾದಿಗೆದೊಟ್ಟಿಗೆ ನೆಂಪುದ ಕಾಣಿಕೆನ ಸಂದಾಯ ಮಲ್ತೊಂದು ವೇದಿಕೆ ಮಾನಾದಿಗೆನ ಸಂದಾಯ ಮಲ್ತೊಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಜಿಲ್ಲೆದ ಮಾಜಿ ಸಂಸದರು ಭಾರತೀಯ ಜನತಾ ಪಾರ್ಟಿದ ಮಾಜಿ ರಾಜ್ಯಾಧ್ಯಕ್ಷರಾದ ಪುನಶ್ಚಿತ್ತನ ಸನ್ಮಾನ್ಯ ನಳಿನಣ್ಣನ ಮಾರ್ಗದರ್ಶನದೊಟ್ಟಿಗೆ ಕುಡ್ಲದ ತೆನ್ಕಾ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಪುನಶ್ಚಿತ್ತನ ಶ್ರೇಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವಡ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ 3ನೇ ವರ್ಷ ಕುಡ್ಲದ ಉಡಲ ಬಾಗಡು ಕಠಿಣಂಚಿತ್ತಿನ ಲೇಸು ಬಂದು ಯಶಸ್ವಿಯಾದ ಕುಡ್ಲದ ಮಟ್ಟಕ್ಕೆ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಕಾರ್ಯಕ್ರಮ ಅಂದ ಪಂಡಲ ಅವು ಅತಿಶಯದ ಪಾತೆರಾತ್ ಯಶಸ್ವಿಯಾದ ಎಡ್ಡೆ ರೀತಿಡ್ ಸಂಪನ್ನ ಒಂದುಂಡು ಗೆಂದಿನ ತಂಡಗ ಸುರೂತ ಇನಾಮದ 5 ಲಕ್ಷ ರೂಪಾಯಿದ ಗೌರವ ಅಂದಂಡ ರಡ್ಡನೆ ಇನಾಮು 3 ಲಕ್ಷ ರೂಪಾಯಿದ ಗೌರವ ಅಂಚನೆ 3ನೇ ಇನಾಮದ 2 ಲಕ್ಷ ರೂಪಾಯಿದ ಗೌರವ ಸಂದಾಯ ತಾಪುಂಡು ಅಂಚನೆ ಐತೊಟ್ಟಿಗೆ ವೈಯಕ್ತಿಕ ವಾಯನಂಚಿತ್ತಿನ ಪ್ರಶಸ್ತಿಲ ಕೊರ್ರಲ್ಲೇರು ಅಂಚಾದ ಪಿಲಿ ಪಜ್ಜೆ ಪಿಲಿ ಗೊಬ್ಬು ಒರಿಯೋಡು ನನ್ನ ದುಂಬುಗಲ ಬುಲೆವುಡು ಅಂಚನೆ ನಮ್ಮ ತುಳುವ ಮಣ್ಣದ ಜಾನಪದ ಆಚರಣೆದ ಒಂಜಿ ಭಾಗ ಅದು ಪುನಂಚಿತ್ತಿನ ಪಿಲಿತ ಗೊಬ್ಬು ನಿರಂತರವಾದ ನನ್ನ ದುಂಬುದ ಯುವ ಪೀಳಿಗೆ ಜನಮಂದಿಗಳ ನಿರಂತರವಾದ ನೆಂಪು ಮಲ್ತೊಂದು ಪಡು ಪನ್ಪುನಂಚಿತ್ತಿನ ಆಶಯದ ಒಟ್ಟಿಗೆ ಕಠಿಣಂಚಿತ್ತಿನ ಲೇಸು ಯಶಸ್ವಿಯಾದ ಎಡ್ಡೆ ರೀತಿಯ ಸಂಪನ್ನ ಒಂದುಂಡು ಅಂಚನೆ ನಮ್ಮ MFC ಟೀಮ್ ದಕಲು ನಿರ್ಗಮಿಸಾಯರ ಬಲ್ಲಿ ಐಡ್ದುಂಬು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಒಂಜಿ ರಿಕ್ವೆಸ್ಟ್ ಉಂಡು ಅಪೇಕ್ಷೆ ಉಂಡು ನಿಕಲು ಎಕಡೊಂಜಿ ಎಂಟ್ರಿ ಮಲ್ತಾರತೆ ವೇದಿಕೆಗೆ ಬತ್ತಿನ ಎಂಟ್ರಿ ಅವೇನೋರ ನನ್ನೋರ ಮಲ್ಪೋಡು ಪಂಡದ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒಂಜಿ ಅಪೇಕ್ಷೆ ಸೊ ಆ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡ್ದ ಹಿಡಿದು ಬೊಕ್ಕ ನಿಕಲ ನಿರ್ಗಮನದ ಒಂಜಿ ಪರ್ಫಾರ್ಮೆನ್ಸ್ ಮಲ್ಪೋಡು ಪಂಡು ರಿಕ್ವೆಸ್ಟ್ ಮಲ್ತಂದಿಲ್ಲ MFC ನಿಕಲು ವೇದಿಕೆಗೆ ಎಂಟ್ರಿ ಅನಗ ಆಗಮ ನಾನಗ ನಲ್ತಿನ ಚಿತ್ರ ನಲಿಕೆಯನ್ನು ಪಿನರಪಿ ಮಲ್ಪೋಡಿಗೆ ಅಂಚೆನೆ ನಿಕಲ್ನ ವಿರಾಮ ವೇದಿಕೆ ಎಡ್ದು ನಿರ್ಗಮಿಸವನ ಚಿತ್ರ ನಲಿಕೆ ಬಾಕಿ ಬರಿದ್ದೀನಿ ಅವನಿಕಲು ಗಮನಿಸೋಡು ವೇದಿಕೆ ಎಡ್ದು ನಿರ್ಗಮನಿಸವನ ಚಿತ್ರ ನಲಿಕೆ ಬಾಕಿ ಬರಿದ್ದೀನಿ ಅವರದ್ದು ಬೊಕ್ಕ ಮನ್ಪೋಡು ಬಂದು ವಿನಂತಿ ಮಲ್ತಂದಿಲ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಒಂಜಿ ಎಲ್ಲಿಯ ರಿಕ್ವೆಸ್ಟ್ ಈತ ಪೊರ್ತೋನಿಕಲು ಮಾತಾರಲ್ಲ ಬಾರಿ ಶೋ ಕೊಡು ಈ ಒಂಜಿ ಪಿಲಿ ಪರ್ಬನ್ ಕವರೇಜ್ ಮಲ್ತಾರು ಅಂಡ್ ಅಕೇರಿಡ್ ಒಂದು ನಮ್ಮ ಸಮಿತಿ ದಕ್ಲ ರಿಕ್ವೆಸ್ಟ್ ಅಧಿಕೃತವಾದ ಏರ ಮುಲ್ಪ ಫೋಟೋಗ್ರಾಫರ್ಸ್ ಬೊಕ್ಕ ವಿಡಿಯೋಗ್ರಾಫರ್ಸ್ ಉಲ್ಲೇರು ಅಕಲು ಮಾತ್ರ ಮೂಲ ಉಂತೋಡು ಬಾಕಿ ದಕ್ಕಲು ಒಂಚೂರು ಪಿರಪೋದು ನಿಕಲು ಮಾತಾರಲ್ಲ ಸಾಕಾರ ಮಲ್ಪೋಡು ಬಂಡದು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ಎಂಕಲು ನಿಕಲ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ OnePlus ಮೊಬೈಲ್ ಮುಲ್ಪೊಂಡು నేను మిస్ మల్తొంది నాకు లుత్తనందన ఎడే బత్తదు 11 కోడ్ పందు వినంతి మల్తొందల ಅಂಚರಂಜಿ ಹೋಂಡಾ 2 ವೀಲರ್ ದ ಕೀಲ ತೆಗೆದನು ಹೋಂಡಾ 2 ವೀಲರ್ ದ ಕೀ నేను ಕಳೆ ಒಂದಿನ ಕುಲುತ್ತನಂದ ಬತ್ತದ ಆಯ್ನತ್ ಬೇಗ ಮುಲ್ಪಡದ ಸ್ವೀಕಾರ ಮನ್ಪಡು ನಮ್ಮ RJ ಕಿರಣ್ ಮೇರಡೊಂಡು ಮಿಸ್ ಆತಿನ ಕುಲ್ ಬತ್ತದ ಅರಡ ಅವೇನ ಪಡೆ ಒಂದು ಪಂದಕ್ಕೆ ಅನ್ನೋದಿಲ್ಲ ಓ ಇಡಲೆ ಕಿರಣ್ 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 ಅಲ್ಲ ಬರಿ ಬತ್ತೇರು ಅಡಬಲೆ ಅಂಚಿದ ಬಲೆ ಮೊಬೈಲ್ ಆರ್ನಾಗೆ ಅಂಚಿ ಬಲೆ ಅಂಚೆನ ಒಂಜಿ ಗಾಡಿದ ಕೀ ತಿಕ್ಕಿದನು ಐತೊಟ್ಟಿಗೆ ಐಟಿ ಇಲ್ಲದ ಬೀಗಲೊಂಡಿಗೆ ಇಲ್ಲದ ಬೀಗದ ಕೈ ಅಂಚ ಅದು ಕಳೆವನ್ಯ ಕೊಲುತ್ತಂಡ ಆಯ್ನತ್ ಬೇಗ ಮುಲ್ಪಪದ ಸಂಪರ್ಕ ಮನ್ಪಡು MFC ರೆಡಿಯಾ ರೆಡಿ ಆಯ್ತೆ ತಾಸೆ ರೆಡಿ ಆಯ್ತಾ
ಒಂಜಿ ಅಪೇಕ್ಷಿತ ಮಿತ್ ಪಿರೋರ ಎಂಟ್ರಿದ ಒಂಜಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಟೀಮ್ MFC ಮುಳಿ ಹಿತ್ಲು ಒಂಚೂರು ಕಾಟಿ ಬರಡು MFC ತಂಡ ಬೊಕ್ಕರ ನಮ್ಮ ಪ್ರೇಕ್ಷಕರನ ಅಪೇಕ್ಷದ ಮೇರೆಗೆ ಬೊಕ್ಕೊಂಜಿ ನಲಿಕೆಯನ್ನು ಪುನರಪೆ ಮಲ್ತೇರು ನನ್ನದು ಮಗು ತೀರ್ಪುಗಾರನ ಗಮನಗು MFC ನಿಕಲ್ನ ನಿರ್ಗಮನ ವೇದಿಕೆ ಹಿಡಿದು ವಿರಮಿಸವನ ಚಿತ್ರ ನಲಿಕೆ ಬಾಕಿ ವರೆದಂಡು ಈ ನಲಿಕೆಗೆ ಒಂದು ಪಂತದ ನಲಿಕೆ ನೆಕ್ ಮಾರ್ಕ್ಸ್ ಉಂಡು ತೀರ್ಪುಗಾರರು ಪರಿಗಣನೆ ದೆತ್ತೊನೇರು ಅಂಚಾದ ನಿಕಲು ತಯಾರು ಮಲ್ದಿರ ಚಿತ್ರ ನಲಿಕೆ ಒಂದು ಪ್ರೇಕ್ಷಕರನ ಮನರಂಜನೆಗೆ ಬೋಡಾದತ್ ಸ್ಪರ್ಧೆದನ ನಲಿಕೆ ಅಂಚಾದ ನಿಕಲಿಗೆ ತಯಾರಾವಡು
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪುಗಾರ್ದ್ಯದ ಕುಡ್ಲದ ಪಿಲಿ ಪರ್ಬದ ಅಖೇರಿದ ತಂಡ ನಿರ್ಗಮನಂತುಯ ಅಕ್ಲಿಗರ ಜೋರದ ಕೈತಾಡಿ ಬರಡಿ ಈತುನಟ ವೇದಿಕೆಗೆ ಬರ್ತಿರಚಿನ ಪ್ರತಿಯೊಂದು ವಿವಿಧ ತಂಡ ಪಿಲಿದ ವ್ಯವಸ್ಥಾಪಕರು ಬ್ಯಾಂಡ್ ವಾದ್ಯ ತಾಸೆ ಡೋಲ್ ದಕ್ಕಲು ಅಕ್ಲಿಗೆ ಮಾತ್ರ ಸ್ವಲ್ಪ ಸಂದಾಯದ ಮಲ್ತೋನ್ನ ಒಟ್ಟಿಗೆ ಈ ವೇದಿಕೆಯಲ್ಲಿ ಪಿಲಿಗಳು ಒಂದೋಡು ತಂಡಕ್ಕೂ ನಲಿಗೋಡು ತಂಡ ಪ್ರತಿ ತಂಡ ಬತ್ತಿ ಪೆಟ್ಟಿಗೈತ ಸ್ವಚ್ಛತೆದ ವಿಚಾರ ಆದ್ಯತೆ ಕೊಡ್ದು ಒಂದು ಆತೆ ಒಂದು ಲೆಕ್ಕಾಡ್ದಿಂಚಿ ಕಾಂಡಿಡ್ದಿಂಚಿ ಬೆನೊಂದುಲ್ಲೇರು ಬಹುಶಃ ಅಕಲು ಒಂದು ನಿಸ್ವಾರ್ಥ ಸೇವೆ ಎಂದು ಬರಲಿ ಪಿಲಿಕುಲು ವೇದಿಕೆಗೆ ಬರ್ರೆ ಅಕಲ್ನ ಒಂಜಿ ಸಾಕಾರಲು ಉಂಟು ನಾವು ಜೋರದ ಕೈತಾಡಿ ಕೊಡ್ದು ಅಕಲ್ ವೇದಿಕೆಗೆ ಎದ್ದುಕೊಂಡು ವೇದಿಕೆದ ಪ್ರತಿಯೊಂದು ಇಂಚು ಇಂಚಿಲ್ಲ ಅಕಲು ಸ್ವಚ್ಛತೆದ ದೃಷ್ಟಿ ಅಕ್ಲಿಗೆ ನಮ್ಮ ತಾಡಿದ ಹೊರಟು ಮಾನದಿಗೆ ಮತ್ತೊಂದು ಅಕ್ಲಿಗೆ ಕೊಡ್ತಾರೆ ವೇದಿಕೆ ಎಂಕಲ್ಲ ಗೌರವನ ಅರ್ಪಿಸ ಒಂದುಲ್ಲ ಸೊ ಕಾರ್ತಿಕ್ ಶ್ರೀಯುತ ಕಾರ್ತಿಕ್ ನ ಟೀಮ್ ಅಂಚನೆ ಶ್ರೀಯುತ ಕಿಶನ್ ಮೊಕಲ ಟೀಮ್ ಸೊ ಮಾತಿಲ್ಲದೆ ಮತ್ತದು ವೇದಿಕೆ ನಮಗೆ ಬರೋಡು ಬಹುಶಃ ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಈತ್ ಫಾಸ್ಟ್ ಆದ ಒಂಜಿ ತಂಡ ಪ್ರದರ್ಶನ ಮುಗಿಸಡಿಗೆ ಕೊಡೊಂಜಿ ತಂಡ ಬರ್ಪುನೆತ ನಲ್ಟು ವೇದಿಕೆಯನ್ನ ಬಾರಿ ಪೊಳ್ಳುಡು ಸ್ವಚ್ಛತೆ ಮಲ್ತೊಂದಿದ್ದಾರೆ ನಿಕ್ಲ ಮಾತಿರಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆ ಬರೋಡು ಅಕ್ಲಿಗ್ ಪಿಲಿ ಪರ್ಬ 2024 ವೇದಿಕೆಡ್ ಮೊಕ್ಲೇನು ಸನ್ಮಾನ ಮಲ್ಪುನಂಚಿನ ಒಂಜಿ ಕ್ಷಣ ನಿಗಳು ಮಾತಲ್ಲಿ ಆಸನ ಸ್ವೀಕಾರ ಮಾಡ್ಕೊಡೋದು ನಿಗಳ ವಿನಂತಿ ಮಂತಂದುಲ್ಲ ನಿಗಳ ತಾಟಿ ಒಂಚೂರು ಜೋರುಡಿಕೆ ಎಂದು ಬರಡು ಮಾತಾ ವೇದಿಕೆಯ ಸ್ವಚ್ಛತೆ ದೃಷ್ಟಿಯಲ್ಲಿ ಈ ವೇದಿಕೆಯ ಸ್ವಚ್ಛತೆಯನ್ನ ಕಾರ್ಯಕ್ರಮದ ಪ್ರಾರಂಭದಿಂದ ಕೊನೆಯವರೆಗೂ ಕೂಡ ನೀವು ನೋಡಿಕೊಂಡಿದ್ದರೆ ನಿಮಗೆ ಈ ಸಂದರ್ಭದಲ್ಲಿ ಗುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅದೇ ರೀತಿಯಾಗಿ ಗುಡ್ಲದ ಪಿಲಿ ಪರ್ಬ ಇಲ್ಲಿ ಸೇರುವಂತಹ ಎಲ್ಲ ಕಲಾಭಿಮಾನಿಗಳ ಪರವಾಗಿ ನಾವು ನಿಮಗೆ ಹೃದಯಾಂತರಾಳದ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೇವೆ ಮಾನ್ಯ ಶಾಸಕರ ದಯಮಾಲ್ತಿದ್ದು ವೇದಿಕೆ ಮಿತ್ತು ಬರಡು ಬನ್ನೊಂದಕ್ಕೆ ಏನೊಂದಿಲ್ಲ ಒಂಜಿ ಸ್ವಚ್ಛತಾ ಕಾರ್ಯನು ಬಾರಿ ಪೊರ್ಲುಡು ಮಂತಿನಕ್ಲೇನ ಈ ಒಂಜಿ ಪಿಲಿ ಪರ್ಬ 2024 ವೇದಿಕೆ ಸನ್ಮಾನ ಮಲ್ಪುನಂಚಿನ ಕ್ಷಮನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಮಾಜಿ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಬೆರ್ನ ಮಾರ್ಗದರ್ಶನ ನಡಪನಂಚಿನ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ ಕಾಮತ್ ಬೆರ್ನ ನೇತೃತ್ವ ನಡಪನಂಚಿನ ಕಾರ್ಯಕ್ರಮ ಸಂಸದರೆಲ್ಲ ವೇದಿಕೆಗೆ ಎದುರುಗೊಂಡಿಲ್ಲ ಮಾಜಿ ಸಂಸದರ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ದಯಮಂತದೆ ವೇದಿಕೆಗೆ ಬರೋಣದ ವಿನಂತಿ ಮಂತಂದರೆ ಈ ಪೊರ್ತುಡು ಕಾರ್ಯಕ್ರಮದ ಪ್ರಾರಂಭದ ಅಕ್ಕೇರಿ ಮುಟ್ಟ ಈ ವೇದಿಕೆದ ಸ್ವಚ್ಛತೆನೆ ಕಾಪಾಡಿನಂಚಿನ ನಮ್ಮ ಸ್ವಚ್ಛತಾ ಕರ್ಮಿಗಳು ವೇದಿಕೆಯಲ್ಲಿ ಅಕ್ಲಾಗಿ ಈ ಪೊರ್ತುಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಸ್ವಲ್ಪ ಸಂದಾಯತನ ಮಂತಂದಲ್ಲ ಮಾನ್ಯ ಮಾಜಿ ಸಂಸದರಾಯಂಚಿನ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನೋಡು ಅಂಚನೆ ನಮ್ಮ ಮುಖ್ಯದ ಶಾಸಕರಾಯಂಚಿನ ಶ್ರೀಯುತ ಡಿ ವೇದವ್ಯಾಸ ಕಾಮತ್ ಮೆರ್ನ ಮುತಾಲಿಕೆಡ್ ಆಪುರಂಚಿನ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2024 ಬಾರಿ ಒಂಜಿ ವಿಭಿನ್ನವಾಯಿನ ಒಂಜಿ ಕಾರ್ಯ ಎರಡು ಅವೇ ನಮ್ಮ ಸ್ವಚ್ಛತೆ ಮಲ್ತಿನಕ್ಲಿಗ್ ಒಂಜಿ ಸನ್ಮಾನ ಮಲ್ಪುನಂಚಿನ ಬಾರಿ ಪೊರ್ಲುದ ಕ್ಷಣ ಬಹುಶಃ ಪ್ರತಿ ವೇದಿಕೆಲ್ಲ ಈ ಒಂಜಿ ವಿಚಾರನೆ ಮಲ್ಪನ ಬಾರಿ ಕಮ್ಮಿ ಆಂಡ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಫುಡ್ ಫೆಸ್ಟಿವಲ್ ಆದುಪುನಂಚಿನ ಸಮಯ ಆದುಪಡು ಮಂಗಳೂರು ನಗರದ ಕೇಂದ್ರ ನಡೆದಿನಂಚಿನ ಫುಡ್ ಫೆಸ್ಟಿವಲ್ ಆ ಫುಡ್ ಫೆಸ್ಟಿವಲ್ ಮುಗಿನಂಚಿನ ಪೊರ್ತುಡು ವಾರೀತಿನ ಐದು ದುಂಬು ಆ ಒಂಜಿ ರಸ್ತೆ ಸ್ವಚ್ಛವಾದಿತ್ತು ನಾವು ಕಾರ್ಯಕ್ರಮ ಮುಗಿನ ಬೊಕ್ಕಲ ಲಕ್ಷ ಜನ ಸೇರಿನಂಚಿನ ರಸ್ತೆ ಮನದಾನಿಗೆ ಅವು ಸ್ವಚ್ಛ ಆದಿತ್ತನಂಚಾದೆ ಸ್ವಚ್ಛತೆಗೆ ಆದ್ಯತೆ ಕೊರ್ಪುನಂಚಿನ ಒಂಜಿ ಸಂಘಟನೆ ಅವು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಐತ ಒಟ್ಟಿಗೆ ಕುಡ್ಲದ ಕಿನ್ನಿ ಪಿಲಿಕುಲು ಇತ್ತಿಂಡ ಮಲ್ತಿದ್ದು ವೇದಿಕೆದ ಮಿತ್ತು ಬರಡು ಅನ್ನೋದಕ್ಕೆ ಏನೋದಿಲ್ಲ ಪಿಲಿತ ಮ್ಯೂಸಿಕ್ ಪ್ಲೇ ಮಾಡ್ಬೋದಾ ಕಿನ್ನಿ ಪಿಲಿಕುಲು ನಮ್ಮ ತುಳುನಾಡ ನಮ್ಮ ನೀರ್ದ ಕಿನ್ನಿ ಪಿಲಿಕುಲು ಮಲ್ತಿದ್ದು ವೇದಿಕೆದ ಮಿತ್ತು ಬರಡು ಅನ್ನೋದಕ್ಕೆ ಏನೋದಿಲ್ಲ ಏಕರ್ದ ಪೊಡ್ತಲ ಬಾರಿ ಪೊಡ್ತದ ಒಂಜಿ ಕಿನ್ನಿ ಪಿಲಿಕುಲೆಲ್ಲ ಸಮೂಹ ನಿವೇದಿಕೆ 10 ವರ್ಷದ ಉಲಾಯಿ ಉಪ್ಪು ನಂಚಿನ ಜೋಕುಲು ಏರ್ ಮಾತ ಪಿಲಿನಲ್ಲಿ ಬೇರೆ ಆಸೆ ಇತ್ತಿನಂಚಿನ ಜೋಕುಲು ಆಗ್ಲು ವೇದಿಕೆಗೆ ಬರೋಲಿ 10 ವರ್ಷಕ್ಕಿಂತ ಕೆಳಪಟ್ಟಂತಹ ಮಕ್ಕಳು ಯಾರೆಲ್ಲ ಹುಲಿ ಕುಣಿತವನ್ನ ಮಾಡ್ತಾರೆ ಅವರು ವೇದಿಕೆಗೆ ಬರಬಹುದು ಅಲ್ಪ ಈ ಕಡೆ ಮಸ್ತ್ ಜನ ಜೋಕುಲ್ನಲ್ಲಿ ತಂದಿತ್ತೆ ಬಹುಶಃ ಈ ಜೋಕುಲು ಇಡೀ ಪಿಲಿನಲಿಕೆದ ಮಿತ್ತು ಒಲವಡಿ ವೇದಿಕೆಗೆ ಬರ್ತಿರೋದ್ರಿಂದ ನನ್ನ ದುಂಬುದ ಬರ್ಪುನಂಚಿನ ವರ್ಷಗಳ ತುಳುನಾಡದ ಬಾರಿ ಒಂಜಿ ಮೊರ್ಲುದ ಕಲೆ ಬಾರಿ ಗರ್ತದ ಕಲೆ ಪಿಲಿನಲಿಕೆಗೆ ನನಾತೆ ಪ್ರೋತ್ಸಾಹ ತೆಗಿಲ್ಲ ಕಬ್ಬು ನನಾದ ಜೋಕುಲಿದ್ದಾರೆ 10 ವರ್ಷ ಒಳಪಟ್ಟ ಮಕ್ಕಳಿದ್ದಾರೆ ಅಂತಂದ್ರೆ ಒಂದು ವೇದಿಕೆಗೆ ದಯವಿಟ್ಟು ಕಳಿಸ್ಬೇಕು
ಜೋಕ್ಲೇನಕಲ್ಲ ಪೇರೆಂಟ್ಸ್ ಕಡಪಡೋಡು ನಿಕುಲು ಆಯ್ನ ತಕ್ಲಿ ತುಂಬು ಕಡಪಡೋದ್ರಿಂದ ಆಡ ತುಂಬಾಗ್ಲ ಈ ವೇದಿಕೆಗೆ ಮಸ್ತ್ ಪಿಲಿಕುಲು ಬೋಡು ನಕ್ಕು ನಮ್ಮ ಊರ್ದೊಂಜಿ ಬಾರಿ ಪೆರ್ಮೆದ ಕಲೆ ಅವೇನು ಈ ವೇದಿಕೆ ಪ್ರದರ್ಶನ ಮನ್ಪಿನ ಒಂಜಿ ಮಲ್ಲ ವಿಚಾರ ಕುಡ್ಲದ ಪಿಲಿಪರ್ವದ ವೇದಿಕೆ ಮಿತ್ತು ಬರ್ಪುನಂಚಿನ ಈ ಜೋಕುಲ ನಾತು ಮಲ್ಲ ಮಲ್ಲ ವೇದಿಕೆಗೆ ಲಂಚಿ ಬೋದಾಕಲ್ಲ ಕಾರ್ಯಕ್ಷೇತ್ರದಾಗಲು ಯಶಸ್ವಿ ಆಪುರ ಚಿಂತಿನ ಒಂಜಿ ಉಂಟು ಅಂಚಾದಾಗ್ಲೇ ಈ ಪುತ್ತೂರು ವೇದಿಕೆ ಎದುರೋದಿಲ್ಲ ಗಂಟೆ ಪದ್ರಾಡ ಆನಂದ ಈ ಜೋಕುಲ್ ನನ್ನ ಮೂಲೂರಿಲಿருந்து ಬಂದಾಡ ಅಕ್ಲೆಗೆ ಪಿಲಿನಲಿಕೆ ಮಿತಿ ಏತ್ ಒಲವು ಉಂಟು ಪಿಲಿತ ಮಿತಿ ಏತ್ ಅಕ್ಲೆಗೆ ಆಸೆ ಉಂಟು ತೋಜುಂಡು ಅಂಚಾದು ಜೋಕ್ಲೆಗ್ಲ ಸೊಲ್ಮೇಲು ಅಕ್ಲೆ ಲೆದೊಂಬತ್ತದು ಈ ಕಾರ್ಯಕ್ರಮ ಧ್ವಜಪಾವನ ಚಿಂತಿನ ಅಕಲ ಪೋಷಕರು ಅಕ್ಲೆಗ್ಲ ಸೊಲ್ಮೇಲ್ ಸಂದ ಮತ್ತೊಂದು ಕುಡ್ಲದ ಬಾರಿ ಒಂಜಿ ಪೊರ್ಲದ ವಿಚಾರ ಈ ಪೊರ್ತುಳ್ಳ ಈ ಈತಿಯಲ್ಲೇ ಜೋಕುಲ್ ವೇದಿಕೆ ಡಪ್ಪುನ ತಾಸದ ಸ್ವರಕ್ ನಮ್ಮ ಕಿನ್ನಿ ಪೆಲಿಕುಲ್ನ ನಲಿಕೆ ತೂಪುನಂಚಿನ ಪೊರ್ತು 10 ವರ್ಷದ ಒಂದು ಎಲ್ಲಿಯ ವಿನಂತಿ MFC-ದ ಪಿಲಿಕಲ್ನೊಟ್ಟಿಗೆ ಇತ್ತಿನಂಚಿನ ತಾಸದ ಒಂದು 10 ನಿಮಿಷ ಜೋಕುಲಿಗೆ ಜೊತೆ ಅವಲಿ ಅಂದಿಗಳ ವಿನಂತಿ ಬಂದೊಂದಿಲ್ಲ ಓಕೆ ಸಿತ್ತ ಗಂಟೆ ಪದ್ರಾಡಾಂಡ್ ಜೋಕ್ಲೆ ಗಂಟೆ ಪದ್ರಾಡಾಂಡ್ ಎನರ್ಜಿ ಎಂಚೊಂಡು ಓಕೆ ನಿಕಲ್ಲ ಎನರ್ಜಿ ಚೆಕ್ ಮಲ್ಪುನಂಚಿನ ಪೊರ್ತು ಗಂಟೆ ಪದ್ರಾಡೆ ನಮ್ಮ ಜೋಕುಲ್ನ ಎನರ್ಜಿ ನಮ್ಮ ಚೆಕ್ ಮಲ್ಪುಗ ಪಿಲಿ ಪರ್ಬ 2024 ಎಂದು ಬನ್ನೋಡು ಓಕೆ ಫೈನ್ ಏತು ಜೋರ ಬುಳ ಆತು 3 2 1 ಇಂಚ ಬಲ್ ಬರದೆ ವಿ ಆರ್ ರೆಡಿ ಎಂದು ಬನ್ನಿ ಯಾವ ಓಕೆ ಫೈನ್ 3 2 1 ಪರ್ಫೆಕ್ಟ್ ನಮ್ಮ ಕಿನ್ನಿ ಪಿಲಿಕಿಲು ನಲಿಪಲ್ಲ ರೆಡಿ ಆಗ್ತದೆ ನಮ್ಮ ತಾಸದ ಬುಲ್ಲ ಬರಂದುಲ್ಲೇರು ಅಕ್ಲೆಗ್ಲ ಸ್ವಾಗತ ಬೈಕೊಂಡು ಜೋಕುಲೆ ನಿಕಿನ ನಿಕಲಿಕೆ ಶುರು ಆವಡು ಒಂದೇ ಜೋಕುಲೆ ಜೋಕ ದಾದಿ ಬರಡು ಒಂದೇ ದೊಡ್ಡ ವಿಸಿಲಿಕ್ಕಿನ ಕೇಂದ್ರಗಳು ಮಾತ್ರ ಬೆಳಿಗ್ಗೆ
ಅವರ ಸುರುಕಾದು ನಮ್ಮ ತಾಸದಕ್ಲೆಗರ ಜೋರದ ತಾಟಿ ಬರಡು ಆ ರೀತಿ ಸ್ಪರ್ಧೆಗೆ ಪಿಲಿಕ್ಲೆಗೆ ಅಗಲು ವಾದ್ಯನ ಉರಿಪೇರು ಅವೇ ರೀತಿ ಜೋಕ್ಲೆಗ್ಲ ಉರಿತೇರು ಈ ಜೋಕ್ಲೆಗ್ಲ ಜೋರ್ದ ಕೈತಾಗಿ ಅಗಲ ಪೋಷಕ ನಕ್ಲೆಗ್ಲ ಸೊಮ್ಮೆಲು ಅದೇ ಸುಮಾರು ಬ್ಲಾಕ್ ಟೈಗರ್ ಉಂಟು ಪಲ್ಟಿ ಬಾಡ್ನ ಪೂರ ಪಲ್ಟಿ ಕೆಲವು ಸುಮಾರು ವೇದಿಕೆ ಜೋಕುಲು ಹಾಕ್ಯಾರೆ ಜಾಗೃತಿ ಹಾಕ್ಲಾರೆ ಕಲ್ಪಲೆ ಏರಾಳ ಗೊತ್ತಿದ್ನಗಳ ಕಲ್ತದ ಬೊಕ್ಕ ಹಾಕ್ಲೆ ಸೀದಾ ಇಲ್ಲಡ ಪಲ್ಟಿ ಹಾಕಿರ ಬೋಚಿ ಪಿಲಿಕುಲು ಪಲ್ಟಿ ಹಾಕೊಂಡು ಥ್ಯಾಂಕ್ ಯು ವೆರಿ ಮಚ್ ಅವರ ಜೋಕ್ಲೆ ಜೋರ್ದ ಕೈತಾಡಿ ಬಾಡು ಥ್ಯಾಂಕ್ ಯು ನಂಜಿ LKG ದ ಪಿಲಿ ಎಲ್ಯ ಭಯಂಕರ ಮಾಡ್ತಿದ್ದೆ ಡಾನ್ಸ್ ಇರದೈತೆ ಏತನೇ ಕ್ಲಾಸ್ LKG UKG ದ ಕಾಂಬಿನೇಷನ್ ಭಯಂಕರ ತೆಡಿ ಖಾಲಿ UKG ದೊಂಜಿ ಪಲ್ಟಿ ತೂಪರ ನಿಗಲು ಹೊರ ಜೋಕುಲು ಪೂರ ಬಿರಬಲಿ ಇದು UKG ದ ಕಿನ್ನಿ ಪೆಲ್ಲಿತ ಪಲ್ಟಿ ತೂಲೆ ನಿಗಲು ಇರ್ಲೊಂಜ ಉಲ್ಟಾ ನಮಸ್ಕಾರ ಮಲ್ಪುನ ಅಲೆ ಅವತ್ತಿ ಅವತ್ತಿ ನಮಸ್ಕಾರ ಮಲ್ಪುನ ತೇಲ್ ಬಗ್ಗೆ ಅಲೆ ಎಸ್ ನೀವು ಸಾಧಾರಣದಾಗ್ಲಿಗೆ ಮಲ್ಪರಿದ್ದೀರಾ ಆಯ್ತು ಕುಡೋಂಜಿ ಪಲ್ಟಿದ ಬೆಲ್ಲಿ ಅವಳ ಅನುರಾಗ್ ಏತು ಪಡ್ತುದ್ದು ಬೇರೆ ಪಲ್ಟಿದ ಬೆಲ್ಲಿ ಇತ್ತು ಕುಡೋಂಜಿ ಏನೋ ಪಲ್ಟಿಯ ಬಂದಿತ್ತು ಬೇಕಾದ್ರೆ ಎಲ್ಲಿಜ್ಜ LKG ಪಿಲಿ LKG ಎಸ್ ಹೊರತವರು ತಾಂಡಿ ಬರ ಮಾತ್ರ ಜೋಗ್ಲಿಲ್ಲ ಥ್ಯಾಂಕ್ ಯು LKG UKG ದ ಎಲಿಲ್ ಜೋಗ್ಲು ಲೇರಿ 16 ಗಂಟೆ ಆಂಡಲ ಅಲ್ಲ ನಲ್ದೊಂದು ಪುನಃ ಇಂಗ್ಲಿಗೆ ಭಾರಿ ಖುಷಿದ ವಿಚಾರ ಥ್ಯಾಂಕ್ ಯು ವೆರಿ ಮಚ್ ಎಸ್ ಇದು ಒಂತೆ ಪೊರ್ತುಡು ಏರು ವಿನ್ನರ್ ಪಂದು ಗೊತ್ತಾಗ್ಬಿಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚಿನ ಪಿಲಿ ಪರ್ಬ ರಡ್ಡು ಸಾರತ 24 ವಿನ್ನರ್ ಏರು ಪ್ರತಿ ವರ್ಷ 10 ತಂಡలు ಈ ವೇದಿಕೆಗೆ ಬಂದಗಳ ತಯಾರಿ ಸಂಪೂರ್ಣವಾದ ಮಂದು ಬಂದು ಪಿರಾಣ ಈ ವೇದಿಕೆ ಬಂದಿ ಬೊಕ್ಕ ಆ 10 ತಂಡಲ ಬೆಸ್ಟ್ ಟೀಮ್ಸ್ ಆ ಬೆಸ್ಟ್ ಟೀಮ್ ನೋಡೊಂದು ಬೆಸ್ಟ್ ಪೆಚ್ಚೋಡು ತಂಡ ಅವು ನಮ್ಮ ತೀರ್ಪುಗಾರರಿಗೆ ಅದು ಸುಲಭದ ವಿಚಾರ ಆಗ್ತು ಒಂದು ಯಾತ ಪಿಲಿಕುಲು ವೇದಿಕೆ ಬಂದಗಳ ಕಸರತ್ತ ಧ್ವಜಪಾನಗವೇನೆ ಸರಿಯಾದ ರೀತಿ ತೂದು ಆಯ್ಕೆ ಹಳೇದಾಗಲು ಮಾರ್ಕ್ಸ್ ಪಾಡೋಡು ಈ ವಿಶೇಷವಾದ ಈ ಒಂಜಿ ಕೂಟಡು ಥರ್ಡ್ ಅಂಪೈರ್ ಪದ್ಮಿನಂಚಿನ ಒಂಜಿ ವಿಚಾರ ಎಲ್ಲ ಪರಿಚಯವಂತಿದ್ದಾರೆ ಖಾಲಿ ಈ ವೇದಿಕೆ ತೂಪಿನಂಚಿನ ಮಾತ್ರ ಆಯ್ತ ಉಲಾಯ್ಡು ಪುನಂಚಿನ ಒಂಜಿ ವ್ಯವಸ್ಥೆ ಸ್ಲೋ ಮೋಷನ್ ಮುಖಾಂತರ ಕೂಡ ಅವೇನು ಕೂಲಂಕೋಶ ತೂಯರ ನಮ್ಮ ತೀರ್ಪುಗಾರ ಅಲ್ಪಲ ತೀರ್ಪನ್ನು ಕೊರದು ಅಂಚದೆ ಮಾತಾ ಮರ್ಗಿಲ್ಲ ಪ್ರತಿ ಪರ್ಫಾರ್ಮೆನ್ಸ್ ತೂದು ಅಕ್ಲೆಗೆ ಈ ವೇದಿಕೆ ಇನಾಮನ್ನು ಕೊರಪು ನಾವು ನನ್ನ ಒಂತೆ ಕೊಡ್ತು ನಾವು ತೂಯರಲ್ಲ ಐದು ದುಂಬು ಸುರಕ್ಷಿತದ ವ್ಯವಸ್ಥೆ ಇದ್ದು ನಂಚಿನ ಮಾತಾ ಬೌನ್ಸರ್ ನಕಲು ಮುಲ್ಕೊಂಡು ನಕಲು ಜೋಡದ ಕೈ ತಾಂಡಿ ಬರಡಿ ಸಂಪೂರ್ಣವಾದ ಪ್ರತಿಯೊಂದು ಗೇಟ್ಗಳ ಸುರಕ್ಷತೆ ಅನ್ನ ಅದುಪಡಿ ಇದೆ ಬರ್ಪನಂಚಿನ ಬಿನ್ನೇರ್ ನಕಲ ಸುರಕ್ಷತೆ ಅನ್ನ ಅದುಪಡ ಬಾರಿ ಪೊರ್ಲುಡು ಮಂದಿನಂಚಿನ ತಂಡದ ಗುರುಗುಡ್ಲ ಬೌನ್ಸರ್ಸ್ ನಮ್ಮ ಇಡೀ ತಂಡಕ್ಕೆ ಸ್ವಲ್ಪ ಸಂದಾಯ ಮಾಡ್ತದಲ್ಲ ನಮ್ಮೊಂಜಿ ಎಲ್ಲ ಪಿಲಿಕ್ ವೇದಿಕೆ ಬಿಡ್ದು ಪೋಯರನೆ ಮನಸ್ಸಿಜ್ಜಿ 16 ಗಂಟೆ ಆಂಡಲ ಅವೇ ಒಂಜಿ ಎನರ್ಜಿ ಡಾರುಲ್ಲೇರು ಅಂಚನೆ ಇನಿ 10 ತಂಡೋಲಿತ್ತಡು ಟೀಮ್ ಪರಶುರಾಮ ಕುಡ್ಲ ಪಾಂಡೇಶ್ವರ ಶಾರದಾ ಹುಲಿ ಟೀಮ್ ಹನುಮಾನ್ ಫ್ರೆಂಚ್ ಫೈಜಲ್ ನಗರ್ MFT ಮುಳ್ಳಿಹಿತ್ಲು ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಅಂಚನೆ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಪುರದ ಅಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಅಂಚನೆ SKB ಟೈಗರ್ಸ್ ಕುಂಪಲ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮುಳ್ಳಿಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ಸೊ 10 ಒಂಜಿ ಕೂಟ ಈ ಒಂಜಿ ಸ್ಪರ್ಧೆಡು ಪಾಲು ಪಡೆದಿತ್ತು ಇತ್ತ ಒಂತೆ ಪರ್ತುಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 24 ವಿನ್ನರ್ ಏರು ಬಂದು ತೂಲಿ ನಮ ತೀರ್ಪು ಕೊಡ್ಪುನ ಭಾರಿ ಒಂಜಿ ಬಂಗದ ವಿಷಯ ಇಲ್ಲೆಲ್ಲ ಸೂಕ್ಷ್ಮಲೆನು ತೂದು ತೀರ್ಪುನು ಕೊರಡಾಪಡು ಅಂಚನೆ ಈ ತಂಡಲೆಗೆ ದಿಕ್ಕುನಂಚಿನ ಒಂಜಿ ನಗಾವುದು ಬಹುಮಾನನ ಒಂಜಿ ಕಡೆ ಆಯ್ತ ಒಟ್ಟಿಗೆ ಅಕ್ಲೆಗೊಂಜಿ ಅಭಿಮಾನದ ಸಂಕೇತ ಈ ಒಂಜಿ ಪೊರ್ಲುದ ಟ್ರೋಫಿಲು ಅವನು ತೂವಲಿ ಈ ಸರ್ತಿ ಈ ವೇದಿಕೆ ಹೊಸ ಪಿಲಿ ತೂಪುನಂಚಿನ ಅವಕಾಶಲ ಒಂಜಿ ಬಾರಿ ಪೊರ್ಲುದ ಟ್ರೋಫಿ ಮೂಲು ವೇದಿಕೆ ಒಂದು ಏರ್ನ ಕೈ ಸೇರುಂಡು ಏರ್ನ ಇಲ್ಲಡ ಅಲಂಕಾರ ಹಾಕೊಂಡು ಬಂದ್ಬಿನವೇ ನಮ್ಮ ಒಂಜಿ ಬಾರಿ ಕುತೂಹಲದ ವಿಚಾರ ಈ ವರ್ಷದ ಪರ್ಪದ ಪಿಲಿ ಬಹುಶಃ ಅರ್ನ ಇಲ್ಲಡೆ ನನ್ನ
ಬತ್ತಿನಕ್ಲೆಗೆ ಪೂರ್ವ ಬಾರಿ ಘೋಷಿತ ವಿಚಾರದ ಅವನಿಗೆ ಇಂಚಿತ್ತಿನ ಒಂಜಿ ಪಿಲಿನ ಪಡೆಯುವ ಪರ್ಬದ ಪಿಲಿ ಬಾರಿ ಒಂಜಿ ಪೊರ್ಲುದ ಟ್ರೋಫಿ ವೇದಿಕೆ ಉಂಟು ರೋಲಿಂಗ್ ಟ್ರೋಫಿ ಈ ವೇದಿಕೆ ನಮ್ಮ ಕಂತಿದೊಂದಲ್ಲ ಇದೊಟ್ಟಿಗೆ ಸುಮಾರು ಪಿಲಿದ ಮಂಡೆ ಉಂಟು ಮಾತಲ್ಲ ಒಂಜಿ ಗೌರವ ಆ ತಂಡಗೆ ಅಕ್ಲೆಗೆ ಒಂಜಿ ಬಾರಿ ಮಲ್ಲ ಪೆರ್ಮೆದ ಸಂಕೇತ ಈ ಮಾತಲ ಟ್ರೋಫಿ ಅಕಲ ಇಲ್ಲಡು ಪುನಃ ಕುಡ್ಲಾ ಬೌನ್ಸರ್ಸ್ ದಯಮಂತದ ವೇದಿಕೆಗೆ ಬರೋಡು ಅಕಲವರು ಇನ್ನಿತ ನಮ್ಮ ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕುಡ್ಲದ ಪಿಲಿ ಪರ್ವದ ಸಂಪೂರ್ಣವಾಯಿನ ಸುರಕ್ಷತೆ ದಾದಾದೊಂಡ ಅವೇನೆ ಪ್ರತಿಯೊಂಜಿ ಎಂಟ್ರೆನ್ಸ್ ತೂದು ನಮ್ಗೆ ಸಹಕಾರ ಕೊಡ್ತೀನಿ ಚಿಂತನೆ ಈ ಸಂಸ್ಥೆಗೆ ಅವರ ಜೋಡದ ಕೈತಾಟಿ ಬರಡು ಅಂಚನೆ ನಮ್ಮೊಟ್ಟಿಗೆ KMC ಫಸ್ಟ್ ಏಡ್ ಐತಾರೆ KMC ಟೀಮ್ ನಿಕ್ಲೆಗ್ಲೆ ಒಂಜಿ ಸಂದರ್ಭ ನಮ್ಮ ಸೊಲ್ಮೆ ಸಂದ ಆವುದಿಲ್ಲ ಸುರೂರ್ದು ಅಕೇರಿ ಮುಟ ಕುಲೊಂದು ಅಗತ್ಯ ಎತ್ತಿನಂಚಿನ ಫಸ್ಟ್ ಏಡ್ ಅನ್ನು ಕೋರೊಂದಿದ್ದಾರೆ ನಿಕ್ಲೆಗ್ ಸೊಲ್ಮೆಲು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಹಿಯರ್ MRPL ಅಂಚನೆ ONGC ಈ ಮಲ್ಲ ಮಟ್ಟದ ಸಂಸ್ಥೆಲೆಗಳು ಸೊಲ್ಮೆ ಸಂದ ಆಯ್ತ ಮಲ್ ಪಡೆದಾಗಿದೆ ಬನ್ನಗ ಕುಡ್ಲದ ಸಾಂಸ್ಕೃತಿಕ ಕಲೆ ಪಿಲಿ ವೇಷದ ಈ ಒಂಜಿ ವೇದಿಕೆ ಉಂಡಾವಡು ಮಸ್ತ್ ಜನ ಸಹಕಾರನ ಕೊಡ್ತಾರೆ ಐಟು ಮಲ್ಲ ಮಟ್ಟದ ಸಹಕಾರನ ಕೊಡ್ತೀನಿ MRPL ಅಂಚನೆ ONGC ಸಂಸ್ಥೆ ಮಕ್ಕಳಿಗೆ ಪೊರ್ತಡೆಗಳು ಸೊಲ್ಮೆ ಸಂದ ಆಯ್ತು ಅಂತಂದಲ್ಲ ಕುಡ್ಲಾ ಬೌನ್ಸರ್ಸ್ ಕಾಂಡೆರ್ದು ಅಕೇರಿ ಮುಟ ಈ ಒಂಜಿ ಕಾರ್ಯಕ್ರಮದ ಸುರಕ್ಷತೆಯನ್ನು ತೂತರು ನಿಕ್ಲೆಗ್ಲ ಸೊಲ್ಮೆಲು ಥ್ಯಾಂಕ್ ಯು ಸೋ ಮಚ್ ಆಯ್ತಾ ಒಟ್ಟಿಗೆ ಇಡೀ ನೆಹರು ಮೈದಾನದ ಸುತ್ತಮುತ್ತಲು ಪುನಂಚಿನ ಆರಕ್ಷಕ ವರ್ಗ ದಕ್ಲೆಗೆ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ದಕ್ಲೆಗೆ ಅವರ ಜೋರದ ಕೈತಾಟಿ ಬರಡು ಅಕುಲ್ಲ ಇನಿ ನಮ್ಮೊಟ್ಟಿಗೆ ಇತ್ತಿದ ನಂಗೆ ಸಹಕಾರನ ಕೊಡ್ತಾರೆ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಪ್ರತಿಯೊಂದು ಸಿಬ್ಬಂದಿ ವರ್ಗಗಳು ಆಯ್ತಾ ಒಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಒಂಜಿ ಮಲ್ಲ ಕೊಡುಗೆಲುಂಡು ಅಕಲ ಸಹಕಾರಲುಂಡು MCC ಅಕ್ಲೆಗ್ಲ ನಮ್ಮ ಸೊಲ್ಮೆ ಸಂದ ಕುಡ್ಲಾ ಬೌನ್ಸರ್ಸ್ ಈ ತಂಡಗೆ ಮಂಗಳೂರು ಕುಡ್ಲದ ಒಂಜಿ ಬಾರಿ ಪುಗರ್ತದ ತಂಡ ಮಕ್ಕಳಿಗೆ ಶ್ರೀತ ಅಶ್ವಿತ್ ಕೊಟ್ಟಾರಿ ಮೇಲೆ ವೇದಿಕೆಗೆ ಬರ್ತದೆ ಸ್ಮರಣಿಕೆಯನ್ನು ಕೊರಡೊಂದು ವಿನಂತಿ ಮತ್ತೊಂದುಲ್ಲ ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸದಸ್ಯರು ಶ್ರೀತ ಅಶ್ವಿತ್ ಕೊಟ್ಟಾರಿ ವೇದಿಕೆಗೆ ಬರ್ತದೆ ಕುಡ್ಲಾ ಬೌನ್ಸರ್ಸ್ ಈ ಒಂಜಿ ಸಂಸ್ಥೆಗೆ ಅಕಲ ಸೇವೆಗೆ ಸೊಲ್ಮೆ ಸಂದಾಯ ಮಲ್ಪಡೊಂದು ವಿನಂತಿ ಮತ್ತೊಂದುಲ್ಲ ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2024 ಕಾಂಡೇರ್ದ ಇಡಮುಟ ಸುರಕ್ಷತೆಯನ್ನು ತೂಂದಿತ್ತಿನಂಚಿನ ಕುಡ್ಲಾ ಬೌನ್ಸರ್ಸ್ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಇವೊಂಜಿ ವೇದಿಕೆಡ್ ಸನ್ಮಾನ ಮಲ್ಪುನಂಚಿನ ಕ್ಷಣ ಸೊಲ್ಮೆಲು ನಿಕ್ಲೆಗ್ ಮಲ್ಲ ಮಲ್ಲ ಗಣ್ಯರು ಬರ್ಪನ ಚಿಂತಿನ ವೇದಿಕೆ VIP ನಕಲು ಬರ್ಪನ ಚಿಂತಿನ ವೇದಿಕೆ ನೆತ್ತ ಪ್ರತಿ ದ್ವಾರಡ್ಲ ಅಂಚಿಂತಿನ ಒಂಜಿ ಭದ್ರತೆ ಬೋರ್ಡು ಸುರಕ್ಷತೆ ಬೋರ್ಡು ಅವೇನೆ ಬಾರಿ ಅಚ್ಚುಕಟ್ಟಾದು ಬಾರಿ ಪೊರ್ಲುಡು ಹೂವು ಲೋಪು ದೋಷ ಇತ್ಯದಿಲ್ಲಕನೆ ಈ ಕಾರ್ಯಕ್ರಮ ಕೀರ್ತಿ ಕತ್ತು ಗೊತ್ತಿನ ಸಂಸ್ಥೆ ಇತ್ತನ ನಾವು ಕುಡ್ಲಾ ಬೌನ್ಸರ್ಸ್ ಅಕ್ಲೆಗೆ ಸೊಲ್ಮೆ ಸಂದ ಆಯ್ತು ಮತ್ತೊಂದುಲ್ಲ ಅಂಚನೆ ಮೀಡಿಯಾದ ಅಕ್ಲೆಗ್ಲ ನಮ್ಮ ಸೊಲ್ಮೆ ಸಂದ ಒಂದುಲ್ಲ ಪ್ರತಿಯೊಂದು ಮೀಡಿಯಾದ ಪ್ರತಿನಿಧಿಗಳಿಗೂ ನಾವು ಗುಲ್ದು ತೂತಿನಗಳು ಮಾತ್ರ ಲೈವ್ ದ ಮುಖಾಂತರ ದೇಶ ವಿದೇಶದ ಮೂಲೆ ಮೂಲೆಡೆ ಎತ್ತೋ ಪಿಲಿತ ಅಭಿಮಾನಿಲು ಅಕಲೆಗೂ ತೂಯರ ಅವಕಾಶ ಮಂತ ಕೊರನಂಚಿನ ಕುಡ್ಲದ ಮಾಧ್ಯಮ ಮಿತ್ರರಿಗೆ ಇನಿ ಒಟ್ಟು 17 ಯೂಟ್ಯೂಬ್ ಚಾನೆಲ್ ಲೈವ್ ಪೋಂದಿತ್ತು ಸೊ ಅಂಚಾದು ನಮ್ಮ ಎನ್ನೆರ್ಲ ಸಾಧ್ಯಜಿ 8 ಜನ ನೆತ್ತ ಅಪೇಕ್ಷೆ ಪ್ರತಿ ಚಾನೆಲ್ ಅವೇತೋ ಸಾರ ಸಂಖ್ಯೆಯ ಜನಕುಲು ಕಾರ್ಯಕ್ರಮನ ಕಾತು ಕುಲ್ದು ಅಕಲ್ನ ಬಾರಿ ಇಷ್ಟದ ತಂಡದ ದೊಡ್ಡ ವೇದಿಕೆ ಹೆಂಚ ಹಾಕಲ ಪ್ರದರ್ಶನ ಕೊರ್ಪೇರು ಪಲ್ಪಿನ ಎಲ್ಲ ತೂವರೆ ಕಾತು ಕುಲ್ದಿರಂಚಾದು ಮಾಧ್ಯಮದ ಮಾತ್ರ ಮಿತ್ರರಿಗಳ ನಮ್ಮ ಲೈವ್ ಕೊರ್ನಂಚಿನ ಮಾತ್ರ ಮಿತ್ರ ಮೇರೆಗ ಆಯ್ತಾ ಒಟ್ಟಿಗೆ ಇಲ್ಲಡು ಕುಲ್ದು ತೂದು ಪ್ರೋತ್ಸಾಹನ ಕೊರ್ನಾಕ್ಲೆಗೆ ಬರ್ರ ಐಜಿ ಆಂಡ ಇಲ್ಲಡು ಕುಲ್ದು ಆನ್ಲೈನ್ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊರ್ಪಂದಕಲು ನಮ್ಮೊಟ್ಟಿಗೆ ಯೂಟ್ಯೂಬ್ ಲೈವ್ ಮುಖಾಂತರ ಸೇರಿದ್ರೆ ಅಕ್ಲೆಗೆ ಸ್ವಲ್ಪ ಸಂದಾಯ್ತ ಮಾಡ್ತದಲ್ಲ ಅಂಚೆ ಸ್ವಸ್ತಿಕ ಕಾಲೇಜ್
ಕುಲ್ದಾಯ ಮಲ್ತದು ವೇದಿಕೆ ಮಿತ್ತು ಬರಡು ಬಾರಿ ಒಂಜಿ ಪೊರ್ಲುಡು ಸುರುಡ್ದು ಆ ಕೇರಿ ಮುಟ ಮೂಲು ಸೇರಿದಿನ ಪ್ರತಿಯೊರಿಯೆಲ್ಲ ತಾಟಿ ಬಿಟ್ಟೋಡ ದಯಪನ್ನಗ ಸ್ವಸ್ತಿಕದ ಕುಲು ಪ್ರತಿ ನಿಮಿಷಗಳ ವೇದಿಕೆಗೆ ಬರ್ಪುನ ಸ್ಮರಣಿಕೆ ಅದು ಪಡೋ ವ್ಯವಸ್ಥೆ ಅದು ಪಡತ ನಾವು ಶಾಲಾ ಅದು ಪಡೋ ಎಂಚಿನ ಅದು ಪಡಕಲು ಕಾಂಡೇಡ್ದು ಭಯ ಮುಟ್ಟ ಆಯ್ತಾ ಸ್ಟುಡಿಯೋ ಆಯ್ನ ಚಿಂತಿನ ಕೆಲಸದ ಮಲ್ಪನಂಚಿನ ಸಂಸ್ಥೆ ಇತ್ತು ದೇವ್ ಸೌಂಡ್ಸ್ ದಯಮಂತದೆ ತಂಡದ ಸದಸ್ಯರು ನಿರ್ವಾಹಕರ ವೇದಿಕೆಗೆ ಬರೋದೊಂದು ವಿನಂತಿ ಮಂತದ್ದುಲ್ಲ ವಿಖ್ಯಾತ ಬೋಳಾರ್ ಮೇಲಿನ ವೇದಿಕೆ ಎದುಗೊಂದಿಲ್ಲ ಆಯ್ತ ಒಟ್ಟಿಗೆ ಕುಡೊಂಜಿ ವಿಷಯನ ಉಲ್ಲೇಖ ಮಲ್ಪಡು ನಮ್ಮ ಜಿಲ್ಲೆ ನಡಪುನಂಚಿನ ಸುಧಾರಣೆ ಅದೊಂಡು ಹೋಗುತ್ತಾಪಡು ಅಂಚನೆ ಮಂಗಳೂರದ ಬಿಜೆಪಿ ಅಧ್ಯಕ್ಷರಾಯನಂಚಿನ ರಮೇಶ್ ಕಂಡೆಟ್ಟು ನಮ್ಮೊಟ್ಟಿಗೆ ಮಲ್ತದು ವೇದಿಕೆ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಪತ್ರಕರ್ತ ಸಂಘದ ಅಧ್ಯಕ್ಷರಾಯನಂಚಿನ ಹರೀಶ್ ರೈಕುಲು ದಯಮಲ್ತದು ವೇದಿಕೆ ಮಿತ್ತು ಬರಡು ಪನ್ನ ನಿರೂಪಣೆ ಟಿವಿ ಅಂಚನೆ ಸಾಂಸ್ಕೃತಿಕವಾದ ತುಳುನಾಡದ ಆಚಾರ ವಿಚಾರವನ್ನು ಕೇಳಂದಾಂಡ ಅವೇನೆ ಪಟಪಟ ಪನ್ಪುನಂಚಿನ ವಿದ್ವಾಂಸರ ವೇದಿಕೆ ಅದಕ್ಕೆ ಈ ಪೊರ್ತುಡು ಸ್ವಲ್ಪ ಸಂದಾಯಿತ ಮತ್ತೊಂದಿಲ್ಲ ಕುಡೊಂಜಿ ವಿಚಾರ ತೆರಿಪಾಡು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರ್ ಕಾರ್ಯಕ್ರಮದ ಪ್ರಾರಂಭದ ಬದದ ಅಕೇರಿ ಮುಟ್ಟ ನಮ್ಮೊಟ್ಟಿಗೆ ಜೊತೆ ಹಾಪೇರು ಸುರೂರ್ದಿಂಚಿ ಮುಟ್ಟ ಗೌರವಧನ ಅಂದ ಒಂಜಿ ಇತ್ತಿರುಂದಾಂಡಲ ಆ ಗೌರವಧನ ಬೊರ್ಚಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕುಡ್ಲದ ಪಿಲಿ ಪರ್ಬಡ್ ಒಟ್ಟು ಸೇರೋನ್ನೇ ಆ ಒಂಜಿ ಬಾರಿ ಮಲ್ಲ ಗೌರವದ ವಿಚಾರ ಬಂದು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರ್ ಗೌರವಧನ ಸುರೂರ್ದಿಂಚಿ ಸ್ವೀಕಾರ ಮಲ್ತೊಂದಿಜ್ಜರ ಆ ಪೊತ್ತುಡು ಎಂಗ್ಲವಿನ ಉಲ್ಲೇಖ ಮನ್ಪಡಿ ವೇದಿಕೆಡು ನಾನು ದುಂಬುಗು ನಮ್ಮ ಮಾತೇರ್ಲ ಬರ ನಿರೀಕ್ಷೆ ಕಾತೊಂದು ಉಪ್ಪನಂಚಿತ್ತಿನ ಇನಾಮ ಪಟ್ಟುನಂಚಿತ್ತಿನ ಒಂಜಿ ಲೇಸ್ ನಡಪೆರಗೊಂಡು ಮಾತ ತೀರ್ಪುಗಾರರಿಗ್ಲ ಸೊಲ್ಮೇನ ಸಂದಾಯ್ತ ಮಲ್ತೊಂದು ನಾನು ದುಂಬುಗು ಇನಾಮ ಪಟ್ಟುನಂಚಿತ್ತಿನ ಲೇಸ್ ಅವೇನ ನವನೀತ ಅಣ್ಣೆ ನಡಪಾದು ಕೊರ್ಪಾಯಂದು ನಮಕ ದುಂಬೆ ತೆರಿಪಾದೇರು ಅಂಚನೆ ತೀರ್ಪದ ವಿಚಾರ ಬತ್ತರಂದಾಡ ಈ ಜಿಲ್ಲೆ ನಡಪನಂಚಿನ ಎತ್ತು ಪಿಲಿಕಲ್ನ ಕೂಟಡು ಬಹುಶಃ 5 ಜನ ತೀರ್ಪುಗಾರರು ವೇದಿಕೆದ ಮಿತ್ತು ರಡ್ ನುರಿತ ತೀರ್ಪುಗಾರರನ್ನ ಕುಲು ತಡಂಪಾಯನ ರೀತಿ ಉಲೈಡು ಕುಲು ಒಂದು ಐತ ಒಟ್ಟಿಗೆ 10 ಜನ ಜವನೀರ್ ಹಾಕ್ಲಿಕ್ಕೆ ಸಹಕಾರನ ಕೊರ್ಪುನು ತೀರ್ಪುಡು ಲೋಪದೋಷ ಆಯರೆ ಬಲ್ಲಿ ಪ್ರತಿ ವಿಚಾರನ ಸರಿಯಾದ ರೀತಿ ತೂವಡೊಂದು ಆತ್ ಜವಾಬ್ದಾರಿ ವಹಿಸೋನಂಚಿನೊಂಜಿ ಕೂಟ ಇತ್ತರಿಂದ ಅವು ಕುಡ್ಲದ ಪಿಲಿ ಪರ್ಬ ಮಾತ್ರ ನಮ್ಮ ತೀರ್ಪುಗಾರನ ಹಾಕ್ಲಿಕ್ಕೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಕದ್ರಿ ನವನೀತ್ ಶೆಟ್ರ್ ವೇದಿಕೆಡೆ ಈ ಪೊರ್ತುಡು ಇನಾಮನು ಗೆಂದು ನಂಚಿನ ಪಿಲಿಕ್ಲೇನೆ ಲೆಪ್ಪರೆ ಯಾರು ತಯಾರಾದುಲ್ಲೇರಿ ವಾ ರೀತಿ ತೀರ್ಪನ್ನು ಕೊಡ್ತೀರಿ ನಮ್ಮೊಂದಿಗೆ ಬೆಳಗಿನಿಂದ ಅತ್ಯುತ್ತಮವಾದಂತಹ MC ನಿರೂಪಣೆಯನ್ನು ಮಾಡಿದಂತಹ 4 ಜನರಿಗೂ ಜೋರಾದ ಚಪ್ಪಾಳೆ ಈ ಸಂದರ್ಭದಲ್ಲಿ ಬರಬೇಕು ಅಂತ ನಾವು ಕೇಳ್ಕೊಳ್ತಾ ಇದ್ದೇವೆ. ಮೊದಲನೇದಾಗಿ RJ ಅನುರಾಗ್ ಅವರಿಗೆ ಮುಂದೆ ಬರಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇನೆ. ಈ ಸಂದರ್ಭದಲ್ಲಿ ಅವರಿಗೆ ನೆನಪಿನ ಕಾಣಿಕೆ ಹಾಗೆ ಗೌರವಣೆಯನ್ನ ಮಾಡುವಂತಹ ಚೇತನ್ ಶೆಟ್ಟಿ ಅವರಿಗೂ ಜೋರಾದ ಚಪ್ಪಾಳೆ ಬರಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳ್ಕೊಳ್ತಾ ಇದ್ದೇನೆ. ಒಂಜಿ ಏತೋ ಸಾರ ವಾಲಂಟಿಯರ್ಸ್ ನ ಕುಲ್ನಿಕ್ ರಾತ್ರಿ ಪಗಲು ಬೆಂತೇರು ಕಿಶನ್ ಬೋಕಾಕುಲ ತಂಡಗೆ ಸೊಲ್ಮೇಲು ವೇದಿಕೆಗೆ ಬಂದಿದ್ದ ಸ್ಮರಣಿಕೆಯನ್ನು ಪಡೆಯುವ ಕೆಲ ವಿನಂತಿ ಮಂತಂದುಲ್ಲ ಅಂಚನೆ ಸುನಿಲ್ ಆಂಟೋನಿ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಟೀಮ್ ದ ಸುನಿಲ್ ಇರ್ ಅನ್ನ ಹೋಲ್ ಟೀಮ್ ದ ಪರವಾದ ವೇದಿಕೆಗೆ ಬತ್ತದ ಒಂಚೆ ನಿಂಪದ ಕಾಣಿಕೆನೆ ದೆತ್ತ ನೋಡು ಆಂಟೋನಿ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಟೀಮ್ ದ ಪರವಾದ ಮಿಸ್ಟರ್ ಸುನಿಲ್ ಕುಡ್ಲದ ಕೇಂದ್ರ ಮೈದಾನ ಈ ಮೈದಾನ 5 ಜನ ಸೇರ್ಪಾದ ಕಾರ್ಯಕ್ರಮ ಮನ್ಪರ ಅವಕಾಶ ಸಿಕ್ಕಿನಾಗ ಮೈದಾನದ ಸ್ವಚ್ಛತೆಯನ್ನ ತೂವನು ಅಂಚಾದ ಆಂಟೋನಿ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಅಂತ ಪರವಾದ ಸುನಿಲ್ ವೇದಿಕೆ ಎದುಕೊಂದಿಲ್ಲ. ಸೊ ಇತ್ತೆ ನಮ್ಮ ದೇವ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ದೇವರಾಜರು ಒಳ್ಳೆರು. ಸೊ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದಕಲ್ನ ರಿಕ್ವೆಸ್ಟ್ ದೇವರಾಜರೇ ವೇದಿಕೆಗೆ ಬರ್ತದೆ ಒಂಚೆ ನಿಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಕೊಡು. ಕುಡ್ಲ ದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2024 ವಿನ್ನರ್ಸ್ ಏರು ಪಂದು ತೂಪು ನಂಚಿನ ಪೊರ್ತು ಓವರ್ ಟು ನವನೀತ್ ಕದ್ರಿಸೋ. ಆತ್ಮೀಯ ಬಂಧುಲೆ ಮಾತೆರ್ಲ ನಿರೀಕ್ಷೆ ಮಲ್ಪುಣ್ಣ ಬೇತೆ ಬೇತೆ ವಿಭಾಗದ ಇನಾಮು ಏರೆಗೆ ಈ ಇನಾಮು ಕೊರ್ಪು ನೀಡಿದ ತುಂಬು ರಡ್ಡ ಪಾತೆರ
ಈ ಪಂತ ಮೂಜನೆ ಸರ್ತಿದ ಈ ಪಂತದ ಅಟ್ಟಣೆ ಅವಂದು ಪುನಗನೆ ವೇದವ್ಯಾಸ ಕಾಮತ್ತೇರು ಒಂಜಿ ಕೆಬಿ ಪಾತೇರೆ ಬಂತೇರು ಎಂಕೆಲ್ಲ ತೀರ್ಪುಗಾರರನ್ನ ಕೆಲ ಒಂಜಿ ಮೀಟಿಂಗ್ ಮಲ್ತದೆ. ಈ ಸ್ಪರ್ಧೆ ಮಲ್ಪುನು ಈ ಸ್ಪರ್ಧೆ ನಿರಂತರವಾದ ನಡಪೊಡು ಪನ್ಪಿನ ಒಂಜಿ ಉದ್ದೇಶ ಎಲ್ಲ ಉಂಡು. ಹೊರಕ್ಕೆ ಮಲ್ತದೆ ಉಂತಾವನತ್ತವು ಅವು ಆವಡು ಒಂದು ಅಂಡ ನಿಕೆಲ್ನ ತೀರ್ಪುಲ ಜನ ಮೆಚ್ಚುಗೆ ಪಡೆಯಿನ ತೀರ್ಪಾದುಪ್ಪೋಡು ಒಂದು ಮುಂದೇನೆ ಗೇನಡ್ದಿ ಒಂದು ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಮಾರ್ಗದರ್ಶನ ಒಂಜಿ ಪೊರ್ಲುದ ತಂಡ ಪಿಲಿ ಪರ್ಬದ ಅಟ್ಟಣೆ ಮಲ್ಪುನಾಗ ಎಂಕುಲು ಕೆಲವು ನಿಬಂಧನೆಯಲ್ಲಿ ಮಂತ ಗಿರಿಧರ್ ಶೆಟ್ಟಿ, ದಿವಾಕರ್ ಪಾಂಡೇಶ್ವರ್, ವಿಶೇಷವಾದ ನರೇಶನೈ ಒಲ್ಲಿರ್ ಆರ್ಪುರ ತೆರೆ ಮರೆ ಇಲ್ಲೇಪುನು ಬಲೆ ಎದುರು ಬಲೆ ಜಗ್ಗೀರ್ ಬಲೆ ಲಲಿತ್, ಶಾನ್, ಕೊಟ್ಟಾರ್ಲೋ, ಚೇತನ್, ಕಿರಣ್ ಈ ತಂಡ ನೆಕ್ಕಾತ್ರ ಒಂಜಿ 2 ತಿಂಗಳು ದಿಂಚಿ ಹೋಮ್ವರ್ಕ್ ಮಲ್ತೊಂದುಂಡು. ಒಂಜಿ 9 ತಂಡ ಇತ್ತಂಡ ಎಂಕೆಲ್ನ ಪಂತಗೆ ಯಾವುಂಡು ಒಂದಿತ್ತಂಡು ಎಂಕೆಲ್ಲ ನಿರೀಕ್ಷೆ ಮಾಡಿದ್ದು ಒಂಜಿ ತಂಡ ಹೆಚ್ಚೆ ಬತ್ತಂಡು 10 ತಂಡ ಅಂಡ್ ಆ 10 ತಂಡದ ಕೆಲೆಗ್ಲ ಒಂಜಿ ಸುರುತ್ತ ಸೂಚನೆ ಎಂಚಿನ ಮಂಡ ಪ್ರತಿ ತಂಡಡ್ 15 ಪಿಲಿಕುಲು ಉಪ್ಪೋಡು ಒಂದು ಭಾಗವಹಿಸಿನ 10 ತಂಡಲ ಆ ಸ್ಪರ್ಧಾ ನಿಯಮ ಅನುಗುಣವಾದ ಪ್ರತಿ ತಂಡಡ್ಲ 15 ಪಿಲಿಕುಲು ಇತ್ತಂಡು ಬೊಕ್ಕ ಒಂಜೇ ಬ್ಲ್ಯಾಕ್ ಟೈಗರ್ ಉಪ್ಪೋಡು ಒಂದಿತ್ತನೆ ನಿಯಮ. ಆ ನಿಯಮನ 10 ತಂಡದ ಕುಲ್ಲ ಪಾಲನೆ ಮಲ್ದೇರು ಅಂಚದ ಕೆಲ ಕೊಂಚ ಅಭಿನಂದನೆ ಕೊರಡು. ಐದು ಬೊಕ್ಕ ನಮ್ಮ ಚೀಟಿದೆತ್ತಿನ ಅವಿನ ಕಡೆ ಅನ್ನೋರ ಪಂಡೆ ಚೀಟಿದೆತ್ತದು ಅಕೆಲ್ನ ಕ್ರಮಾಂಕದ ಲೆಕ್ಕನೆ ಆ ಉಪ್ಪುಂಡು ಅಂಡ ಸುರುತ್ತ ತಂಡ ಐಕೆಲ್ಲ ಚೀಟೇನಾ ಕರಿನ ವರ್ಷ ಸುರುತ್ತ ತಂಡಗೆ ಅವಕಾಶ ಇತ್ತು ಏರಾಣಲ್ಲ ಎಂಕುಲು ಸುರುಟು ಗೊಬ್ಬು ಅಂತ ಪಂಡ ಕೆಲೆಗೆ ಅವಕಾಶ ಕೊಡ್ದಿತ್ತ. ಈ ಸಲ ಚೀಟಿದೆತ್ತಿದೆ ಆ 10 ತಂಡದ ಆಯ್ಕೆ ಅಂಡ್ ಆ ಚೀಟಿದೆಪ್ಪುನ ಒಂಜಿ ಪಾತೆರೆ ಬಂತ ನಿಕೆಲ್ನ ಅನುಕ್ರಮಣಿಕೆದ ಒಂಜಿ ಟೈಮ್ ಕೊರ್ಪ ಆ ಟೈಮ್ ನಿಕುಲ್ ಇತ್ತಿ ಜರಡ ಎಂಕೆಲ ಸ್ಪರ್ಧೆ ಆವೊಂದಿತ್ತಂಡ ಅವು ಆಯಿ ಬೊಕ್ಕ ಬತ್ತಂಡ ನಿಕೆಲೆಗೆ ಅವಕಾಶ ಇಜ್ಜಿ ಬಂಡದು ಅಂಡ ಒಂಜಿ ತಂಡ ಐಕ ಅವಕಾಶ ಕೊರ್ಜಿ ಪ್ರತಿ 10 ತಂಡಲ ಸಮಯಕ್ಕೆ ಸರಿಯಾದ ಬತ್ತದೆ ಸಹಕಾರ ಕೊಡ್ತೇರೆ ಅಂಚಾದ ಅಕೆಲೆಗೊಂಜಿ ಅಭಿನಂದನೆ ಕೊರುಡು. ಪರಿಕರಲೇನು ಅಂಚನೆ ಪ್ರಾಣಿಲೇನು ತೂ ಉಂದೇನು ಪೂರ ವೇದಿಕೆ ಕನೇರ ಬಲ್ಲಿ ಪನ್ಪಿನ ಸೂಚನೆ ಉಂದೇನು ಅಕ್ಷರಶಃ 10 ತಂಡದ ಕುಲ್ಲ ಪಾಲನೆ ಮಲ್ದೇರು ಅಕೆಲ್ನ ಶಿಸ್ತುಗೂ ಗೌರವದ ನಮನ. ಅಂಚನೆ ಒಂಜಿ ತಂಡದ ಒಟ್ಟಿಗೆ ಈ ಸಲ ಪ್ರವೇಶ ಬೊಕ್ಕ ನಿರ್ಗಮನ ನೆಕ್ಕೆ ಮುಂದೇನು ತೂದು ಬಹುಮಾನ ಉಂಡು ಪಂಡದು ಈ ಸಲ ಘೋಷಣೆ ಮಲ್ದಂಡು. ಅವೇನು ಈ ಸಲ ಪ್ರಥಮ ಬೊಕ್ಕ ದ್ವಿತೀಯ ಪಂಡದು ರಡ್ಡೆಲ್ಲ ಒಟ್ಟು ಸೇರಾದ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಅಂದು ಅವು ಕೊರೊಂದುಲ್ಲ. ಭಾರಿ ಪೊರ್ಲುದ ಪ್ರತಿಕ್ರಿಯೆ 10 ತಂಡಲ ಹಿಡ್ದಲ್ಲ ಬೈದಂಡು ಅಕುಲು ಬರ್ಪಿನಲ ಪೊರ್ಲು ಗೊಬ್ಬಿನಲ ಪೊರ್ಲ ಆತಂಡು ಐಡ್ದಲ ಹೆಚ್ಚಾದ ಅಕಲೆಗೆ ತಿಕ್ಕುನಂಚಿನ ಸ್ಮರಣಿಕೆ ಆ ಸ್ಮರಣಿಕೆಡು ಪ್ರತಿ ಒಂಜಿ ಕಲಾವಿದರಿಗೆ ಅಕಲ್ನ ಇಡೀ ಗ್ರೂಪ್ ಫೋಟೋ ಇತ್ತಿನಂಚಿನ ಫೋಟೋ ಫ್ರೇಮನ್ನು ಉಡುಗೊರೆ ಅದು ಕೊಡ್ತುಂಡು. ಅವೊಂಜಿ ದಾಖಲೆಲ್ಲ ಅಂದು ಅವು ಇನಿಯದೇ ಇದ್ದೀನಿ ಯಾಕೆಂದ್ರೆ ಪ್ರತ್ಯೇಕವಾಯಿನ ಒಂಜಿ ಸ್ಟುಡಿಯೋ ವ್ಯವಸ್ಥೆ ಮಲ್ತಿತ್ತ ಇಡೀ ತಂಡದಕ್ಕಲು ಒಟ್ಟಿಗೆ ಇತ್ತದೆ. ಆ ತಂಡ 1 ಗಂಟೆ ದುಂಬು ಬರ್ತದೆ ಆ ಗ್ರೂಪ್ ಫೋಟೋ ಇತ್ತದೆ. ಆ ಗ್ರೂಪ್ ಫೋಟೋನೇ ಪ್ರತಿ ಒಂಜಿ ತಂಡದ ಸದಸ್ಯಗೆ ಸ್ಮರಣಿಕೆ ಯಾವುದು ಕೊಡ್ತಿನ ಅವು ಪಿಲಿ ಪರ್ಬದ ವಿಶೇಷಲಾದುಂಡು. ನನ್ನ ಇನಾಮ್ ಪಟ್ನ ಲೇಸ್ ನೆಟ್ ಪರ್ಬದ ಪಿಲಿ ಒಂದು ರೋಲಿಂಗ್ ಟ್ರಾಫಿ ಮಂಡ ಒಂದೊಂದು ದೆತೊಂದು ಒಂಜಿ ವಾರಡು ಪಿಲ ಕೊರೋಡವು ಆ ರೋಲಿಂಗ್ ಟ್ರಾಫಿ ಪರ್ಬದ ಪಿಲಿ ಐತ ನಿರೀಕ್ಷೆಡು ಪುಲೆ ಇತ್ತೆ ನೇರವಾದ ಅಕಲೆಗೆ ಶಾಶ್ವತ ಇನಾಮುಂಡು. ಅವೇನು 3 ವರ್ಷ ನಿರಂತರವಾದ ಆಕಂಡ ಆ ವ್ಯಕ್ತಿಗೆ ಆ ತಂಡಗೆ ಅವು ತಂಡಗೆ ಬಹುಮಾನ. ಆ ಕಲಾವಿದೆ ಒಂಜಿ ವೇಳೆ ಬೊಕ್ಕೊಂಜಿ ತಂಡ ಬೋಂಡ ಇಜ್ಜೆವು ಅವೇ ತಂಡಡಿ ಇತ್ತಂಡ ಉಂಡು ಆ ಟೀಮುಗವು ಪರ್ಬದ ಪಿಲಿ ಇತ್ತೆ ಸುರುಟ್ಟು ಕಿನ್ನಿ ಪಿಲಿ ಹಿಡ್ದೆ ಪೋಯಿ 25,000 ರೂಪಾಯಿದ ಬಹುಮಾನ ಒಂದು ಪನ್ನೊಲಿಯ ಪಲ್ಲೆ ಕಿನ್ನಿ ಪಿಲಿ
ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್. ಐಟೆ ಇರುವೆರಿತ್ತೇರಿ ಜೋಕುಲು ಅಕೆಲ್ ಬೊಕ್ಕ ನಲ್ಪಾಯ ಐಟೆ 3ನೇ ಕ್ಲಾಸ್ ತಾಯಿ ತುಯರ ಕುದ್ದೆ ಎತ್ತಿನಾಯೆ ಶೌರ್ಯ. ಹಾ ಆ ಪಿಲಿ ನಲ್ತೊಂದೇ ಬರ್ತಾನ ಅಂದು ವಾನೈತೆ ಆ ಕುಂಟ ಪಿಲಿ ಬರ್ತಾನ ತೂಕ ಶೌರ್ಯ ಎನ್ಎಲ್ಸಿದ ಬಾರಿ ಪುಗಾರ್ತದವನಿ ಉಮೇದದ ಕಿಂಡಿವಿನಿ ಈ ಪಿಲಿ ಬರ್ಪುನ ಪೊರ್ಲು ತೊಲೆಯವರ ಜೋರ್ದ ಕೈತಾಟಿ ಬರಡೆ ಸೌಂಡ್ ಒಂದು ದಾಸದ ಸೌಂಡ್ ಜೋರು ಪಡ್ ಶೌರ್ಯತೆ ಒಂಜಿ ಜೋರ್ದ ಕೈತಾಟಿ ಕುಡ್ಲದ ಪುಗಾರ್ತೆದ ಒಂಜಿ ಕಿನ್ನಿ ಪಿಲಿ ಈ ಪಿಲಿ ಮಲ್ಲ ಪಿಲಿ ಅದು ಶೌರ್ಯ ವಾಶಾಲೆ SDM ಊರು ದಂಬೆಲ್ ಅಶೋಕನಗರ ದಂಬೆಲ್ದ STM ಶಾಲೆದ ವಿದ್ಯಾರ್ಥಿ ಒಂದು 8ನೇ ಬಹುಮಾನ ಮನಿಕ್ ರಾಣಿ ದಿಕ್ಕಿದಿನ ಪುತ್ತೂರು ದಿಕ್ಕಿದಿನ ಕನ್ನಡವಾ ತುಳು ಬರ್ಬುಜ ತುಳು ಬರುದಿಲ್ವಾ? ಮೊನ್ನೆ ಒಂದು ಬಹುಮಾನ ಸಿಕ್ಕಿದ ಎಲ್ಲಿ? ಪುತ್ತೂರಲ್ಲಿ. ಪುತ್ತೂರಲ್ಲಿ. ಶೌರ್ಯಗೆ 25,000 ರೂಪಾಯಿದ ಗೌರವ ನಿಧಿತ ಒಟ್ಟಿಗೆ ನೆಂಪುದ ಕಾಣಿಕೆ ಸ್ಮರಣಿಕೆ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಉಪಸ್ಥಿತಿ ವೇದವ್ಯಾಸ್ ಕಾಮತ್ ಅರ್ನ ಉಪಸ್ಥಿತಿ ಮರಿ ಹುಲಿ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ನೆತ್ತ ಶೌರ್ಯಗೆ ಒರ ತಾಟಿ ಜೋರಾದ ಶೌರ್ಯಗೊಂಜಿ ಅಭಿನಂದನೆ. ಎಲ್ಯ ಪ್ರಾಯಡೆ ಪಿಲಿವೇಷದ ಮಾತ ಗುಟ್ಟು ಮಟ್ಟು ಕಸರತ್ತು ಒಂದೇನು ಮಾತೆಲ್ಲ ಅರೆದು ನೀರು ಕುಡಿದಂತೆ ಬೆಳೆವ ಸಿರಿ ಮೊಳಕೆಯಲ್ಲಿ ಇತ್ತೆ ಬ್ಲ್ಯಾಕ್ ಟೈಗರ್ ಬ್ಲ್ಯಾಕ್ ಟೈಗರ್ ನಮ್ಮ ಜಿಲ್ಲೆದ ಮಾತ್ರ ಪರ ಜಿಲ್ಲೆ ಇರ್ದಿಲ್ಲ ಬ್ಲ್ಯಾಕ್ ಟೈಗರ್ ನಕಲು ಬರ್ಪೇರ ಆಮದು ಮಲ್ತೊಂದುಲ್ಲೇರು ಆಂಡ ಆ ಬ್ಲ್ಯಾಕ್ ಟೈಗರ್ ನಕಲೆಗೆ ಪಿಲಿ ನಲಿಕೆ ಗೊತ್ತಿತ್ತಂಡ ಮಾತ್ರ ಈ ಪಿಲಿ ಪರ್ಬಡ್ ಅಕಲೆಗೆ ಬ್ಲ್ಯಾಕ್ ಟೈಗರ್ ಈ ನಾಮ ತಿಕ್ಕೊನು ಪಿಲಿವೇಷದ ಹೆಜ್ಜೆಗಾರಿಕೆ ಗೊತ್ತಿತ್ತಿನ ಬ್ಲ್ಯಾಕ್ ಟೈಗರ್ ನಕೆಲ್ನ ಆಯ್ಕೆ ಮಲ್ಪುನ ಉದ್ದೇಶಲ ಇತ್ತಂಡು ಅಂಚನೆ ಕಪ್ಪು ಹುಲಿ ಒಂದು ಪನೋಲಿಯ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಇದು ಕುಡೊಂಜಿ ಪುಗಾರ್ತೆದ ಬ್ಲ್ಯಾಕ್ ಟೈಗರ್ನ ಪರವಾದ ಅಕಲ ತಂಡದ ಸದಸ್ಯೆ ಇನಾಮದ ತೊಂದುಲ್ಲೇರು ಅವು ಚಾಲೆಂಜ್ ಪಿಲಿಕ್ ಓವಾಣಲ್ ಒಂಜಿ ಸವಾಲ್ ಇದೆ ಅವೇನು ಇಜ್ಜಿಂದ ಬಂದ್ರೆ ಇಜ್ಜಿ ಹಾಕುವರ ಅಂದ್ರೆ
ಶಾಸಕರಿಗೆ ಏನಾಗ ಆಪುಜಿಯಿಂದ ಬಂಡ ಆರು ಪಿಲಿಯತ್ತು ಆರ ಅಪಗನೆಯನ್ನ ಹಾಕುವೆ ಎಂದು ಬಂದಿರುತ್ತೆ ಅವು ಜಾತಿ ಪಿಲಿ ಒಂದು ತಾಟಿ ಬಟ್ಲೆ ಐತಿ ತಕ್ಷಣ ಯಾನ ಹಾಕುವೆ ಎಂದು ಬಂದಿದ್ದಾರೆ ಇದೇ ಮೂಲ ಕಮಲಾಕ್ಷರ ಉಳ್ಳೇರು ಅರೆಗೆ ಒಂಜೇ ದಿನ 7 ಕಡೆಟ್ ಕುರಿದೀತೆ ಒಂಜೇ ದಿನ 7 ಕಡೆಟ್ ಕುರಿ ಹಾಕಿದಿನ ಕುರಿ ವೀರೇರಿಂದ ಕೆಂಡ ಕಮಲಾಕ್ಷರು ಅಕುಲು ದೀನ ಕುರಿ ಅವು ಏತ ದಪ್ಪ ಉಪ್ಪಾಡು ಏತ ಅರ್ಕಂಜಿ ಮರ್ದು ಉಪ್ಪಾಡು ಆ ಕುರಿನ ಆ ಕೊಡೆ ಅಕುಲು ಒಂದು ಪ್ರದರ್ಶನಗೆ ಸ್ಪರ್ಧೆಗತ್ತೆ ಹುಲಿ ತಾಯಿ ಹುಲಿ ಶಿಸ್ತು ಕ್ರಿಯಾಶೀಲತೆ ಪ್ರವೇಶ ನಿರ್ಗಮನ ಈತನ ಗಮನಗದಿದೆ ಆ ಚಾಂಪಿಯನ್ನ ಕೆಲ್ನ ಆಯ್ಕೆ ಮಲ್ದಿದೆ ಅಂಚಾದೆ ರಂಗ್ ಧರಣಿ ಮಂಡಲ ಹಿಮ್ಮೇಳ ಒಂದು ಪ್ರಧಾನ ಅಂಶ ಅದೇ ಆ ಒಟ್ಟು ಬಹುಮಾನ ತಿಕ್ಕರೆ ಅಕಲಿಗೆ ಕಾರಣ ಆದುಪ್ಪು ನಂಚಿನ ಅಂಶ ಆದುಪ್ಪು ಒಂದು ಪರ್ಬದ ಪಿಲಿ ಒಂದು ರೋಲಿಂಗ್ ಟ್ರೋಫಿ ಪರ್ಬದ ಪಿಲಿ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಪರ್ಬದ ಪಿಲಿ ಈ ರೋಲಿಂಗ್ ಟ್ರೋಫಿನ ಪಡೆಯುವ ನಂಚಿನ ತಂಡ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಈ ಪೊರ್ತುಡು ತಂಡದ ಒಂದು ಅವಿಭಾಜ್ಯ ಅಂಗ ಆದಿತ್ಯನಂಚಿನ ದಿವಂಗತ ಅಕ್ಷಯ್ ಕಲ್ಲೇಗ ಅವರ ನೆನಪು ಮಲ್ತೊಂದು ಈ ಪೊರ್ತುಡು ಈ ಇನಾಮನು ಅರೆಗ್ಲ ಸಂದಾಯಿತ ಮಲ್ತೊಂದುಲ್ಲ ವರ್ಷ ನುತ್ತ ಇರುವ ಪಿಲಿನ ಜಪಡಾಯಿನಂಚಿನ ಪುಗರ್ತೆಲೊಂಡು ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಪರ್ಬದ ಪಿಲಿ ಇನಾಮನು ಪಡೆಯುವ ವೇದಿಕೆಗೆ ಬರಡು ಅವನಿಗೆ ತಾಟಿ ಬಟ್ಲೆ ಯತೀನ್ ಓಲು ಊರೋಲು ಕೋಡಿಕೆರೆದ ಯತೀನ್ ಇನ್ನ ಶೈನ್ ಏರು ಶಾನ್ ಒಲ್ಲೇರು ಅಲ್ಲೇ ಇರ್ನ ಊರ್ದಾರ ಒಲ್ಲೇರು ಮೂಲು ಕೋಡಿಕೆರೆದಾರ ಏರ್ ಕಲ್ಪದಿನ ಶಾನೆ ಕಲ್ಪದಿನ ಟೀಮ್ ಕಲ್ಲೇಗದ ಯತೀನ್ ಪರ್ಬದ ಪಿಲಿ ಬಾರಿ ನಿರೀಕ್ಷೆದ ಪರ್ಬದ ಪಿಲಿ ಟೀಮ್ ಕಲ್ಲೇಗ ಒಂದು ರೋಲಿಂಗ್ ಟ್ರೋಫಿ ವೇದಿಕೆ ಕೊರ್ಪುನಂಚಿನ ಪ್ರೋತ್ಸಾಹಧನ ಗೌರವಧನ ಸ್ಮರಣಿಕೆ ರೋಲಿಂಗ್ ಟ್ರೋಫಿದ ಒಟ್ಟಿಗೆ ನಿಖಿಲಂಜಿ ಜೋರ್ದ ಕೈದಾಟಿಲ ಬರಡು ಪರ್ಬದ ಪಿಲಿ ವೇದಿಕೆ ಮಿತ್ತುಂಡು ಅಭಿನಂದನೆ ಸಲ್ಲಿಸುವುದಿಲ್ಲ ಮುಡಿ ಹಾಕಿದ್ರೆ ಬರೋಣ ಬಲೆ ಒಂಜಿ ವಾರಡೆ ಅವೇನೆ ಪಿರಕೊರಡು ಆ ಪುತ್ತೂರು ಮೆರವಣಿಗೆ ಬರೋ ಮಲ್ಪರಿತ್ತಿನ ಮಲ್ಪೋಲಿ ಬಲೆ ಐತೆ ಮುಡಿ ಹಾಕುನ ರಂಗ್ ಸಮೂಹ ಪರ್ಬದ ಪಿಲಿ ಬಹುಮಾನ ಮುಡಿ ಮುಡಿ ಕೌಶಿಕ್ ಒಂಜಿ ತಾಟಿ ಬಟ್ಲೆ
ನನ್ನ ರಂಗೆಗೆ SKB ಟೈಗರ್ಸ್ ಕುಂಪಲ. ಸ್ವಾಮಿ ಕೊರಗಜ್ಜ ಭಕ್ತ ವೃಂದ ಕುಂಪಲದ ತಂಡ SKB ಟೈಗರ್ಸ್ ಕುಂಪಲ. ಸ್ವಾಮಿ ಕೊರಗಜ್ಜ ಕುಂಪಲ ತಂಡ SKB ಟೈಗರ್ಸ್ ಕುಂಪಲ ಅಣ್ಣ ಏರು ನೀಗೆಲ್ಲ ರಂಗದ ಮಾಸ್ಟರ್ ಏರು ಶರತ್ ಆ ಶರತ್ಗೆ ಒಂಜಿ ಅಭಿನಂದನೆ ಕೊರ್ಲೆ. ಪೇಂಟರ್ ಶರತ್, ಪೇಂಟರ್ ಯಜ್ಞೇಶ್ SKB ಟೈಗರ್ಸ್ ಕುಂಪಲ. ರಂಗದ ಇನಾಮು 25,000 ರೂಪಾಯಿ ಬಹುಮಾನನೇ ಈ ತಂಡಗೆ ಇದೆ ಗೆಲ್ಲದಲ್ಲಿ. ಧರಣಿ ಮಂಡಲ 25,000 ರೂಪಾಯಿದ ಇನಾಮು ಸಮೂಹ ಗುಪ್ಪುನಂಚಿನ ಬಹುಮಾನ. MFT ಮುಳಿಹಿತ್ಲು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಾರಿಯಮ್ಮ ಟೈಗರ್ಸ್ ಮುಳಿಹಿತ್ಲು ವೇದಿಕೆಗೆ ಎದುಕೊನೊಂದುಲ್ಲ ತಂಡದಕ್ಲೇನೆ ಜೋರ್ದ ಕೈತಾಟಿ ಬರಡೆ. ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳಿಹಿತ್ಲು ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಇನಾಮಕರು ಒಂದು ಲೇರು. ಆ ತಾಸೆರ್ದು ಜಾಸ್ತಿನಿ ಕೆಲವೊಂಜಿ ತಾಟಿಗೆ ನೋಡು. ಧರಣಿ ಮಂಡಲ ಅಣ್ಣ ಏರ್ ನಿಖಲ್ ಕೊರಿಯೋಗ್ರಾಫರ್ ಏರು ಧರಣಿ ಮಂಡಲ ಐತ ನಿರ್ದೇಶಕರು ಪುದರೆಂಚ ಪ್ರಭು ಎಮ್ಮೆಕೆರೆ ಅಲ್ಲೇ ಮೂಲೆ ಉಳ್ಳೇರು. ಧರಣಿ ಮಂಡಲ ಪ್ರಭು ಎಮ್ಮೆಕೆರೆ MFT ಮುಳಿಹಿತ್ಲು ತಂಡ ಅಭಿನಂದನೆಗಳು. ಇತ್ತೆ ಆ ತಾಸೆ ಉಂತುಂಡು ಇತ್ತೆ ನನೊಂಜಿ ತಾಸೆ ಬರಪುಂಡು. ಈ 10 ತಂಡಲೇಡು ತಾಸೆ ಬಂಡ ಬಜ್ಜಿ ತಾಸೆ ಅತ್ತೆ ತಾಸೆ ದೋಲು ವಾದ್ಯ ಕೊಂಬುದ ಕುಲಿತ್ತು ನಾವು ಇಡೀ ಬಳಗ ಸೇರ್ದೆ ಆ ಇನಾಮು. ಹಿಮ್ಮೇಳ ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್. ಇಡೀ ತಾಸೆ ವಾದ್ಯ ಡೋಲು ಪೂರಲ ಜೋರುಡು ನಂಗೆ ಕೇಂದ್ರ ತಿಕ್ಕೊಡು ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಬಾರಿ ಪುಗಾರ್ತದ ಒಂಜಿ ತಂಡ ಅಕಲು ಇತ್ತಂಡ ಬಲೆ ತಂಡದಕಲು ತಾಸೆದಕಲು ಕೊಂಬುದಕಲು ಡೋಲುದಕಲು ಅಣ್ಣ ಪುದರ್ ರವಿ ದೇವಾಡಿಗ ಪೊಳಲಿ
ಆತು ಪೊರ್ಲುಡು ತಾಸೆ ಬೊಟ್ಟುನ ಕೆಲೆಗೆ ನಿಕೆಲ್ನ ಈತೆ ಇಲ್ಲಿಯ ತಾಟಿಯ ಗಿರಿಧರನೆಲ್ಲ ಒಟ್ಟಿಗೆ ಉಳ್ಳೇರು ಪೊಳಲಿದ ಬ್ರಹ್ಮಕಲಶೋತ್ಸವ ಜೀರ್ಣೋದ್ಧಾರದ ಸಂದರ್ಭಡ್ ಗಿರಿಧರ್ ಶೆಟ್ಟರ್ನ ಸೇವೆ ಪೊಳಲಿಡುಂಡು ಪೊಳಲಿ ತಂಡಗೆ ತಾಸ ಹಿಮ್ಮೇಳದ ಇನಾಮ್ ಇತ್ತೆ ಆಗಮನ ಬೊಕ್ಕ ನಿರ್ಗಮನ ಮೆರವಣಿಗೆ ಬರ್ಪಿನ ಪರ್ಫಾರ್ಮೆನ್ಸ್ ಆದ ಪಿರಪೋನಾಗ ನೆಕ್ಕೆ ಒಟ್ಟು ಸೇರಾದ ಪ್ರಥಮ ಬೊಕ್ಕ ದ್ವಿತೀಯ ಪಂಡದ ಬಹುಮಾನ ಕೊರೊಂದುಲ್ಲ ದ್ವಿತೀಯ ಬಹುಮಾನ SKB ಟೈಗರ್ಸ್ ಕುಂಪಲ भले पिलिकुल पूरा भले ಪ್ರಥಮ MFT ಮುಳಿ ಹಿತ್ಲು ಆಗಮನ ನಿರ್ಗಮನ ಐಟೆ ಇರುವೆರೆಗೆ ಅವನು ಕೊರೊಂದುಲ್ಲ MFT ಮುಳಿ ಹಿತ್ಲು MFT ಮುಳಿ ಹಿತ್ಲು ಪ್ರವೇಶ ನಿರ್ಗಮದ ಇನಾಮು ನನ್ನ ಶಿಸ್ತಿನ ತಂಡ ಇನಾಮು ಟೀಮ್ ಪರಶುರಾಮ್ ಟೀಮ್ ಪರಶುರಾಮ್ ಸುರುತ್ತ ತಂಡ 10 ಗಂಟೆಗೆ ಸರಿಯಾದ ಈ ತಂಡ ಕೊರೋನಾ ಸಮಯಕ್ಕೆ ಬರ್ತದೆ ಟೀಮ್ ಪರಶುರಾಮ್ ಲೇರಾ ಸುರುತ್ತ ತಂಡ ಟೀಮ್ ಪರಶುರಾಮ್
ಕಾಲೇಜು ವಿದ್ಯಾರ್ಥಿಗಳ ತಂಡ ಬಹುಶಃ ಕಾಲೇಜ್ ಉಂಡ ನನ್ನ ತೃತೀಯ ಬಹುಮಾನ ರಡ್ಡು ತಂಡಲೆಗೆ ಪಟದು ಪೋತುಂಡು. ತೃತೀಯ ಬಹುಮಾನ 2 ಲಕ್ಷ ಅವೇನು 1 ಲಕ್ಷತ್ತು ಕೊರ್ಪಿನಿ ವೇದವ್ಯಾಸರು ಅದಕ್ಕೆ ಒಂಜೇನು ಕೂಟಿಯರು ಎಕ್ಸ್ಟ್ರಾ ಒಟ್ಟು 3 ಲಕ್ಷನೇ ಒಂಜರೆ ಮಲ್ತದೆ 2 ತಂಡಗೆ ಕೊರೊಂದುಂಡು. ತೃತೀಯ ಬಹುಮಾನ ಅಂಚಾದೆ ಆ 2 ತಂಡದ ಕುಲ್ಲ ಒಟ್ಟಿಗೆ ಬರೋಡು. ಪುದರ್ ಬನ್ಪೆ ಅನುಕ್ರಮಣಿಕೆಡೆ ಇತ್ತಿನ ಪುದರ್ 2 ಪನ್ಪರ ವಾ ತಂಡದ ಕುಲ್ಲ ಪನ್ಪುಜೇರು ಸೆಕೆಂಡ್ ಬೊಕ್ಕ ಥರ್ಡ್ ಫಸ್ಟ್ ಬೊಕ್ಕ ಸೆಕೆಂಡ್ಗೆ ಎಂಕೆಲ್ಲ ತಂಡನೆ ಉಪ್ಪಡು ಬಂಡದು ಥರ್ಡ್ ಪನ್ರೆ ಪೂಜೇರು ಎಂಕುಲೆ ಪನ್ಪ. ತೃತೀಯ ಬಹುಮಾನ 2 ತಂಡಲೆಗೆ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಬೊಕ್ಕ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಸುರುಕುಬಲೆ ಅನುಕ್ರಮಣಿಕೆ ಡಾಕೆಲ್ನ ಪುದರ್ ಸುರುಟಿತ್ತಲ್ಲ. ಕಲ್ಲಿಗೆ ರೆಡಿ ಇಲ್ಲ ಬಲೆ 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 ಕಲ್ಲೇಗ ಬಲೆ ಒಂಜೆ ತಂಡದ ವ್ಯವಸ್ಥಾಪಕರ ನಕಲು ಪೇಂಟರ್ ನಕಲು ಮಾಸ್ಟರ್ ನಕಲು ಒಟ್ಟಿಗೆ ಬಲೆ ಪಿಲಿ ಪರ್ಬ 2024 ತೃತೀಯ ಬಹುಮಾನ ಗೆಂದಿನ 2 ತಂಡಲು ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಬೊಕ್ಕ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ವೇದಿಕೆಗೆ ಬರ್ತದೆ ಇನಾಮನು ತೆಗೆದುಂಚಿನ ಪೊರ್ತುಡು ಅಕಲ್ನ ನಾಯಕಿ ದಿವಂಗತ ಅಕ್ಷಯ್ ಕಲ್ಲೇಗ ಈ ಪೊರ್ತುಡು ಜನವರಿಕೆ ಮಲ್ತೊಂದು ಈ ಇನಾಮನು ಅರೆಗೆ ಸಂದಾಯಿತ ಮಲ್ತೊಂದುಲ್ಲ ಪಿಲಿಕುಲ್ ಕುಲ್ಲೆ ಎದುರುಕುಲ್ಲೆ. ತೃತೀಯ ಬಹುಮಾನ ಗೆಂದಿನ ತಂಡ 1.5 ಲಕ್ಷ ರೂಪಾಯಿ ಇನಾಮು ಗೆಂದಿನ ತಂಡ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ಒಂಜಿ ತಾಟಿ ಬಟ್ಲೆ ಟೀಮ್ ಕಲ್ಲೇಗ ತೃತೀಯ ಬಹುಮಾನನ ಪಟೋನ್ ನಂಚಿನ ತಂಡ ಆಡತೆ ಫೋಟೋ ಆಂಡ್ ಪಾತ್ರ ದಿವಂಗತ ಅಕ್ಷಯ್ ಕಲ್ಲೇಗ ಅವರಿಗೆ ಈ ಒಂದು ಇನಾಮನ ಅರ್ಪಣೆ ಮಾಡ್ತಂದುಲ್ಲ. ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ತಾಸೆದಕಲು ಕೊಂಬುದಕಲು ವಾದ್ಯದಕಲು ಬಿಸಿಲ್ದಕಲು ತಾಟಿದಕಲು
ನಂದಿಗುಡ್ಡೆ ಫ್ರೆಂಡ್ಸ್ ದ ಹಿರಿಯರುಳ್ಳೇರ್ ಮೂಲು ಜಯಂತಣ್ಣೆ ಬಾಬುಗುಡ್ಡೆದ ಜಯಂತಣ್ಣೆ ಅತಿ ಹಿರಿಯ ಹುಲಿ ವೇಷಧಾರಿ ಸಂಘಟಕೆ ಅಭಿನಂದನೆಲು ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ತೃತೀಯ ಬಹುಮಾನ 1.5 ಲಕ್ಷ ರೂಪಾಯಿದ ಇನಾಮು ನನ ಪ್ರಥಮ ಬೊಕ್ಕ ದ್ವಿತೀಯ ರಡ್ಡೆ ಅಂದಾಜಿ ಮಲ್ಪರೆ ಸುಲಭ ದಾದ ಬಂಡ ಬಣ್ಣಗಾರಿಕೆ ಧರಣಿ ಮಂಡಲ ಹುಲಿ ಮೆರವಣಿಗೆ ಮತ್ತು ಶಿಸ್ತಿನ ತಂಡ ಬಹುಮಾನಗಳನ್ನು 3 ವಿಜೇತ ತಂಡಗಳನ್ನು ಹೊರತುಪಡಿಸಿ ನೀಡಲಾಗುವುದು. ಅದು ನೀಡಲಾಗಿದೆ ಅಂಚಾದೆ ನನ್ನ ಒರಿನ ತಂಡವು ಒಂದು ನಿಕು ಲೆಕ್ಕ ಪಾಡೋಲಿ. ದ್ವಿತೀಯ ಬಹುಮಾನ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕುಡ್ಲದ ಪಿಲಿಪರ್ಬ ಮೂಜಿನೆ ಎಸಲ್ದ ದ್ವಿತೀಯ ಬಹುಮಾನದ ವಿಜೇತರು ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು. ಈ ಪುಗಾರ್ತದ ತಂಡಗಳ ಜೋರ್ದ ಕೈತಾಡದ ವೇದಿಕೆಗೆ ಎದುಕೊಂಡು ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ವೇದಿಕೆ ಬರುವುದಿಲ್ಲ. ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಸಂತೋಷ್ ಶೆಟ್ರಿ ಬೊಕ್ಕ ಬಳಗದಕುಲು ಯಾನಿತ್ತೆ ತಾಟಿ ಬಟ್ರೆ ಪನ್ಪುಜಿ ನಿಕುಲೆ ಬೊಟ್ಟು ಬರೀತೆ ಆ ತಾಸೆರ್ದು ಜಾಸ್ತಿಗೆ ನೋಡವು. ದ್ವಿತೀಯ ಬಹುಮಾನ ಪಿಲಿ ಪರ್ಬದ ದ್ವಿತೀಯ ಇನಾಮು ಗೆಂದಿನ ತಂಡ ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್. ನನತ ನಿರೀಕ್ಷೆದ ತಂಡವು ಒಂದು ಪನೊಡೊಂದಿಜ್ಜಿ ಪತ್ತು ತಂಡಲೇಡು 10ನೇ ತಂಡವಾದ ಭಾಗವಹಿಸಿನ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ಡ್ ಮುಳಿಹಿತ್ಲು ಮುಳಿಬಿತ್ತಲ್ದ ಪಿಲಿಕುಲು ಎಕಡೆ ವೇದಿಕೆ ಪನ್ನೆಂಡು MFC ಇಂದು ಪನ್ನಗ ಅವು ಖಾಲಿ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಹತ್ತು ಮ್ಯಾಂಗಲೋರ್ ಫೇವರೇಟ್ ಚಾಂಪಿಯನ್ಸ್ MFC ಗೊರ ಜೋರ್ದ ಕೈತಾಟಿ ಬರಡು. ಜಗದಾಂಬಾ ಹುಲಿ ಸತತ 2ನೇ ವರ್ಷ ಈ ವೇದಿಕೆಡು ಇನಾಮನು ಗೆದ್ದೊಂದು ಪುನಂಚಿನ ತಂಡ MFC ಟೈಗರ್ಸ್ ಮುಳಿಹಿತ್ಲು.
ಅವರ ತಾಸೆ ಉಂಟಲ್ಲಣ್ಣ, ಒಂದು ನಿಮಿಷ ತಾಸೆ ಉಂಟಲೆ ಇನಾಮು ದೆತೋನಿ ಬೊಕ್ಕ ಕೊರ್ಲೆ ಒಂತೆ ಇನಾಮು ಕೊರ್ಪಿನ ತಾಂಡಲ ಜಾಗೆ ಕೊರ್ಲೆ ನಳಿನ್ ಕುಮಾರ್ ಕಟೀಲ್, ವೇದವ್ಯಾಸ್ ಕಾಮತೇರ್, ಗಿರಿಧರಣ್ಣ, ದಿವಾಕರ್ ಪಾಂಡೇಶ್ವರ್ ಈತ ಜನಕ್ಕೆ ಎದುರು ಬರ್ರಂಜಿ ಅವಕಾಶ ಕೊರ್ಲೆ ಒಂದ ಪಿರವಲೆಣ್ಣ ಮಸ್ತ್ ಎದುರು ಆಂಡವು ಇಜಿನಿತ್ತೆ ಇನಾಮ್ ಕೊರ್ಪಿನ ನಕಲು ತಿತ್ತು ಜಪ್ಪಡು ಆಪುಣಿತ್ತೆ ನಿಕಲು ಬಿರವತ್ತು ಜಿಡ ಪಿರವಲೆ ಸತತ 2ನೇ ವರ್ಷ ವೇದಿಕೆಡು ಇನಾಮನು ಗೆದ್ದು ನಂಚಿನ ತಂಡ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ MFC ಇಂದ ಬಂದ ಖಾಲಿ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಹತ್ರ ತುಂಬಗೆ ಮ್ಯಾಂಗ್ಳೂರ್ಸ್ ಫೇವರೇಟ್ ಚಾಂಪಿಯನ್ಸ್ ಉಂತಲೆ ಸಂಭ್ರಮಾಚರಣೆ ತುಂಬು ಇನಾಮು ತಿಕ್ಕಟ್ ನಿಕಲ್ನ ಕೈಟ್ ಇನಾಮು ನಲ್ಲ ಕೊರ್ತಿಜೇರು 5 ಲಕ್ಷ ರೂಪಾಯಿದ ನಗದು ಬಹುಮಾನದ ಒಟ್ಟಿಗೆ ಶಾಶ್ವತ ಫಲಕ ಪಿಲಿ ಪರ್ಬ 2024 ಚಾಂಪಿಯನ್ ಪಿಲಿಕುಲು ಪ್ರಥಮ ಬಹುಮಾನ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ ಜಗದಾಂಬಾ ಹುಲಿ ಮುಳಿಬಿತ್ತಿಲ್ ಈ ಇನಾಮು ಎಲ್ಲ ಮಾರಿಗುಡಿತ ಮೆರವಣಿಗೆಡು ಒಂದು ಪ್ರದರ್ಶನ ಎರಡು ಬರ್ಪಿನ ಮರಿಯಲ ದಸರಾಡು 2025 ಪಿಲಿ ಪರ್ಬಗೆ ಮಾನಸಿಕವಾದ ತಯಾರ ಒಂದು ಪುಗ ನಳಿನ್ ಕುಮಾರ್ ಅವರ ಮಾರ್ಗದರ್ಶನ ಡಿ ವೇದವ್ಯಾಸ್ ಕಾಮತ್ ಅವರ ಹಿರಿತನಟ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನಿರಲೆಡೆ ಪಿಲಿ ಪರ್ಬ 2024 ನೆಕ್ಕೆ ಮುಗಿತಲದ ಘೋಷಣೆ ಮಲ್ತೊಂದು ಬರ್ಪಿ ವರ್ಷದ ಪಿಲಿ ಪರ್ಬಗೆ ನಮ್ಮ ಮಾನಸಿಕವಾದ ತಯಾರ ಒಂದು ಪುಗ ನಿಕಲು ಪ್ರವೇಶ ನಿರ್ಗಮನ ಎಡ್ಡೆ ಆತಂಡು ತೆಲ್ತೊಂದು ನಲಿತೊಂದು ಮಾತ 10 ತಂಡದ ಕುಲು ಬರ್ಪಿ ವರ್ಷದ ಪಿಲಿ ಪರ್ಬಗೆ ನಮ್ಮೊಟ್ಟಿಗೆ ಸೇರೋನ್ಲೆ ಸೋಲ್ಮೇಲು